ಪರಶು ಸರ್ವದ ಸುರುಕಾದ ವಿಘ್ನ ವಿನಾಶಕ ವಿಘ್ನೇಶ್ವರನ ಸುಗಿತೊಂದು ನನ್ನ ದುಂಬುಗು ಈ ಕಾರ್ಯಕ್ರಮಗೂ ಒಂಜಿ ವಿಘ್ನಲ ಬರಂದಿಲಕ ಆ ಆನೆ ಮೋನೆದ ಗಣಪತಿಡ ಭಕ್ತಿದ ಪ್ರಾರ್ಥನೆ ಮಂತಂದು ಅಂಚನೆ ವಿದ್ಯಾಧಿರಾಣಿ ವೀಣಾ ಪಾಣಿ ಸುನಾದ ವಿನೋದಿನಿ ಗಾನ ವಿಲಾಸಿನಿ ಎಂಕಲಂಚಿನ ಕಲಾವಿದರ್ನ ಪಾಲದ ಅಪ್ಪೆ ಕಲಾಮಾತೆ ಶಾರದೆಗ್ ನಿಟ್ಟಪ್ಪ ಅಡ್ಡಬೂರೊಂದು ನಮ್ಮ ತುಳುನಾಡಿನ ಮೂಡಾಯಿ ಪಡ್ಡಾಯಿ ತೆನಕಾಯಿ ಬಡಕಾಯಿ ಸುತ್ತನಾಲು ಸೀಮೆಡ್ ನಿಲೆಯಾದ ಕಾತೊಂದುಪ್ಪುನ ಸಾರಮಾನಿ ಸತ್ಯಲಿಗ್ ದೈವ ದೇವರಿಗ್ ತಲೆ ತಗ್ಗಾದು ಬೆರಿ ಬಗ್ಗಾದು ಗಂಟು ಮುಂಡ ನೆಲ ಕೂತು ರಡ್ಡು ಕೈನ ಜೋಡಿಸಾದ ಭಕ್ತಿದ ಪ್ರಾರ್ಥನೆ ಮಲ್ತೊಂದು ಇರಿತ ಈ ಪೊರ್ಲ ಪೊಲಿಕೆದ ಲೇಸಿಗ ಸುರು ಮಲ್ಪೆರೆ ನಿಕ್ಲೆಡ ಮಾತೇರ್ನಲ ಅನೂಕೇನೊಂದುಲ್ಲೆ ಅನು ಕೊರ್ಪಿನಿ ಒಂಜಿ ಜೋರಾಯನ ಕೈತಾಟಿದ ಮುಖಾಂತರ ವಸುಂಧರಾ ಕಲಾ ಕೇಂದ್ರ ಮಂಜೇಶ್ವರ ನೆತ್ತ ಆಟಿಡೊಂಜಿ ಕೂಟ ಪಂಪಿನ ಪೊರ್ಲ ಗೌಜಿ ಗಮ್ಮತ್ತದ ಲೇಸಿಡ್ ನಮ್ಮ ಮಾತ ಬತ್ತು ಸೇರೊಂದ ವಸುಂಧರಾ ಕಲಾ ಕೇಂದ್ರ ಮಂಜೇಶ್ವರ ಈ ಕೂಟ ಶುರುವಾದ 3 ವರ್ಷ ಕರಿದ 4ನೇ ವರ್ಷದ ಕಲಾ ಸೇವೆಡ ಸಾಗೊಂದುಂಡು ಪ್ರಮುಖವಾದ ಯಕ್ಷಗಾನ ಐತ ಒಟ್ಟುಗು ಭಜನೆ ಹಾರ್ಮೋನಿಯಂ ತಬಲಾ ಸಂಗೀತ ಇತ್ಯಾದಿ ತರಬೇತಿಲೇನು ಜೋಕ್ಲೆಗ್ ಕೊರೊಂದು ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ನಮ್ಮ ಜೋಕ್ಲೆಗ್ ತೆರೆಯೋಡು ನಮ್ಮ ಧರ್ಮದ ನೆಟ್ಟಡ ದುಂಬುದ ಪೀಳಿಗೆ ನಡೆಪಡು ಪಂಪಿನ ಮಾಮಲ್ಲ ಉದ್ದೇಶ ದಿ ಒಂದಿನ ಈ ತಂಡ ಎಂಕ್ಲೆನ ರಡ್ಡನೆ ಇಲ್ಲ ಪಂಡಲ ತಪ್ಪಾವಂದು ಎಂಕ್ಲೆನ ಈ ವಸುಂಧರ ಕುಟುಂಬ ಕ್ಷಮೆ ಪಡು ನಮ್ಮ ವಸುಂಧರ ಕುಟುಂಬ ಈ ಸುಂದರ ಕುಟುಂಬ ಮಾತ ಜೋಕುಲು ಒಟ್ಟು ಸೇರ್ದು ಹಿರಿಯರ್ನ ಮಾರ್ಗದರ್ಶನಡು ನಡಪ ಒಂದು ಪುನಃ ಇನಿತ ಈ ಲೇಸ್ ವಸುಂಧರಾ ಕಲಾ ಕೇಂದ್ರ ಮಂಜೇಶ್ವರ ನೆತ್ತ 3ನೇ ವರ್ಷದ ಆಟಿಡೊಂಜಿ ಕೂಟ ಪಂಪಿನ ಈ ಗೌಜಿ ಗಮ್ಮತ್ತದ ಲೇಸಗ ಬತ್ತಿನಂಚಿ ಮಾತ ಊರ ಪರ ಊರ ಬಿನ್ನೆರೆನ ಮೋಕೆಡು ಇನಿತ ಈ ಲೇಸಗ ಎದುಕೊನೊಂದುಲ್ಲೆ ಬತ್ತಿನಂಚಿ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ ಮಿತ್ತೋರ್ಮೆದ ಮಿತ್ತ ಗೌರವ ಪೂರ್ವಕವಾದ ಎದುಕೊನೊಡು ಪಂದ್ ವಸುಂಧರಾ ಕಲಾ ಕೇಂದ್ರದ ಮಾತ ಪದುಕೆರಡಲ ಅಭಿನಯ ಮಂತೊಂದುಲ್ಲೆ ಪಂಡಿಲೆಕ್ಕನೆ ಒವ್ವೇ ಒಂಜಿ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪೊಡು ಪಂದಾಂಡ ಆ ಗಣನಾಥನ ಸ್ತುತಿ ಅಗತ್ಯಗೆ ಅಂಚಾದ ಭಕ್ತಿದ ಸುಗಿಪೆರೆ ಬರೊಂದುಲ್ಲೆರ್ ವಸುಂಧರಾ ಕಲಾ ಕೇಂದ್ರದ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ತಾಳ ತಂಬೂರಿ ಕೈಯೊಳಗೆ ತಾಳ ತಂಬೂರಿ ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ವಿಠಲನ ಭಜನೆ ಮನದೊಳಗೆ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ಲಂಬೋದರನೆ ಅಂಬಾಸುತನೆ ಲಂಬೋದರನೆ ಅಂಬಾಸುತನೆ ಕವಿ ಜನಪ್ರಿಯನೇ ತವ ಶರಣಂ ಕವಿ ಜನಪ್ರಿಯನೇ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ನನ್ನ ದುಂಬುಗು ಇನಿತ ಈ ಲೇಸಿಡ್ ಅಕಲ್ಲ ಅಮೂಲ್ಯವಾಯಿನ ಪೊರ್ತುನು ನಮಕಾದ ಬುಡು ಮಂತೊಂದು ನಮ್ಮ ಒಂಜಿ ಲೆಪ್ಪುಗು ಓಕೊಂದು ಬತ್ತಿನಂಚಿನ ಗಣ್ಯರೇನ ಎದುಕೊನ್ನಂಚಿನ ಪೊರ್ತು ಎದುಕೊನರೆ ಪಾತೆರದ ಕಟ್ಟೆಗೆ ಬರೊಂದುಲ್ಲೆರ್ ವಸುಂಧರಾ ಕಲಾ ಕೇಂದ್ರದ ಸದಸ್ಯೆ ಕನಿಷ್ಕಾ ಮೇರ್ ಚಿತ್ರಳಿನ ನೆನವರಿಕೆ ಮಲ್ತೊಂದು
ಚಾವಡಿಡಿತ್ತಿನ ಗಣ್ಣೀರು ಅಂಚನೆ ಲೇಸುಗು ಬೈದಿನೆಂಚಿನ ಮಾತಾ ಬಿನ್ನೇರುಗು ಮಾತೇರುಗಳ ಎಣ್ಣ ಉಡಲ್ದೊಂಚಿನ ಸೊಲ್ಮೆಲು. ವಸುಂಧರಾ ಕಲಾ ಕೇಂದ್ರ ಮಂಜೇಶ್ವರ ಈ ಸಂಸ್ಥೆದ ಮಾತಾ ಜೋಕುಲ್ಲ ನಡಪಾದು ಕೊರ್ಪಿನಂಚಿನ ಬಾರಿ ಪೊರ್ಲುದ ಆಟಿಡೊಂಜಿ ದಿನ ಪನ್ಪಿನ ಈ ಲೇಸುಡು ನಮ್ಮ ಮಾತ ಬತ್ತು ಸೇರ್ದ. ನನದುಂಬಗು ಈ ಲೇಸುಗು ಬತ್ತಿನಂಚಿನ ಗಣ್ಯರಿನ ಬೊಕ್ಕ ಬಿನ್ನೇರನ ಎದುಕೋನ ಪೊರ್ತು ಸುರುಕಾದು ಲೇಸುದ ಮಿತ್ತು ಚಾವಡಿಡು ಉಪ್ಪಿನಂಚಿನ ನಮ್ಮ ಪೂಜಾರಾಯನ ಅರಸು ಮಂಜೇಶ್ವರ ದೇವಸ್ಥಾನ ಮಾಡ ನೆತ್ತ ಅನ್ನ ದೈವದ ಪಾತ್ರಿಯಾಯನ ರಾಜ ಬೆಲ್ಚಪಾಡೇರ್ ಮೇರೆನು ಜೋರಾನ ಕೈತಾಟಿದ ಮುಖಾಂತರ ಎದುಕೊನನು. ಗುರಿಕಾರು ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಮೆರೆಗು ಪ್ರೀತಿಡಿ ಎದುಕೊನನ್ವೆ ಮೆರೆಗು ಯಜ್ಞೇಶ್ ಮೇರು ಕುರ್ತ ಕೊಡ್ದು ಎದುಕೊನಡು ಪಂದು ಕೇನೊಂದುಳ್ಳ. ಅನಿವಾರ್ಯ ಕಾರಣದ ಅವರ ಈಶ್ವರ ಮಲ್ಪೆ ಮೇರು ಬನ್ನಗ ಚೂರು ತಡ ಹಾಕೊಂಡು ಮೇರೆನು ಅನುಪಮ ಸ್ಥಿತಿಡ್ಲ ಅರೇನು ಪ್ರೀತಿಡಿ ಎದುಕೊನನುಗ. ದುಂಬುಗಾದು ನಮ್ಮ ತಂಡ ಇಂಚಿಂತಿನ ಲೇಸು ಮಲ್ಪೊಡು ಪಂಡದು ಎನ್ನನಗನೆ ಕಲಾಕ್ಷೇತ್ರದ ಸಾಧನೆ ಮಂತಿನಕ್ಲೇನ ಆಶೀರ್ವಾದ ಬೋರ್ಡು ಪಂಡದು ಎನ್ನದಿತ್ತ. ಅಂಚೆನೆ ಸಾಧಿಕೆ ರಾಯನ ಶಾರದಾ ಕಲಾರ್ಸ್ ತಂಡದ ಗುರ್ಕಾರೆ ರಾಯನ ಗಡಿನಾಡ ಕಲಾನಿಧಿ ಕೃಷ್ಣಜಿ ಮಂಜೇಶ್ವರ ಮೇರೆನು ಉಡಲ್ದಿಂಜಿದು ಎದುಕೊನುವೆ ಮೇರೆನು ಪ್ರೀತಿಡಿ ಎದುಕೊನೆರೆ ಉಮೇಶ್ ಮೆರೆಡ ಭಿನ್ನಯ ಮಂತೊಂದುಲ್ಲೆ. ಆಟಿಡೊಂಜಿ ದಿನ ಅಂದು ಪನ್ನಗನೆ ನಮ್ಮ ಜೋಕುಲು ಮಾತೇರ್ಲ ನಮಕು ಆರೆಯಾವು ಅರಣೆ ಲೆಪ್ಪುಗ ಪಂಡದು ಬಾರಿ ಭಿನ್ನಯ ಇತ್ತಂಡು ಏರು ಪಂಡದು ಪನ್ನೊಡು ಪಂದಿಜ್ಜಿ ಅಂದು ಇನಿ ನಮ್ಮೊಟ್ಟಿಗೆ ಎಂಕಲ್ನ ನಿಕಲ್ನ ಮಾತಿರ್ನಲ್ಲ ಮೋಕೆದ ಸೂಫ್ರಮ್ ಸೋಕ್ಯಾತಿದ ಜೆಪಿ ತುಮಿನಾಡ್ ಉಲ್ಲೇರು ಮೇರೆನು ಮೋಕೆಡು ಕೈ ತಾಟಿ ಕೊಡ್ದು ಈ ಲೇಸಿಗೆ ಎದುಕೊಂಡು ಮೇರೆಗು ಕುರ್ಪ ಕೊಡ್ದು ಎದುಕೊಂಡು ಪಂಡದು ಯಜ್ಞೇಶ್ ಮೊರೆಡ ಕೇನೊಂದುಲ್ಲೆ. ನನವರ ಜೋರಾದ ಕೈ ತಾಟಿ ಕೊಡ್ದು ನಮ್ಮೂರದ ಪೆರ್ಮೆದ ಮಗೆ ಜೆಪಿ ತುಮಿನಾಡ್ ಮೇರೆನು ಎದುಕೊಂಡು ನನೊಂಜಿ ಪೆರ್ಮೆದ ಕಲಾವಿದರು ನಮ್ಮ ಈ ಮಿತ್ತು ಚಾವಡಿಡೊಲ್ಲೇರು. ಬಂದರೋ ಬಂದರೋ ಬಾವ ಬಂದರೋ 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 ಬಾವ ಬಂದರೋ ಇತ್ತ ಮಾತೆರ್ಗಳ ಆರಿ ಏರು ಪಂಡದು ತೆರೆದುಕು ಅಂದು ಸೂಫ್ರಮ್ ಸೋಡು ಭಾವನ ಪಾತ್ರ ಮಂತಿದಿನ ಅಂಚನೆ ಕಾಂತಾರ ಖ್ಯಾತಿದ ಪುಷ್ಪರಾಜ್ ಬೊಲ್ಲಾರ್ ಮೇರೆನ ಜೋರಾಯನ ಕೈತಾಟಿದ ಮುಖಾಂತರ ಮೇರೆಗು ಪೂರ್ಪ ಕೊಡ್ದು ಎದುಕೊಂಡು ಪಂಡದು ಅಜಯ್ ಮೆರೆಡ ಕೇನೊಂದುಲ್ಲ. ಇನಿತ ಲೇಸರು ನಮ್ಮೊಟ್ಟಿಗೆ ಐಸಿರಡು ಓಲಾಗಾದು ಪುನಃ ಕುಡೋರಿ ಅತಿಥಿ ನವೀನ್ ಮೋಂತೇರು ಮಿಸ್ಟರ್ ಕಾಸರಗೋಡ್ ರನ್ನರ್ ಅಪ್ ಮಾಸ್ಟರ್ ಕ್ಯಾಟಗರಿ ಮಿತ್ತು ಚಾವಡಿಡು ಓಲಾಗಾದು ಉಲ್ಲೇರು ಮೇರೆನು ಪ್ರೀತಿಡಿ ಎದುಕೊನೆರೆ ಕಲಿಯುಗದ ಭಗವಂತನ ಉಳಿಪೆರೆ ಭಜನೆನ ಮಾಮಲ್ಲ ಮಾರ್ಗ ಪಂಪಿ ನಂಬಿಕೆದ ಸಾದಿಡು ನಡಪುನಾರೆ ಶ್ರೀಯುತ ಅಶೋಕ್ ನಾಯಕ್ ಕಳಸಬೈಲ್ ಮೇರೆನು ಪ್ರೀತಿಡಿ ಎದುಕೊನೆರೆ ರಾಕೇಶ್ ಬಂಗೇರ ಮೆರೆಡ ಭಿನ್ನಯ ಮಲ್ತೊಂದುಲ್ಲೆ. ಇನಿತ ಈ ಲೇಸದ ಗೌರವಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ನಾಗೇಶ್ ಕೊಡಿಕಲ್ ಮೇರೆನು ಎದುಕೊನೆರೆ ಯಾದವ್ ಮೆರೆಡ ಭಿನ್ನಯ ಮಲ್ತೊಂದುಲ್ಲೆ. ಚಾವಡಿಡು ವಸುಂಧರದ ಆಟಿಡೊಂಜಿ ದಿನ ಪಂಪಿನ ಈ ಲೇಸುಗ ಬೈದಿನ ಅಂಚಿನ ಮಾತಾ ಬಿನ್ನೇರನ್ನ ಮೋಕೆಡು ಎದುಕೊನೊನ್ವೆ. ಇನಿತ ಈ ಲೇಸರು ಚಿತ್ರೀಕರಣ ಮನ್ಪುನೆಂಚಿನ ನಮ್ಮ ಟಿವಿ ನೆತ್ತ ಪದಾಧಿಕಾರಿ ಅಂಚನೆ ಧ್ವನಿ ಕೊರ್ನಾರೆಲ್ಲ ಪ್ರೀತಿಡು ಎದುಕೊನೊನ್ವೆ. ನನರ ಕೊಡೋರ ಬೈದಿನ ಅಂಚಿನ ಮಾತಾ ಪೆರ್ಮೆದ ಗಣ್ಯರೆಗಳ ಅಂಚನೆ ಬಿನ್ನೇರನ್ನ ಮೋಕೆಡು ಎದುಕೊನೊನ್ವೆ. परम ज्योतिः दीप ज्योतिर्जनार्दनः
दीपो हरतु मे पापम् दीपज्योतिर्नमोऽस्तुते शुभं करोतु कल्याणम् आरोग्यं सुखसम्पदः द्वेषबुद्धिविनाशाय आत्मज्योतिर्नमोऽस्तुते आत्मज्योतिर्प्रदीप्ताय ब्रह्मज्योतिर्नमोऽस्तुते ब्रह्मज्योतिर्प्रदीप्ताय गुरुज्योतिर्नमोऽस्तुते ತಡ್ಡೆ ಕಡತದ ಜಾಲ ಜತ್ತ ಪಂದಾನಗ ಗಂಟು ಮುಟ್ಟ ನೀರು ಆ ನೀರು ಆಜಿದಾನಗ ಇಡೀ ಜಾಲ ಕಂಡ ಪೂರ ಕೆಸರು ಆ ಕೆಸರಡು ದುಂಬುದ ಜೋಕುಲು ಗೊಬ್ಬೊಂತಿನ ನೆನಪುನು ಒರಿಪಾಯರೆ ಕೆಸರಡು ಒಂಜಿ ದಿನ ಪಂಪಿನ ಕಾರ್ಯಕ್ರಮನು ಪ್ರಚಾಲಿತಡುಂಡು ಈತ ಮಾತ ದಾಯ ಪಂಡೆ ಪಂಡ ಆಟಿಡೊಂಜಿ ಕೂಟ ಪಂಡ ಕೇವಲ ಸಂಸ್ಕೃತಿನ ಬಿಂಬಿಸಾವನ ಕಾರ್ಯಕ್ರಮ ಅತ್ ಸಂಸ್ಕೃತಿದ ಒಟ್ಟುಗು ನಮ್ಮ ಹಿರಿಯರ್ನ ಧೈರ್ಯ ಒವ್ವೆ ಭಂಗ ಕುಗ್ಗಂದಿನ ಆ ಮನಸ್ಥಿತಿ ಒಂದು ಮಾತೆಲ್ಲ ನಮ್ಮ ಅರ್ಥ ಮಲ್ತೊಂದು ಬೊಕ ನಮ್ಮ ಜೀವನಡ್ಲ ಅಳವಡಿಸಗ ಪನೊಂದು ಈ ಲೇಸಿಡು ದುಂಬುಗು ನಮ್ಮ ವಸುಂಧರಾ ಕಲಾ ಕೇಂದ್ರದ ಸ್ಥಾಪನೆ ಆದ 3 ವರ್ಷ ಆಂಡ್ ಆ 3 ವರ್ಷದ ದಾದ ಮಾತ ಸಾಧನೆ ಸನ್ಮಾನ ಭಲ್ಮಾನ ಈ ತಂಡದ ಉಲಾಯ್ಡ್ ನಡತೊಂದುಂಡು ಪನ್ಪಿನೇನ ನಿಕ್ಲ ಎದುರು ದಿಯರೆ ಪ್ರಾಸ್ತಾವಿಕ ನುಡಿ ತೊಟ್ಟುಗು ಬರೊಂದುಲ್ಲೆರ್ ವಸುಂಧರಾ ಕಲಾ ಕೇಂದ್ರದ ಅಧ್ಯಕ್ಷರಾಯ್ನ ಶ್ರೀಮತಿ ಸುಮನಾ ಮೇರ್. ಹರಿ ಓಂ. ಮಿತ್ತ ಚಾವಡಿದ ಮನೆಟು ಓಲಗ ಆದುಪ್ಪುನ ಮಾತಾ ಮಲ್ಲ ಬಿನ್ನೆರೆಗುಲ ಅಂಚನೆ ತಿರ್ತ ಚಾವಡಿಟು ಕೊಡಿಯಡಿಟು ಓಲಗ ಆದುಪ್ಪುನ ಮಾತಾ ಬಂಧುಲೆಗುಲ ಸೊಲ್ಮೆ ಸಂದಾವೆ ಯಾನಿತ್ತೆ ವಸುಂಧರಾ ಕಲಾ ಕೇಂದ್ರ ಮಂಜೇಶ್ವರ ನಡತು ಬತ್ತಿನ ತಾದಿನ ಪ್ರಸ್ತಾವನದ ಓರುಗು ನಿಕ್ಲೆನ ದುಂಬುದಿ ಒಂದುಲ್ಲೆ ಕಲೆ ಪನ್ಪುನವು ಮಾತೆರ್ನಲ ಮನಸ್ಸು ಉಲ್ಲಾಸ ಮಲ್ಪುನ ಬೊಕ್ಕ ಸಂಸ್ಕೃತಿನ ಓರಿಪುನ ಮಲ್ಲ ಶಕ್ತಿ ಕಲೆ ಇಂಚಿನ ಈ ಶಕ್ತಿನ ನಮ್ಮ ಸಂಸ್ಕೃತಿನ ಓರಿಪಾವನಂಚಿನ ಉದ್ದೇಶದೀದು 2002 ಮಂಜೇಶ್ವರಡು ಸುರುಮಲ್ತಿನ ತಂಡವೇ ನಮ್ಮ ವಸುಂಧರಾ ಕಲಾ ಕೇಂದ್ರ. ಶಾಸ್ತ್ರೀಯ ಸಂಗೀತ ಕ್ಲಾಸ್ ಹಿಡ್ದು ಸುರುಮಲ್ತದು ಇತ್ತೆ ನಮ್ಮ ತರಗತಿಡು ಭಗವದ್ಗೀತೆ ಭಜನೆ ಕುಣಿತ ಭಜನೆ ತಬಲ ಹಾರ್ಮೋನಿಯಂ ಚಿತ್ರಕಲೆ ಯಕ್ಷಗಾನ ಬುಕ ನೃತ್ಯ ತರಗತಿಯಲ್ಲಿ ಯಶಸ್ವಿಯಾದ ಮಂತೊಂದುಲ್ಲ ತರಗತಿ 15 ಜೋಕುಲು ಹಿಡ್ದು ಶುರು ಆಯ್ನ ಈ ತಂಡ ಇತ್ತೆ 5 ಜೋಕುಲು ಸಂಸ್ಕೃತದ ಪಾಠ ಕಲ್ತೊಂದುಲ್ಲೇರು ನನ್ನೆಲ್ಲ 5 ನೂದೆರ್ದು ಕುಡಲ ಮಸ್ತ್ ಆಪಿನ ಆಶೀರ್ವಾದ ನಮ್ಮ ತಂಡಗೆ ಮಲ್ಪೊಡು ಬಂದು ನಮ್ಮ ಭಿನ್ನಯ ಬುಧವಾರ ದಾನಿ ತಬಲ ಹಾರ್ಮೋನಿಯಂ ತರಗತಿ ಗುರುವಾರ ದಾನಿ ಶ್ರೀ ಶಿವಾನಂದ ಉಪ್ಪಳ ಶ್ರೀ ಜಗದೀಶ್ ಉಪ್ಪಳ ಶ್ರೀ ಸ್ವರಾಜ್ ಉಪ್ಪಳ ಮುಕುಲು ನಡಪಾತ್ ಕೊರೊಂದುಲ್ಲೇರು ಶುಕ್ರವಾರ ದಾನಿ ಕಟೀಲು ಮೂಜನೆ ಮೇಳದ ಮಾಮಲ್ಲ ಕಲಾವಿದರಾಯನ ಶ್ರೀ ಅಶ್ವಥ್ ಕುಲಾಲ್ ಮಂಜನಾಡಿ ಮೇರು ನಡಪಾತ್ ಕೊರೊಂದುಲ್ಲೇರು ಶನಿವಾರ ದಾನಿ ಶ್ರೀಮತಿ ಚಂದ್ರಿಕಾ ಶ್ರೀಧರ್ ರಾವ್ ಮೇರು ಶಾಸ್ತ್ರೀಯ ಸಂಗೀತ ಪಾಠ ಪಂದು ಕೊರೊಂದುಲ್ಲೇರು ಐತಾರ ದಾನಿ ಭಗವದ್ಗೀತೆ ಕ್ಲಾಸ್ನ ರೋಹಿಣಿ ಮಾತಾಜಿ ಮೇರು ಪಂದು ಕೊರೊಂದುಲ್ಲೇರು ಅಂಚನೆ ಭಜನಾ ತರಗತಿ ಶ್ರೀ ನಾಗೇಶ್ ಕೊಡಕಲ್ ಬೊಕ ಕುಣಿತ ಭಜನಾ ತರಗತಿನ ಶ್ರೀ ಸುಮಂತ್ ಸುವರ್ಣ ಕಾಂಜಿಲಕ್ ಕೋಡಿ ಮುಕುಲ್ ನಡಪಾತ್ ಕೊರೊಂದುಲ್ಲೇರು ಅಂಚನೆ ಚಿತ್ರಕಲಾ ತರಗತಿನ ನಶ್ಮಿತಾ ಡಿ ನಾರಾಯಣ್ ಮೇರ್ ನಡಪಾತ್ ಕೊರೊಂದುಲ್ಲೇರು ಕುಲಾಲ್ ಮಂಜನಾಡಿ ಮೇರ್ನ ನಿರ್ದೇಶನಡು ಅಂಚನೆ ಶಾಸ್ತ್ರೀಯ ಸಂಗೀತನ ಶ್ರೀಮತಿ ಚಂದ್ರಿಕಾ ಶ್ರೀಧರ್ ರಾವ್ ಮೇರ್ನ ನಿರ್ದೇಶನಡು ಯಶಸ್ವಿಯಾದ ಮಲ್ತದೇರು ಅಂಚನೆ ದ್ವಿತೀಯ ಪ್ರದರ್ಶನ ಶ್ರೀ ಕೀರ್ತೇಶ್ವರ ಸದಾಶಿವ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಪ್ರಯುಕ್ತ ನಡಪಾದ ಕೊಡ್ತೇರು ತೃತೀಯ ಪ್ರದರ್ಶನ ಶ್ರೀ ದೇವಿ ಕೌಶಿಕೆ ಪಂಪಿನ ಪ್ರಸಂಗನ ಕನಿಲ ಶ್ರೀ ಭಗವತಿ ಕ್ಷೇತ್ರ ನಡಪಾದ ಕೊಡ್ತೇರು ನಮ್ಮ ಕುಡ್ಲ ನೃತ್ಯ ಭಜನಾ ಸೀಸನ್ 2 ಎಂಗ್ಲ ಪುಟಾಣಿ ತಂಡ ಮಕ್ಕಳ ತಂಡ ಗೌರವಾನ್ವಿತ ತಂಡ ಪಂಪಿನ ಹೆಗ್ಗಳಿಕೆಗೆ ಪಾತ್ರರಾತೇರು ಅಂಚನೆ ಸೀಸನ್ 3 ಎಂಗ್ಲಿನ ತಂಡ ಫೈನಲ್ ಬೈದಂಡು ಅವು ಅತ್ತಂದೆ ನೃತ್ಯ ಭಜನಾ ಸೀಸನ್ 4 ನಮ್ಮ ಪುಟಾಣಿ ಭಜಕರಿಗೆ ಅತ್ಯುತ್ತಮ ಶಿಸ್ತಿನ ತಂಡ ಪ್ರಶಸ್ತಿನ ಮುಡಿಕೇರಾದ ಬೈದೇರು
ಕೊಕ್ರಾಡಿ ನೃತ್ಯ ಭಜನಾ ಸ್ಪರ್ಧೆಡ್ಲ ನಮ್ಮ ತಂಡ ಪುಟಾಣಿರು ಭಜಕರಿಗೆ ಅತ್ಯುತ್ತಮ ಶಿಸ್ತಿನ ತಂಡ ಪ್ರಶಸ್ತಿ ತಿಕ್ಕದನು. ಮಹಾಲಿಂಗೇಶ್ವರ ಕುಣಿತ ಭಜನಾ ಮಂಡಳಿ ನಡಪಾಯನ ಕುಣಿತ ಭಜನಾ ಸ್ಪರ್ಧೆ ಭಕ್ತಿದ ನಲಿಕೆಡೆ ವಿಶೇಷ ತಂಡ ಬಂದು ಕೀರ್ತಿ ಪಡೆಯನಕುಲು ನಮ್ಮ ತಂಡದ ಪುಟಾಣಿ ಜೋಕುಲು. ಇಡ್ಯ ಸುರತ್ಕಲ್ ಮೂಲ್ ನಡೆತಿನ ಭಜನಾ ಸ್ಪರ್ಧೆಡ್ಲ ವಿಶೇಷ ತಂಡ ಪುರಸ್ಕಾರ ಪಡೆಯನ ಪೆರ್ಮೆ ನಮ್ಮ ತಂಡಗುಂಡು. ಇಂಚನೆ ಕೆಲವು ಕಡೆಟ್ ಆಯ್ನಂಚಿನ ಕುಣಿತ ಭಜನಾ ಸ್ಪರ್ಧೆ ಪ್ರಶಸ್ತಿ ಪಡೆಯನ ಪೆರ್ಮೆಲ ನಮ್ಮ ತಂಡಗುಂಡು. ಶ್ರೀಯುತ ಅಶೋಕ್ ಕಳಸಬೈಲ್ ಮೆರೆನ ನೇತೃತ್ವದ ಇಂಗಳು ಭದ್ರಾವತಿ ಮೂಡಿಗೆರೆ ಅಂಚನೆ ಕೆಲವು ಪುಣ್ಯಕ್ಷೇತ್ರಗಳ ಭಜನಾ ಸೇವೆಯನ್ನು ಕೊಡ್ತಾ. ಅಂಚನೆ ಮಂತ್ರಾಲಯಲ ನಮ್ಮ ತಂಡ ಭಜನಾ ಸೇವೆಯನ್ನು ಮಲ್ತಿದ್ದೀರಿ. ಮಂತ್ರಾಲಯ 2025 ನಮ್ಮ ತಂಡದ ಜೋಕ್ಲೆಗ್ ಆಟಿದ ವಿಶೇಷದಾದ ಪಂದು ತೆರಿಪಾತ್ ಕೊರಡು ಪಂಪಿನ ಉದ್ದೇಶಡ್ ಆಟಿಡೊಂಜಿ ದಿನ ಪಂಡದು ಲೇಸನು ಮಲ್ತು ಅಂಚನೆ ಈ ವರ್ಷಡ್ಲ ನಮ್ಮ ಸಂಸ್ಕೃತಿನ ಪೆರ್ಮೆಡ್ ಎದುಕೊಂದು ಕೊರಡು ಇನಿ ಆಟಿಡೊಂಜಿ ದಿನ ಪಂಪಿನ ಲೇಸನು ನಡಪಾಯರ ಉಲ್ಲ. ಇನಿತ ಲೇಸುಗು ಚಾವಡಿಟಿನ ಮಾತಾ ಗಣ್ಯರುಗಳ ಕಲಾ ಸಂಸ್ಕೃತಿ ಕ್ಷೇತ್ರ ಸಾಧನೆ ಮಲ್ತಿನಕಲು ನಿಕ್ಕಲು ನಮ್ಮ ತಂಡಗ್ ದೇವರಿಗೆ ಸಮ. ನಮ್ಮ ತಂಡ ನನ್ನ ದುಂಬುಗಳ ನಿಕ್ಲಿನ ಆಶೀರ್ವಾದ ಮಾರ್ಗದರ್ಶನ ಉಪ್ಪಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲ. ಅಂಚನೆ ಇನಿದ ಈ ಲೇಸುಡು ದಾಲ ತಪ್ಪಿತ್ತನ ಲವೆನ್ನು ಮಟ್ಟೆಲ್ಗೆ ಪಾರ್ದು ಕ್ಷಮಿಸೋಡು ಪಂದು ಕೇನೊಂದುಲ್ಲ. ಶುಭ ದಿನ. ಕೊರಡಾಪುಂಡು ಅಂಚಾದು ಅರೆಡ ರಟ್ ಉಡಲ್ದ ನುಡಿ ಪನೊಡು ಪಂದು ಭಿನ್ನಯ ಮಂತೊಂದುಲ್ಲೆ. ಮಾತ್ರೆಗಳ ಸುರ್ಮೇಲು ಸುರುಕಾದ ವೇದಿಕೆಡುಪುನ ಹಿರಿಯಕಲ್ಡ ಮಾಪುದೆತ್ತೊಂದು ದಯವಂಡ ಕೊಂಚೂರು ಬೇಗ ಪೋಯರುಂಡು ಕುಡ್ಲಾಗ ಅಂಚಾದು ಯಾನು ಸುರುಕು ಪಾತೆರಂದಿಲ್ಲ ಸುರುಕಾದ ಮುಖಂಡ ಮಾಪುದೆತ್ತೊಂದು ವಸುಂಧರ ಕಲಾಕ್ಷೇತ್ರ ಮಂಜೇಶ್ವರ ಬಾರಿ ಪುರ್ಲುದ ಆಟಿಡೊಂಜಿ ದಿನ ಪನ್ಪನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತೊಂದಾರು. ಬಾರಿ ಖುಷಿತ ವಿಚಾರ. ಅಂಚನೆ ಮೂಲು ಮಸ್ತ್ ಜೋಕುಲು ಬೇತೆ ಬೇತೆ ಕಲಾಕ್ಷೇತ್ರೋಡು ಕಲ್ತೊಂದುಲ್ಲ ಅನ್ ಗೊತ್ತಾಂಡು ಖುಷಿ ಆಂಡು ಈ ಜೋಕುಲು ಪೂರ ಎಡ್ಡೇನ ಮೂಲು ಕಲ್ತದ್ದು ನಮ್ಮ ಈ ಮಾಡನ ಮಣ್ಣದ ನನಾತಿ ಎತ್ತರಿಗೂ ಕೊನವಾಡು ಪಂದ್ಯಾನು ದೇವೇಡ ನಟೋನ್ವೆ ಅಂಚನೆ ಮೂಲು ಶಾಸ್ತ್ರೀಯ ಕ್ಲಾಸ್ ಉಂಡ ಓಕೆ ಗೊತ್ತಾಯಿನ ಎಡ್ಡಾಂಡ್ ದಯಪಂಡ ಯಾನ್ ಇಡೀ ನಾಡೊಂದುಲ್ಲ ಎನ್ನ ಬಾಲ್ಯನೊಲ್ಲ ಒಂಜಿ ಶಾಸ್ತ್ರೀಯ ಕ್ಲಾಸಿಗೆ ಸೇರ್ಸಾವಡೊಂದು ಮೂಲು ಉಂಡು ಗೊತ್ತಾಂಡು ಖಂಡಿತ ಎನ್ನ ಬಾಲ್ಯನ ಮೂಲ ಯಾನು ಸೇರಾವೆ ಮೂಲು ಓಲ್ಲ ಆ್ಯಕ್ಚುಲಿ ಇಜ್ಜಿ ಓಲ್ಲ ಕ್ಲಾಸಿಕಲ್ ಕ್ಲಾಸ್ ಓಲ್ಲ ಇಜ್ಜಿ ನಾನು ಕೇನೋಂದಿತ್ತೆ ಓಲ್ ಕಲ್ಪವೇರು ಬಂದು ಅಂಚಾದ ಮೂಲ ಕಲ್ಪನ ಜೋಕುಲು ಪೂರ ಮಲ್ಲ ಪುದರ್ ಕನವಾಡು ಈ ಮಣ್ಣಿಗೆ ಒಂದು ಪನೊಂದು ಏನೆನ್ನ ರಡ್ಡು ಪಾತೆರನು ಉಂಟವೆ. ಡಯಲಾಗ್ ಪೋಯಿನವಳು ಬತ್ತಿನವಳು ಪೂರ ಒಂಜೇ ಡಯಲಾಗ್ ಪಂಡದು ಎಂಕೆ ಸುಸ್ತಾಗ್ತದೆ ಅವೇ ಡಯಲಾಗ್. ನಳಿನಿ ನನ್ನ ಶರ್ಟ್ ಕೊಡು ನಾನು ಹೋಗುದು. ಥ್ಯಾಂಕ್ ಯು. ಸಲ್ಮೆಲು ಸರ್ ಶ್ರೀ ಪುಷ್ಪರಾಜ್ ಬೋಳಾರ್ ಅರೆನ ವಸುಂಧರಾ ಕಲಾ ಕೇಂದ್ರದ ಪರವಾದ ಮಾನಾದಿಗೆ ಮನ್ಪೆರೆ ಉಲ್ಲ ಮೆರೆನ ಮಾನಾದಿಗೆ ದ ಮನೆಟ್ ಓಲಗಾವೋಡು ಪಂಡದ ಭಿನ್ನಯ ರಾಜ ಬೆಳ್ಚಪ್ಪಾಡೇರು ಸನ್ಮಾನ ಮನ್ಪೊಡು ಕೇನೊಂದಿಲ್ಲ. ತುಳು ರಂಗ ಬೊಕ್ಕ ಕನ್ನಡ ಸಿನಿಮಾ ರಂಗಡ್ ಜನಪ್ರಿಯ ಹಾಸ್ಯ ಕಲಾವಿದರು ಆಯ್ನ ಶ್ರೀ ಪುಷ್ಪರಾಜ್ ಬೋಳಾರ್ ಮೇರು ತುಳು ನಾಟಕ ಬೊಕ್ಕ ಸಿನಿಮಾ ರಂಗಡ್ ಮಸ್ತ್ ಪುಗರ್ಪೆ ಪಡೆಯಿನಾರು. ಮೇರು ಮೂಲತಃ ಕಾಸರಗೋಡುದಾರು. ಮೇರೆಗ್ ಮೇರ್ನ ಬಾಲ್ಯೊಡೆ ಸಂಗೀತದ ಮಿತ್ ಆಸಕ್ತಿ ಇತ್ತಂಡು ಮೇರು ಆರ್ಕೆಸ್ಟ್ರಡ್ಲ ಪದನ್ನು ಪಂದಿತ್ತಿನಾರು. ಅಂಚೆನೆ ವೃತ್ತಿಪರ ನಾಟಕ ತಂಡನು ಕಟ್ಟದಿನಾರು. ಕಾಂತಾರ ಚಿತ್ರಡ್ ಗರ್ನಲ್ ಅಬ್ಬು ಪಂಪಿನ ಪಾತ್ರಡ್ ಜನಪ್ರಿಯ ಆಯಿನಾರು. ಬೊಕ್ಕ ಸೂಪ್ರಂ ಸೋ ಸಿನಿಮಡ್ ಭಾವನ ಪಾತ್ರ ಮಲ್ತದ ಪೂರಾ ಅಭಿಮಾನಿನ ಬಾಯಿಡ್ಲ ಬಾವೇ ಆದಿತ್ತಿನಾರು. ಇಂಚೆನೆ ಈರ್ನ ಸಿನಿಮಾ ಬೊಕ್ಕ ನಾಟಕ ರಂಗಡ್ ನಟನೆ ಮುಂದುವರಿದು ಎಂಕ್ಲೆಗ್ ತೆಲಿಪಾವೊಂದಿಪ್ಪುಲೆ ಈರೆಗ್ ಆ ದೇವೆರು ಆರೋಗ್ಯ ಆಯುಷ್ಯ ಭಾಗ್ಯ ಯಶಸ್ಸು ಸಕಲ ಸಂಪತ್ತು ಕೊರಡಂದು ಎಂಕಲ್ನ ಆಶ್ವಾಸನೆ. ಥ್ಯಾಂಕ್ ಯು ಸರ್. ನಾಳಿಡು ಭಾಗವಹಿಸಿದ ಅತ್ಯುತ್ತಮ ಶಿಸ್ತಿನ ತಂಡ ಪಂಪಿನ ಪುಗರ್ತಿನ ಪಡೆತಂಡು ಈ ಪ್ರಶಸ್ತಿನ ನಮ್ಮ ತಂಡದ ಕೊರಡು ಪಂಡದ ಮಿತ್ತ ಚಾವಣ ಬುಡು ಮಂತು ಕೊರಡು ಪಂಡದಕ್ಕೆ ಏನೊಂದಿಲ್ಲ.
ಉಪ್ಪುನಂಚಿನ ಶ್ರೀ ರಾಜ ಬೆಲ್ಚಪ್ಪಾಡೇರ್ ಅಣ್ಣ ದೈವದ ಪಾತ್ರಿ ಅರಸು ಮಂಜೇಶ್ನಾರ್ ದೇವಸ್ಥಾನ ಉದ್ಯವರ ಮಾಡ ಮೆರಡ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ಅಂಚನೆ ಈ ತಂಡದ ಬಗ್ಗೆ ರಟ್ಟು ಉಡದ ನಮ್ಮ ಆರಾಧ್ಯ ದೇವರ ನೆಚ್ಚಿನ ಸತ್ಯಧರ ಸುಲಿಗೆ ಸಾಷ್ಟಾಂಗಡ್ಡ ಬೂರಂತು ಮಾಲಿಂಗೇಶ್ವರ ದೇವರ ನೆನವರಿಗೆ ಮಂತೊಂದು ಕಲಾಮಾತೆ ಅಪ್ಪೆ ಸಾರದಿನ ಮಟ್ಟಲಿಗೆ ತೆರೆ ತಗ್ಗ ಒಂದು ಪೆರಿಬಗ್ಗ ಒಂದು ಅಂಚನೆ ಸಾರಮಾನಿ ದೈವಗಳನ್ನು ಆಟಿದ ತಿಂಗಳು ನೆನವರಿಗೆ ಮಂತೊಂದು ಮಿತ್ತ ಚಾವಡಿದ ಆಸೀನ ರಾಯನಂಚಿನ ನಾರಾಯಣ ಗುರಿಕಾರ್ರೆ ಕೃಷ್ಣಾಜಿ ಮಂಜೇಶ್ವರ ಜೆ.ಪಿ. ತೂಮಿನಾಡ್ ಪುಷ್ಪರಾಜ್ ಅಂಚನೆ ನವೀನಣ್ಣೆ ಇಂಕ್ಲ ಮಾತಿರ್ನಲ್ಲ ಆತ್ಮೀಯರಾಯನ ಅಂಚನೆ ಭಜನೆದ ತಂಡದ ರಡ್ಡು ಗುರುಕುಲ್ನಕ್ಲ ಅನುಗೆತ್ತೊಂದು ಅಂಚನೆ ಮಾತ ಆಟಿದೊಂಜಿ ಕೂಟಗು ಬೈದಿನ ಕಲಾಭಿಮಾನಿ ಬಿನ್ನೆರೆ ಜೋಕುಲೆ ಮಲ್ಲಕ್ಲೆ ಹಿರಿಯಾಕ್ಲೆ ಕಿರಿಯಾಕ್ಲೆ ಮಾತೆರೆಗೆಲ್ಲ ಉಡಲೊರ್ಮೆ ಸೊಲ್ಮೆ ಸಂದ ಒಂದು ಆಟಿ ನಿಜವಾಗಲ ಒಂದು ಕಷ್ಟ ಕಾಲದ ದಿನ ಇಂಚಿನ ತುತ್ತೈತೊಡು ಸಿರಿ ಸಿಂಗಾರಾದ ಬರ್ಪುನ ಪೊರ್ತತ್ತು ಅಂಡಲ ಇತ್ತೆ ನಮ್ಮ ಇನ್ನು ಜೋಗ್ಲಿಗೆ ತೋಜಾವುಡದು ಬಣ್ಪುನಂಚಿನ ಕೆಲವು ಕಾಲೊಡ್ದು ಬುಕ್ಕ ಆಟಿಡೊಂಜಿ ದಿನ ಆಟಿಡೊಂಜಿ ಕೂಟ ಆಟಿಡೊಂಜಿ ವನಸು ಆಟಿಡೊಂಜಿ ನೇಮ ಆಟಿಡೊಂಜಿ ಕೋಲ ಅಂತ ಮಲ್ಪ ಒಂದು ಬರಂದಿಲ್ಲ ಅಂಚಿನ ಪೊರ್ತುಡು ಇನಿ ಮಲ್ಲ ಸಾಧನೆ ಮಂತಿನಂಚಿನ ಸುಮನನ ಒಂಜಿ ಅಧ್ಯಕ್ಷ ಸ್ಥಾನಡು 15 ಜೋಕ್ಲಿನ 11 ಮಂಜೇಶ್ವರದ ಮಣ್ಣುಡು ಕಲಾ ಅಪ್ಪೆನ ಒಂಜಿ ಎಲ್ಲಿಯ ಸಂಸ್ಥೆನ ಉದ್ಘಾಟನೆ ಮಂತದು ವಸುಂಧರ ಕಲಾ ಮಂಜೇಶ್ವರ ಅಂತ ಪನ್ಪುನಂಚಿನ ಒಂಜಿ ನಾಮ ಫಲಕೊಡು ಮೂಜನೇ ವರ್ಷಗೂ ಪಾದಾರ್ಪಣ ದೀಪನಂಚಿನ ಕಾಲಗಟ್ಟುಡು ಇನ್ನು ತಾತ ದಿನದ ಅಲ್ಲೊಟ್ಟಿಗೆ ಕೈಜೋಡ ಐನಂಚಿನ ಮಾತೆರ್ನಲ ಆಶೀರ್ವಾದ ದೊಟ್ಟುಗು ಉದ್ಯಾವರದ ಮಾಡದ ತಿಯ ಸಮಾಜಡು ಒಂಜಿ ಮಲ್ಲ ಲೇಸು ಮನ್ಪೊಡೋದು ಬಂಡದ ನಿರೀಕ್ಷೆ ಅಂಚಿನೊಂಜಿ ಲೇಸಿನ ಇನಿ ಅಟ್ಟನೆ ಮಂತಿದ್ದಾರೆ ನಿಜವಾದಿಲ್ಲ ಪ್ರಥಮಗು ನಿಕ್ಲೆಗೆ ಅಭಿನಂದನೆ ಮಂತುದಿಲ್ಲ ಮಾತೆರೆಗಿಲ್ಲ ಅಂಚನೆ ನವೀನಣ್ಣೆಲ ಅಂಚನೆ ನಮಗೆ ಮಾತೆರೆಗಿಲ್ಲ ಎಡ್ಡೆ ರೀತಿಯ ಸಹಾಯ ಮಾಡ್ಪನ ಅವ್ರನ್ನ ಸಂಪೂರ್ಣ ಸಹಕಾರ ಒಪ್ಪೊಂದು ಮಾಡ್ಪನಂಚಿನ ನಂಬಿಕೆ ದೊಟ್ಟುಗು ಅರೆಲ್ಲ ಅಭಿನಂದನೆ ಮಂತುದಿಲ್ಲ ನವೀನಣ್ಣ ಅಂಚನೆ ಇನಿ ಇಂಕ ಮಸ್ತ್ ಖುಷಿ ಆಯ್ನದಾನೆ ಪಂಡ ಕಲಾವಿದರಿನ ಒಂದು ಕಲಾವಿದರಿಗೆ ತೋಜ ಒಂದು ಎಲ್ಲಿಯ ಜೋಕ್ಲೆಗೆ ಪ್ರೋತ್ಸಾಹ ಅಂತಿದ್ದಾರೆ ಇನಿ ನಮ್ಮ ವೇದಿಕೆ ಡಿಪ್ಪುನಕ್ಲು ಮಾತಿರ್ಲ ಕಲಾವಿದೇರೆ ಆಂಡಲ ಕೃಷ್ಣಾಜಿ ಮಂಜೇಶ್ವರ ಆರ್ ಬತ್ತನಂಚಿನ ಸಾಧಿನ ತೂನಾಗ ಇನಿ ನಮಕ್ ಮಸ್ತ್ ಒಂಜಿ ಕಷ್ಟಕಾಲ ತುಳೆ ಇಂಗ್ಲಿಷ್ ಮೀಡಿಯಂ ಕಲ್ತಿಜರಿ ಏಕ್ ವಾ ಕಲಾವಿದರ್ಲ ಅಕ್ಲು ಮಾತಲ್ಲ ಗೌರ್ಮೆಂಟ್ ಸ್ಕೂಲ್ ಕಲ್ತದಿನಿ ಮಲ್ಲ ವೇದಿಕೆನ ಮಲ್ಲ ಸೀಮಿತರು ಇನಿ ಊರವ್ರನ್ನೇ ಪುಗರ್ತದ ಪಾತ್ರೆ ಬೈರಿ ಅಂಚಿನಂಜಿ ಬೇಜಾರು ನಿಖಲಿಗೆ ಏರೆಗಲ ಬುಡ್ಚಿ ಒವ್ವೇ ಸಾಲಿಡ್ ಕಲ್ಪಲೆ ಅಪ್ಪೆ ಸಾರದನ ಆಶೀರ್ವಾದ ನಿಖಲ ಅಪ್ಪೆನ ಬಂಜಿದು ಕರ್ಲು ಕಟ್ಟುಂಡಾದ ಬರ್ಪುನಂಚಿನ ಪೊರ್ತುಡು ಬರೆದಿತ್ತನ ದಂಡ ಆ ಸಾಧನೆ ತಿಕ್ಕುಂದು ಬಂಡದು ಉದ್ಯಾವರದ ಮಾಡದ ಸತ್ಯನ ದುಂಬಪ್ಪುದಿ ಒಂದು ಮಾತಾ ಜೋಗಲಿಗೆ ನಾನು ಆಶೀರ್ವಾದ ಮಂತಂದಿಲ್ಲ ಬಂದಿಲ್ಲ ನಿಜವಾದಿಲ್ಲ ಎಡ್ಡೆ ಒಂಜಿ ಸಾಧನೆ ಕಲೆಕ್ಕೆ ಪ್ರೋತ್ಸಾಹ ಕೊಡದೆ ಎಂಕಲೆಗಲಿ ನೀ ವೇದಿಕೆ ಡುಪ್ಪುಡಂಡ ದೈವದ ಚಾಕಿರಿ ಮಣ್ಪುಡಂಡ ನಿಖಲಂಚಿನ ಕಲಾವಿದನ ಹಿರಿಯಾಕ್ಲ ಆಶೀರ್ವಾದ ಇಂಕುಂಡು ಅಕ್ಲೆಲ್ಲ ಈ ಪೊರ್ತುಡು ಕಲಾ ಸೇವೆ ಓಲು ಯಾನು ಪೋಂಡುಂಡ ಅಕ್ಲೆ ನಾನು ಒಂಜಿ ಪೊರ್ತು ನೆನಪುನಂಚಿನ ಕಾಲ ಉಂಡು ಕೆಲವು ಜನ ಭೂಮಿದ ಮಿತ್ತುಳ್ಳೆರು ಕೆಲವು ಜನ ಆದಿನಾರಾಯಣ ದೇವಿಯನ್ನ ಪಾದನು ಸೇರಿದ ದೇವರ ಸನ್ನಿಧಾನಗಳು ಅಕ್ಲ ಮಾತಿರ್ನ ಆಶೀರ್ವಾದ ಆ ಜೋಕ್ಲೆಗಳ ಉಪ್ಪಣದ ಬನದು ಕುಡೋರ ನಟ್ಟೊಂದು ಕುಡ ನಿಕ್ಲೆಗೋರ ದೈವ ದೇವರ ಆಶೀರ್ವಾದ ಪನ್ಪ ಹೊಂದುಲೆ ಅಂಚಿನಂಜಿ ಕಲಾ ಸಾಧನೆ ಮಂತಿನಂಚಿನ ಮಲ್ಲ ಕಲಾವಿದ ಬಿನ್ನೆರೆಗೆ ನಮ್ಮ ಊರುಡು ಪುಟ್ಟದು ಬಲತದು ಇನಿ ನಮಗ ಪುಗರ್ತದ ಪಾತೆರ ದುಂಬು ನಮ್ಮ ಎಂಕುಲಿಯಲ್ಲಿ ಒಪ್ಪುನಾಗ ಪಿಕ್ಚರ್ ತೂನಾಗ ಈ ಹೀರೋ ಆವಡಂದ ನೆಂಚ ಆವಡು ದಾನೆ ಆವಡೋದು ಬಣದಿತ್ತು ಇನಿ ಜೆ.ಪಿ. ನಂಚಿನಕಲ ಪುಷ್ಪರಾಜ್ ಪ್ರಕಾಶ್ ತೋಮಿನಾಡ್ ಕೃಷ್ಣಾಜಿ ಮಂಜೇಶ್ವರನ ಒಂಜಿ ಎಲ್ಲ ತಂಡೋಡು ಉಲಾಯಿ ಬತ್ತದು ಅವಳು ಏತೋ ಸಾಧನೆ ಮಂತದೆ ಇನಿ ಕೃಷ್ಣಾಜಿ ಮಂಜೇಶ್ವರ ಶಾರದಾ ಆರ್ಟ್ಸ್ ಕಲಾವಿದರು ಐಸಿರಿ ಕಲಾವಿದರು ಅವಡ ಮಲ್ಲ ಒಂಜಿ ಪುಗರ್ತದ ತಂಡ ಅದುಂಡು ಬಂದ್ಬೇಕು ನಮಗೆ ಹೆಮ್ಮೆ ಉಂಟು ಬಂದುಲೆ ಅಂಚಿನ ಒಂಜಿ ಕಲಾವಿದರಲ್ಲಿ ಎತ್ತದು ವೇದಿಕೆ ಕುಳ್ಳಾದ ಅಕ್ಲೆಗಳ ಸನ್ಮಾನ ಮಂತನ ಮಾತ ವಸುಂಧರ ಕಲಾ ಸೇವೆದ ಸದಸ್ಯರಿಗೆ ಉಡಲೊಂಡು ಸೊನ್ನೆ ಸಂದ ಒಂದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ನನಾತ್ ಕಲಾವಿದರು ಸೃಷ್ಟಿ ಆವಡು ನಿಖಲ್ನ ಕಲ್ಪಾವನಂಚಿನ ವಿದ್ಯೆಗೆ ಬರ್ಪನಂಚಿನ ಗುರುಕುಲ್ನ ಸಂಪೂರ್ಣ ಆಶೀರ್ವಾದ ನಿಖಲಿಗೆ ಉಪ್ಪಡೊಂದು ಪನೊಂದು ಇನಿ ಆಟಿಡೊಂಜಿ ಕೂಟ ಕೆಲವು ಒಣಸ ತೆನಸು ಮಾತಲ್ಲ ಉಪ್ಪಡೊಂದು ತೋಜುಂಡು ದಾದಾಂದ ಎಂಕ ಗೊತ್ತಿಜ್ಜಿ ನಿಜವಾದಲ್ಲ ಸುಮನ ಎಂಕೊಂಜಿ ಫೋನ್ ಮನ್ಪನಾಗ ಯಾನ್ ನಿಜವಾದಲ್ಲ ಎಂಕಲ್ನೊಂಜಿ ಸಂಘ ಉಂಡು ಅವು ಹೊರ್ತರು ಯಾನ್ಲ ಡ್ರೈವರ್ ಆದಿತ್ತೆ ವೃತ್ತಿ ಸಂಘಡು ನಾಟಕಡು ವೇಷಪಾಡೊಂದಿತ್ತೆ ಅಂದಲ್ಲ ಆ ಕಾಲಡು ಆ 2 ತಿಂಗಳು ಪ್ರಾಕ್ಟೀಸ್ ಆಂಡ ಒಂಜಿ ನಾಟಕ ಒಳಂಡ ಒಂಜಿ ಕಂಡೋಡು ಅಂಚಿನ ಪೊರ್ತು ಎಂಕಲು ಉಪ್ಪುನಾಗ ಐಡ್ಬೇಕು ಯಾನ್ ಕಲ್ತಿನಂಚಿನ ವಿದ್ಯೆನ ಪತ್ತೊಂದು ಡ್ರೈವರ್ ಆದಿತ್ತೆ ಇನಿ ಎಂಕ ಕೋಡೆದ ದಿನಟೊಂಜಿ ಮಸ್ತ್ ಖುಷಿದಾದ ಪಂಡ ಪುಟ್ಟುದು ಬಲತನಂಚಿನ ಒಂಜಿ ಆ ಒಂಜಿ ಡ್ರೈವರ್ ವ್ಯಕ್ತಿರಿತ್ತಿನ ಎಂಕಲು ಕಾಸರಗೋಡು ಮ್ಯಾಂಗ್ಳೂರು ಉಡುಪಿ ಕುಂದಾಪುರ ಕಾರ್ಕಳ ಮೂಡಬಿದ್ರೆ ಇಂಚಿನ ಒಂಜಿ ಸಂಘಟನೆ ಇತ್ತಿನಂಚಿನ 10 ಜೋಕುಲು 1 ಜೋಕುಲಕ್ಕೆ ಎಂಕಲು ಒಂಜಿ ಸಂಘ ಉಂಡು ಅವು ಕೋಡೆ ಆಯ್ತ ವಾರ್ಷಿಕೋತ್ಸವ 5ನೇ ವರ್ಷ
ಐಟ್ಲಾಂಚೇನೆ ದಾನ ಧರ್ಮ ಮಾತಲ್ಲ ಮನ್ಪಾ ಒಂದು ಕಷ್ಟೊಡಿತ್ತಿನಕ್ಲ ಬೆರಿ ಪೂಜಾ ಒಂದು ಬರ್ಪುನಂಚಿನ ಯೋಗ ಭಾಗ್ಯ ನಂಬೊಂದು ಬತ್ತನ ದೈವ ದೇವಿಯರು ಗುರು ಹಿರಿಯರ್ನಕ್ಲ ಎತ್ತ ಕೊಡ್ತಾರೆ ಅಂಚಿನೊಂದು ಕಾರ್ಯಕ್ರಮ ಎಲ್ಲ ಪಡುಬಿದ್ರಿಡಿತ್ತಿಂಡು ಏನು ಪೋದು ಬತ್ತನ ಬರ್ಪೆ ಪಂಡದಿತ್ತೆ ಆಂಡಲ ಕೋಡ ರಾತ್ರಿಗೆ ಅಡೆಗೆ ಪೋದು ನನ್ನೈತೆ ಬಯ್ಯಾಗ ಹೊರ ಅಡೆಗೆ ಪೋಯರುಂಡು ಅಂಚಾದು ಇಂಚಿನಂಜಿ ಕಾರ್ಯಕ್ರಮ ಈ ಆಟಿಡೊಂಜಿ ಕೂಟ ಉದ್ಯಾವರದ ಮಣ್ಣಡಾಪನವು ಮಸ್ತ್ ಖುಷಿ ಆಂಡು ಬಂದುಲೆ ಅಂಚಿನ ಪೊರ್ತರು ನಿಖಲ ಸಂಪೂರ್ಣ ಸಹಕಾರದೊಟ್ಟಿಗೂ ಇನಿ ಅಪ್ಪೆನ ಕಲೆಗಳಂಚೆನೆ ಟಿವಿ ಮೊಬೈಲ್ ತೂಪುನಂಚಿನ ಪೊರ್ತು ಕಾಲ ಮಾತೆರ್ಲೈನ್ ಪಣ್ಪೇರ ಅಂಡ ಸ್ವಾಭಾವಿಕನೆ ಅಂಡನೆ ಈ ಕಲಾ ಸೇವೆಗೆ ಒಂಜಿ ಅರ್ಧ ಗಂಟೆನ ಮುಕ್ಕಾಲು ಗಂಟೆನ ದಾದನಾಕಲ್ನ ಅನುಮತಿ ಪ್ರಕಾರ ನಿಗಲ್ ಕಡಪುರದು ಕೊರ್ಪಾರ ಮಸ್ತ್ ಖುಷಿ ಆಂಡು ಅಂಚೆನೆ ಬಾಲಗೋಕುಲ ಅಂತ ಪಂಡದ ಅವಳವಳು ಸುರು ಮಂತಿದ್ದೀರಿ ಇಲ್ಲಲ್ಲ ಜೋಕುಲೆ ಗೊಬ್ಬೆರೆ ಬಿಡು ಪೂಜಾರು ಅಂಚಿನಂಜಿ ಬಾಲಗೋಕುಲಗಳ ಪ್ರೋತ್ಸಾಹ ಕೊಡ್ದು ನಮ್ಮ ಜೋಕುಲೆನ ಕಡಪುರ್ದು ಧರ್ಮನು ರಾಷ್ಟ್ರನು ಒರಿಪಾಗ ಅಂತ ಪಣೊಂದು ಎಂಕ ಅವಕಾಶ ಮಂತುಕೊಂಡ ಸಂಘದ ಸಂಘಮಿತ್ರರಿಗೆ ಉಡಲುಂಡ ಸುಲ್ಮಿಸಂತ ಒಂದೆಲ್ಲ ರಡ್ಡು ಪಾತ್ರ ಉಂಟವೆ ಉದ್ಯಾವರದ ಮಾಡದ ಸನ್ನಿಧಾನ ಇರಿನ ಆಶೀರ್ವಾದ ಇಂಕ್ಲ ವಸುಂಧರ ಕಲಾ ಕೇಂದ್ರದ ಮಿತ್ತ ಇಪ್ಪಡು ಪಂದ ಭಿನ್ನಯ ಸೊಲ್ಮೆಲು ಇತ್ತೆ ಬತ್ತಿ ಬಿನ್ನೆರೆಗ ಬೊಕ್ಕ ಮಾತ ಕಲಾಭಿಮಾನಿ ಬಂಧುಲೆಗ ಒಂಜಿ ರಸ ಪ್ರಶ್ನೆ ಕಜ್ಜನೆ ಪನ್ಪಿ ತುಳು ಶಬ್ದದ ಅರ್ಥದಾದೆ ಏರೆಗಾಂಡಲ ಗೊತ್ತಿತ್ತಿನಕಲೆ ಎದುರು ಬತ್ತದ ಪಂಡ ಕಜ್ಜನೆ ಕರ್ಜನೆ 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 ಕಾಕ ಕರ್ಜನೆ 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 ಪನ್ಪಿನ ತುಳು ಶಬ್ದದ ಅರ್ಥ ಸರಿ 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 ಅವೇ ಬಂಗಾರದಿ ಮೆರಗೊಂಜಿ ಎಲ್ಲೇ ಇಲಾಮನು ಕೊರಡು ಪಂಡದ ಕಲಾ ಗಡಿನಾಡ ಕಲಾನಿಧಿ ಕೃಷ್ಣಾಜಿ ಮಂಜೇಶ್ವರ ಮೆರಡ ಭಿನಯ ಅಂತಂದ್ರೆ ಯಾನು ಪುಟ್ಟದ ಇತ್ತು ಮಲ್ಯಾಂಡಲ್ಲ ಉದ್ಯಾವರಡು 30 ವರ್ಷದ ಚಾಕರಿ ನನಗೆ ಫಸ್ಟ್ ಪ್ರೈಸ್ ತಿಕ್ಕ ವಸುಂಧರಾ ಕಲಾ ಮಸ್ತ್ ಖುಷಿ ಅಂಡ್ ಬಂದಿಲ್ಲ ಮಸ್ತ್ ಖುಷಿ ಸೊಲ್ಮೆಲು ನನ್ನ ದುಂಬುಗು ಉಡಲ್ದ ಪಾತರ ಪನೇರೆ ಗಡಿನಾಡ ಕಲಾನಿಧಿ ಕೃಷ್ಣಾಜಿ ಮಂಜೇಶ್ವರ ಶಾರದಾ ಕಲಾ ಆರ್ಟ್ಸ್ ಬೊಕ್ಕ ಐಸಿರಿ ಕಲಾವಿದೇಡ ಮೇಡ ಭಿನ್ನಯ ಮಂತೊಂದುಲ್ಲೆ ಭಾಷಣ ಮಲ್ಪರೆ ಲೆಪ್ಪುನಗನೆ ಪುಕು ಪುಕ ಒಂದುಂಡು ಯಾನ ಪಾತೇರ್ ನೆಟ್ಟಿಜ್ಜಿ ಅವು ಎನ್ನ ಶಿಷ್ಯ ಜೆ.ಪಿ ಗೊತ್ತುಂಡು ಅಂಡ ಪೋಡ್ತು ಎನ್ನ ರಡ್ಡು ಪಾತೆರ ಚಾವಡ್ಡೊಪ್ಪುನ ಗಣ್ಯಾತಿ ಗಣ್ಯರಿಗೆ ಒಂದನೆ ಮಲ್ತೊಂದು ತೀರ್ಥ ಚಾವಡ್ಡೊಪ್ಪುನ ಅಪ್ಪೆಲ್ಲೆ ದೇವರಿಗೆ ಸಮನಾಯನ ಜೋಕುಲೆ ಅಣ್ಣನಕಲೆ ಮಿಗಿಯನಕಲೆ ಇನಿ ವಸುಂಧರ ಕಲಾ ಕೇಂದ್ರ ಮೆಕ್ಕಲ್ನ ಆಟಿಡೊಂಜಿ ದಿನತ್ತ ಕಾರ್ಯಕ್ರಮ ಮಾತುಲ್ಲ ಒಂಜಿ ಕುಶಿತ ವಿಚಾರದಾದ ಪಂಡ ಇನಿ ಜಾತಿಗೊಂಜಿ ಆಟಿಡೊಂಜಿ ದಿನ ಜಾತಿಗೊಂಜಿ ಕೆಸರಡೊಂಜಿ ದಿನ ಜಾತಿಗೊಂಜಿ ಸೋನೊಡೊಂಜಿ ದಿನ ನಡ್ತುಂಡು ಅಂಚಿನಲ್ಪ ಮಾಂತೆರ್ಲ ಬಲೆ ಬಂಡದು ಆಟಿಡೊಂಜಿ ದಿನ ಸಂಘಟನೆ ಮಲ್ತನ ನಮ್ಮ ವಸುಂಧರ ಕಲಾ ಕೇಂದ್ರಕ್ಕೆ ಮಲ್ಲ ಒಂಜಿ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಈ ದುಂಬು ನಲ್ಪ 5 ವರ್ಷಕ್ಕೂ ದುಂಬು ನಮ್ಮ ತುಳುನಾಡು ಕೃಷಿ ಬೆನ್ನಿ ಮೇಯ್ನ್ ಅಂಕೊಂಜಿ ಆಧಾರ ಸಂಭವದಿತ್ತು ಅಪಗ ಈ ಬಾರಿ ಬಂಗದ ಕೊರ್ತು ಮಲ ಮಲ್ಲ ಸಾಗುಲ್ದಕ್ಲ ಇಲ್ಲಾಲು ಬೆನ್ನಿಯರ ಒಂಜು ವರ್ಷ ಇಡೀ ಪೋಂಡಲ ಆಟಿ ತಿಂಗೊಳ್ಡು ಈ ನಮ್ಮ ಕೂಲಿದಕ್ಲೆ ಬೇಲೆ ಪೂಜಿ ಬಾರಿ ಬಂಗದ ಕೊರ್ತು ಈ ಬಡತನ ಪಣಪುಣವು ಮಾಂತೆರ್ನ ಇಲ್ಲಲ್ಲ ನಲಿತೋಯ್ತಂದು ಅಪಗ ಈ ಮಲಮಲ್ಲ ಬೆನ್ನಿ ಸಾಗುಲ್ದಕ್ಲ ದನ್ನಕ್ಲ ಇಲ್ಲಾಗ್ಬೋದು ಅಣ್ಣ ಒಂಜಿ ಕೈಕಂಜಿಲೆಗ್ ಒಂಜಿ ಕಟ್ಟ ಪಂತಿ ಬಿರಪ್ಪೆ ಒಂಜಿ ಕಟ್ಟ ತಪ್ಪು ಬಿರದೆ ಕಿದೆಕ್ಕು ಪಾಡುವೆ ಒಂಜಿ ಸೇರ ಅರಿ ಕೊರ್ಲೆ ಪಂಡದು ನಟ್ಟೊಂದು ಐನು ನಮ್ಮ ಕೊಂತ ಅರ್ಧ ಸೇರ ಅರಿನ ಗಂಜಿಯ ತೇಲಿಯ ಉಂಡುದು ದಿನ ಕರಿತನ ಏತೋ ಕಷ್ಟದ ನೊಕ್ಲುಂಡು ಕುಕ್ಕು ಉಪ್ಪುಡು ಬಣ್ಣ ಕುಕ್ಕುಣು ತಿನ್ನೊಂದು ಅಟ್ಟೋಡು ಕಟ್ಟ ದಿನ ಸಾಂತನ್ನು ತಿನ್ನೊಂದು ಮಣ್ಣಡು ಮರುತಿನ ಪೆಲತೆಡ್ನ ತಿನ್ನೊಂದು ಉಪ್ಪಡಚ್ಚಿನ ತಿನ್ನೊಂದು ನಮ್ಮ ದಿನ ಕರಿತಿನ ಏತ ಉಂಡು ಇಂದು ನಮ್ಮ ಕೇಂದಿನ ಕಣೆತ್ತು ಅನುಭವಿಸನ ಎನ್ನ ಯಾನ್ಲೆ ಇಲ್ಲಿ ಒಪ್ಪನಾಗ ಎನ್ನ ಅಮ್ಮಡ ಬಡಾಪನಮ್ಮನ ಕೊರ್ತುಡು ಏರೇರ್ನ ಇಲ್ಲದ ಉಪ್ಪಡಚ್ಚಿಲ್ ನಟ್ಟದು ಕೊಂತು ಐನ ಕಜಿಪ್ಪು ಮಲ್ತದು ಕಣ್ಣ ಚಾದಿತ್ತು ಕೊರ್ದು ಎನ್ನ ಬಡವನು ತಗ್ಗ ನೆಂಕಿತ್ರ ನೆನಪುಂಡು ಇತ್ತೆ ಕಾಲ ಬದಲಾಂಡು ನಮ್ಮ ತೆನಸುಲ ಬದಲಾಂಡು ನಮ್ಮ ಆರೋಗ್ಯ ಆಲಾಂಡು ಯಾನು ವಸುಂಧರದ ಕಲಾ ಕೇಂದ್ರ ಜೋಕುಲ್ದ ಇನಿಕ್ ಏನೊಂದುಲ್ಲ ಇನಿ ಆಟಿಡ್ ತಿನ್ಪುನಂಚಿನ ಮಸ್ತ್ ಕಜಿಪ್ಪುನು ತಿನಸುನು ಮಲ್ತುದರು ಐನು ಬಂಜರ ತಿಲ್ನೆ ದೇನು ದಾಯ ತಿನ್ನೋಡು ಪಂಡು ತಿಂದುಂಡುಕ
ಮಲ್ತನಕಲ್ದ ಕೇಳ್ನೆ ವಸುಂಧರ ಕಲಾ ಕೇಂದ್ರ ಎನ್ನ ಒಂಜಿ ಮನವಿದಾದ ಪಂಡ ಎನ್ನ ರಡ್ಡು ಮನವಿಂಡು ಇನಿ ನಮ್ಮ ಜೋಕುಲು ಎಲ್ಯ ಪ್ರಾಯಡ್ ಸಾಧಿ ತತ್ತೊಂದುಲ್ಲ ಬೊರ್ಚಂದನ ಚಟಕ್ಕೂ ಬಲಿಯಾವೊಂದುಲ್ಲ ಐಕ್ ವಸುಂಧರ ಕಲಾ ಕೇಂದ್ರದಲ್ಲಿ ಕೊಡು ಒಂಜಿ ಧರ್ಮ ಶಿಕ್ಷಣ ಶುರುವಾವಡು ಅವು ಮಲ್ಪೆರ ದಾಲ ಬಂಗಜ್ಜಿ ವಿಶ್ವ ಹಿಂದಿ ಪರಿಷತ್ ಬೆಂದಿನ ಯಾದವನ್ನೆಲ್ಲೇರು ಕನಿಲ ಶ್ರೀ ಭಗವತಿ ಶಾಲೆ ಜೋಕ್ಲೆ ಬೋಧನ ಕ್ರಮ ನವ್ಯ ಮಾತಾಜುಳ್ಳೇರು ಸುಮನ ಕೊಲ್ಲರು ನೀತ ಕೊಲ್ಲರು ಏತ ಅಪ್ಪೆಲ್ಲರು ಇಂಚಿನ ಅಪ್ಪೆಲ್ಲ ಪುನಗ ಧರ್ಮ ಶಿಕ್ಷಣ ಕೇಂದ್ರ ಮಂಜೇಶ್ವರ ವಸುಂಧರ ಕಲಾ ಕೇಂದ್ರ ಶುರುವಾವಡು ಪಣಪುನ ಸಂದೇಶ ಮಾಂತ ಇಲ್ಲಾಗ್ಲ ಮುಟ್ಟೋಡು ಪಣಂದುಳ್ಳೆ ಇನಿ ನಮ್ಮ ದೇವನ ಸಂಸ್ಕೃತಿ ಆಲ ಒಂದುಂಡು ಇನಿ ಮಂಜೇಶ್ವರ ದೇವನ ಸಂಸ್ಕೃತಿನ ರಾಜ ಬೆಲ್ಚಬಡ್ರು ತೀರ್ನ ತೋರಿಪೊಂದುಳ್ಳರು ಅಂಚಿನ ಜೋಕುಲು ವಸುಂಧರ ಕಲಾ ಕೇಂದ್ರ ಪೊಟ್ಟು ತಯಾರಾದ ಬರಡು ಪಣದು ಪಣಂದುಲ್ಲೆ ಅಂಚನೆ ಜೆ.ಪಿ. ತೂಮಿನಾಡುಳ್ಳೇರು ಇನಿ ಶಾರಸರ್ ಅಡ್ಡು ಮುತ್ತು ರತ್ನೋಲು ಪಂಡ ಅವು ಜೆ.ಪಿ. ತೂಮಿನಾಡು ಬುಕ್ಕ ಪುಷ್ಪರಾಜ್ ಬಲ್ಲಾರು ಅಕಲೆ ಇನಿ ಈತು ಸಾಧನೆ ಮಲ್ಪೊಡುಂದಾಂಡ ಮಸ್ತ್ ಬಂಗ ಬೈದಿರು ಅಂಚಿನ ಜೋಕುಲು ಮಂಜೇಶ್ವರಡು ಪುಟ್ಟದು ಬತ್ತಿಂದ ಶಾರದಾಸರು ಯಾಪಲ ಅವಕಾಶ ಉಂಡು ಅಕಡೆ ಮಲ್ಲ ಕಲಾವಿದರು ಮಲ್ಪನ ಅವಕಾಶ ನೆಂಕಲಿ ಕೊಡ್ತುಡು ಪಣಂದುಲ್ಲ ಪಂಡದು ಮಾಂತ ಜೋಕ್ಲಿಲ್ಲ ದೇವರು ಎಡ್ಡೆ ಮಲ್ಪಡು ನನ್ನ ದುಂಬುಗು ದೇವರತ್ತದ ಬರ್ಪಿ ವರ್ಷ ಆಟಿಡ ಒಂಜಿ ಕೂಟನು ಮಲ್ಲ ರೀತಿಡು ಗೌಜಿ ಮಲ್ಪುಲೆ ಆಟಿದ ಮಹತ್ವ ಇಂಚಿನ ಪಂಪುನೇನು ಸಾರ್ನೊಂಜಿ ಕಿರು ನಾಟಕನ್ನು ಜೋಕುಲ್ನ ಕೈಡ್ದು ಮೂಡ್ದು ಬರಡು ಐಕ್ ಬೋಡಾಪಿನ ಸಹಾಯ ಸಾಕೊಂಡು ಶಾರದಾಸನ ಮಲ್ಪೇರು ಪಂಪುನ ಪಾತ್ರನು ಪಣಂದು ಎನ್ನ ಪಾತ್ರನು ಉಂತವೆ ಆದರ್ಶ ವ್ಯಕ್ತಿ ಇರ್ನ ಆಶೀರ್ವಾದ ಅಂಚನೆ ಎಡ್ಡೆಪ್ಪುಕೇನೋ ನನೆ ಒಂಜಿ ಮಲ್ಲ ಭಾಗ್ಯ ಇರು ಪಂಡಿಲಕನೆ ಧರ್ಮ ಶಿಕ್ಷಣ ತರಗತಿ ನಮ್ಮ ವಸುಂಧರ ಕಲಾ ಕೇಂದ್ರ ಮನ್ಪುನ ಸಿದ್ಧತೆ ಎಂಕಲ್ ಖಂಡಿತ ಮನ್ಪ ಇರೆಗು ತರೆ ತಗ್ಗ ಒಂದು ಸೊಲ್ಮೆಲು ಸಂದಾಯ್ತು ಮಲ್ತೊಂದುಲ್ಲೆ ಜಿ ಮಂಜೇಶ್ವರ ಶಾರದಾ ಕಲಾ ಆರ್ಟ್ಸ್ ಬೊಕ್ಕ ಐಸಿರಿ ಕಲಾವಿದರು ಮೆರೆನ ಮಾನಾದಿಗೆದ ಮನೆಕ ಎದುಕೊನೋಡು ಪಂಡದು ಭಿನ್ನಯ ಮಂತೊಂದುಲ್ಲೆ ಇತ್ತೆ ಈ ಚಾವಡಿಡು ಮಾನಾದಿಗೆಯನ್ನು ಪಡೆರೇಪುನಾರ್ ಗಡಿನಾಡ ಕಲಾನಿಧಿ ಶ್ರೀ ಕೃಷ್ಣಜಿ ಮಂಜೇಶ್ವರ ಕರಿನ ಮೂಜಿ ದಶಕಡ್ದು ರಂಗಭೂಮಿಡು ತನ್ನನ್ನು ತಾನು ತೊಡಗಿಸೊಂದು ನಿಸ್ವಾರ್ಥ ಕಲಾ ಸೇವೆಯನ್ನು ಮಲ್ತದು ಸಾಧನೆ ಮಲ್ತಿನಾರು ಆರು ಸ್ವತಃ ತಾನೇ ಇರುವ ನಾಟಕನ ಬರೆದು ಅವೇತೋ ಕಲಾವಿದರನ್ನು ರಂಗಭೂಮಿಗೂ ಪರಿಚಯ ಮಲ್ತಿನ ಪೆರ್ಮೆ ಮೇರ್ನ ಮೇರು ಬರೆತಿನ ನಾಟಕಲು ಬಾಳ್ವೆದಾಂತಿ ಪ್ರೀತಿ ದಾಯೆ ಪಂಡಿಜರು ತಿರುಗುದು ತೂಲೆ ಎಡ್ಡೆಡಿಪ್ಪುಗ ಸಾದಿ ತಪ್ಪೊರ್ಚಿ ಅಂಚಗೆ ಇಂಚಗೆ ಒಟ್ಟಿಗೆ ಪೋಯಿ ಲೆಕ್ಕ ದೀಪೇರು ಅಂಚೆನೆ ರಂಗಭೂಮಿಡು ಭಾರೀ ಸದ್ದು ಮಲ್ತಿನ ಜನಪ್ರಿಯ ನಾಟಕ ಜೈ ಬಜರಂಗ ಬಲಿ ಇಂಚ ಸಾಲು ಸಾಲು ನಾಟಕಗಳನ್ನು ಬರೆದು ಪುಗರ್ಪೆ ಪಡೆಯಿನ ಕೀರ್ತಿ ಮೇರ್ನ ಪಾಲ್ಗಾತಂದು ಮೇರು 1919 ಶಾರದಾ ಆರ್ಟ್ಸ್ ಕಲಾವಿದರು ಬೊಕ್ಕ 2017 ಐಸಿರಿ ಕಲಾವಿದರು ಪಂಪಿನ ರಡ್ಡು ತಂಡನ ರಚನೆ ಮಲ್ತದು ರಂಗಭೂಮಿಗೆ ಸುಮಾರು ಕಥೆಯನ್ನು ಕೊರ್ತಿನಾರು ಶಾರದಾ ಆರ್ಟ್ಸ್ದ ಕತೆ ಎಡ್ಡೆಂಡು ನಾಟಕ ಇರ್ನತ್ತ ಅಜುಪರ್ ಪ್ರದರ್ಶನನು ಕೊರ್ತು ಭಾರೀ ಮಲ್ಲ ಪೆರ್ಮೆನ್ ಪಾತ್ರವಾತಂದೆ ಅಂಚೆನೆ ಐಸಿರಿ ತಂಡದ ಕಜ್ಜಿಗದ ಮಾಯ್ಕಾರೆ ಪಂಜುರ್ಲಿ ನಾಟಕಲ 172 ಪ್ರದರ್ಶನನು ಪಡೆದು ಜನಕುಲ್ನ ಪ್ರೀತಿಯನ್ನು ಪಡೆಯುನುಂಡು ಮೇರೆ ಕಟದಿನ ತಂಡ 2025 ಜನವರಿ 17, 18, 19 25 ವರ್ಷದ ಪರ್ವನು ಆಚರಣೆ ಮಲ್ತದು ಐಟ್ ಕಲಾ ಸೇವೆ ಮಲ್ತಿನ 250 ಜಾಸ್ತಿ ಕಲಾವಿದರನ್ನು ಸನ್ಮಾನ ಮಲ್ತಿನ ಹೆಗ್ಗಳಿಕೆ ಮೆರೆಗಿಸೊಂದುಂಡು ಬೊಕ್ಕೊಂಜಿ ವಿಚಾರ ಮೇರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಕಾರ್ಯಕರ್ತೆ ಆದ 1992 ಅಯೋಧ್ಯ ಕರಾ ಸೇವೆಡು ಪ್ರತ್ಯಕ್ಷವಾದ ಭಾಗವಹಿಸಿನ ಕೀರ್ತಿ ಮೇರೆಗೆ ಸಂದುಂಡು ಹಿಂದುತ್ವಡು ಭಾರೀ ಮಲ್ಲ ಸೇವಕಿ ಪಂಪಿನೆಕ್ ಮೇರ್ ರಚನೆ ಮಲ್ತಿನ ಜೈ ಬಜರಂಗ ಬಲಿ ನಾಟಕನೇ ಸಾಕ್ಷಿ ಮೇರ್ನ ಕಲಾ ಜೀವನ ನನಾತು ಯಶಸ್ವಿ ಆವಡು ಪಂದದು ನಮ್ಮ ಮಾತಿರ್ನಲ ಹಾರೈಕೆ ಮೇರೆಗೆ ಮಿತ್ತ ಚಾವಡಿಡಿತ್ತಿನ ಮಾತಾ ಗಣ್ಯರ್ಲ ಬತ್ತದು ಮಾನಾದಿಗೆ ಮನ್ಪೊಡೊಂದು ಕೇನೊಂದುಲ್ಲ
ಬೊಕ್ಕ ತಬಲಾ ಗುರು ಆಯ್ನಂಚಿನ ಶಿವ ಮಾಸ್ಟರ್ ಇಂಬೇರೆ ನಮ್ಮೊಟ್ಟಿಗುಲ್ಲೆರು ಇಂಬೇರೆಗ್ ಪುಷ್ಪ ಕೊಡ್ದು ಎದುಕೊನೊಡು ಪಂಡದ ಕೇನೊಂದುಲ್ಲೆ ಅರೇನು ಮಿತ್ತ ಚಾವಡಿಗೆ ಎದುಕೊನೊಂದುಲ್ಲೆ ಎದುಕೊನೊಡು ಪಂಡದ ನವೀನ್ ಮೊಂತೇರೋ ಎಂಬೇರೆ ಡಾಕೇನೊಂದುಲ್ಲೆ ಸಲ್ಮೆಲು ಸರ್ ನನ್ನ ದುಂಬುಗು ಸೂ ಫ್ರಮ್ ಸೋ ಕ್ಯಾಡ ಮಾನಾತಿಗೆದ ಮದಿಪು ಕೊರಡು ಪಂಡದ ಕೇನೊಂದುಲ್ಲೆ ಅರಿನ ಮದಿಪುಗು ನಮ್ಮ ಮಾತ ಕೆಬಿಯಾಕ ನಮಸ್ಕಾರ ಮಾತರಿಗಳ ಇದು 4 ಜನ ಬಂದರಾತ ನಮಸ್ಕಾರ ಥ್ಯಾಂಕ್ ಯು ಮಾಸ್ಟರ್ಗೆ ಏನಂತೀರು ಫಸ್ಟ್ ಈರು ಪಾತಿರೋರು ಏನು ಪಾತಿರೋ ಯಾಕೆ ಅಮ್ಮನೆ ಮಾಸ್ಟರ್ ಈರೇ ಪಾತಿರಲ್ಲ ಸುರಿಗೆ 5 ದಾಲ ತಿಕ್ಕಣೆ ಅನ್ಬೇಕ ಪಾತಿರ ಸತ್ಯ ಸುರು ಕೊಂಚ ಬಂಪ ವೇದಿಕೆ ಒಂದು ಪಾತ್ರ ಗೊತ್ತಿಜ್ಜಿ ದಾದನ ತಪ್ಪು ಇತ್ತಂಡ ಮಾಪ ಅನ್ಪಲೆ ಸುರುಕಾದ ವೇದಿಕೆ ನಚ್ಚಿಂದ ಮಾತ ಅತಿಥಿನಕ್ಲೇಗಲ ಗಣ್ಯರೇಗಲ ಹಿರಿಯರೇಗಲ ತರತಗ್ಗ ಸೊಲ್ಮೆ ಸಂದ ಒಂದಿಲ್ಲ ಮಾತಾಡಿದ್ರೆ ಮಸ್ತ್ ಮಲ್ಲ ಖುಷಿದಾದ ಬಂದ ಒಂಜಿ ಕಲಾವಿದ ಅದು ಇಂಕ್ ಬದುಕು ಕೋರ್ನಂಚಿಂದ ಎಂಗ್ಲ ತಂಡದ ಗುರಿಕಾರೆ ಕೃಷ್ಣನ ಒಟ್ಟಿಗೆ ಇಂಕ್ ವೇದಿಕೆ ಕುಲ್ಲು ನಂಚಿಂದ ಅವಕಾಶ ಕೊರ್ನೇಕೆ ಅನ್ನೋ ವಸುಂಧರ ಕಲಾ ಕೇಂದ್ರ ಸುರಕಾದ ಸೊಲ್ಮೆ ಸಂದವ ಆಟಿಡೊಂಜಿ ದಿನ ಪ್ರತಿಯೊಂದು ಕಾರ್ಯಕ್ರಮ ಫೋನಾಗ ಫಸ್ಟ್ ತೂಕುಂದ ಆತ ಅಲ್ಪ ಅದನ್ನ ಪಾತ್ರೆ ಬಂಡರದ ಆತ ಪಾತಿರ್ನಪ್ಪ ಅಂಚಾದ ಫಸ್ಟ್ಗೆ ಎಂಕೊಂಚೂರು ಅಮಾಸರ್ ಎತ್ತಿನಿಟ್ಟು ಯಾನ್ ಇತ್ತ ಪಾತ್ರನಿಲ್ಲ ಈಜಂಡ ಯಾನ್ ಬೇತೇರನೊಂಜಿ ಐತನೇ ಒಂಜಿ ಪಾತ್ರ ನಂಚಿಂದಕ್ಲಿ ಐತ ತೆರಿನಕ್ಲಿ ಎರಡ ಪಾತ್ರ ದನಕ ಲಾಸ್ಟ್ಗೆ ಪಾತ್ರದ್ದು ದಾಗೊಂಡು ಬೊಕ್ಕ ಪನ್ನೊಲಿ ಯಾನ್ ಪನ್ಪು ನೆನಪಿರ ಹಾರ ಪಂದಾಂಡು ಇತ್ತ ಇಂಕೊಂಜಿ ಪವರ್ ಉಂಡು ಐಗೋಸ್ಕರ ಅವ್ಲ ಅಂಚನೆ ಆಟಿಡೊಂಜಿ ದಿನ ನೆಲ್ಪಲ್ಲ ಅಂಚಾದು ಆಟಿ ಪನ್ನಗನೆ ಎನ್ನ ಇಲ್ಲೇ ಪುನಗದ ಬಾಲ್ಯದ ಕೆಲವೊಂದು ನೆನಪುಲು ಮಾತ್ರ ಇಂಕ್ ಪಂಡ ಆಟಿ ಪಂಡನೆ ಮಸ್ತ್ ಕಷ್ಟದ ದಿನ ಇಲ್ಲಡ ಗೊತ್ತುಪ್ಪುಡು ಏಪಲ ಬೇಲೆ ತಗೊಂಡು ಪುನಃ ಪುಪ್ಪ ಇಲ್ಲಡ ಇಪ್ಪೇರು ಬೇಲೆಜಿ ದೇದಾನ ಆಟಿ ಆಟಿ ಆಟಿನ್ ಮಸ್ತ್ ಕಮ್ಮಿ ಖರ್ಚು ಮನ್ಪೊಡು ಜಾಸ್ತಿ ವೈಲ್ ಆಸವನ್ ಬರಬಲ್ಲಿ ನಮ್ಮ ಬೊಕ್ಕ ಅಪಗದ ಕಜಿಪುಲು ಪೂರ ಬೇತೇನೆ ಅಂಗಡಿದ ಕನುಪುನ ಪುರ ಉಪ್ಪುಜಿ ನಮ್ಮ ಬಿತ್ತಲ್ ಡಾಪುನಂಚಿನ ತೊಜಂಕ್ ಪೆಲ್ತರಿ ಇಂಚಿನ ಕಜಿ ಪಾವಂದುಪ್ಪುಂಡು ಒಂಜಾತ್ ವರ್ಷ ಕರೆದ ನಡೆದ ಬೊಕ್ಕ ಅವು ಮೆಲ್ಲ ಮೆಲ್ಲ ಮಾಜೊಂದು ಬರ್ತುಂಡು ಜನಕ್ಲಿಗೆ ಕಷ್ಟ ಉಂಡ ಹೆಜ್ಜೆ ಗೊತ್ತಿಜಿ ಆಂಡ ಎತ್ತೆ ಮಾತೆರ್ಲ ಒಂಜಿ ತಿನಸು ಒಣಸದೇಕು ಬಂಗ್ ಹೆಜ್ಜನ್ನು ರೈತಿರು ಬದುಕೊಂದಿಲ್ಲೇರು ಅಂಚಾದ ನಮ್ಮ ಬಿತ್ತಲ್ ಡಾಪುನಂಚಿಂದ ಕೆಲವೊಂಜಿ ಮರ್ದುಲು ನಮ್ಮ ಜೀವಗ ಬೋಪುನ ಇತ್ತ ತತ್ತದುಂಡು ಇತ್ತದ ಜೋಕ್ಲಿಗೆ ಈ ಆಟಿಡೊಂಜಿ ದಿನ ಪನ್ಪುನ ಒಂಜಿ ದಿನ ನಮ್ಮ ಪಂದು ಕೊರಪುನಂಚಿಂದ ಸನ್ನಿವೇಶಗೆ ಎತ್ತದ ಇತ್ತ ಒಂದು ಊಡಿಗೆ ಎತ್ತದಿನ ಬಂಡ ಮಾಸ್ಟರ್ ಬಲ್ಲ ಕನೆ ಫ್ಯಾಮಿಲಿಗೆ ಎತ್ತದುಂಡು ಐದು ಬೊಕ್ಕ ಜಾತಿಗೆ ಎತ್ತುಂಡು ಊರಿಗೆ ಎತ್ತುಂಡು ಇತ್ತ ಏನನ್ನ ಕೊಡಂಜಿ ಕಡೆ ಇನ್ವೈಟ್ ಮುಂತಿತ್ತೇರು ಅವು ಫ್ಯಾಮಿಲಿದ ಆಟಿಡೊಂಜಿ ದಿನ ಮನ್ಪುನ ತಪ್ಪೆ ಅತ್ತು ಮಂದೊಂದು ಪೋಡ್ದ ಬಂಡ ಒಳ್ಳು ಸಾಧ್ಯತೆ ಉಂಡವೆ ನಮ್ಮ ಮಂತೊಂದು ಪೋಡು ನಮ್ಮ ಜೋಕ್ಲ ನೆಕ್ಸ್ಟ್ದಾಗ್ಲಿ ಇದ್ದ ಅದು ತೆಡಿಪೋಡವೇನು ಸಾಧ್ಯತೆ ಉಪ್ಪುನಗ ನಮ್ಮ ತೆಡಿಪೋಂದು ಪೋಡು ಅಂಡ ಒಂಜಿ ದುಂಬು ಇಂದಕ್ಕೊಂಜಿ ದಿನ ಬಂದಿಜ್ಜಾಂಡು ಒಂಜಿ ಕೂಡು ಕುಟುಂಬದ ಬದುಕನಾಗ ಮಾತೆರ್ಲ ದಿನಾಲ ತಿಕ್ಕದು ಒವಾಣಂಜಿ ನಮಕ್ ತೆರಿದಿಜ್ಜಿಂದ ಐಟು ಒವಾಣಂಜಿ ಹುಷಾರಿಜ್ಜಂಡಾಂಡಲ ಆಟಿಡ್ ನಮಕ್ ಮಸ್ತ್ ಮರ್ದುಲು ಬಂದಿತ್ತಂಡು ದೇಪಂಡ ಮಾಡ ಅಪಗ ಬಿತ್ತಲ್ಡೆ ಆತ ಮರ್ದುಲು ಪುಟ್ಟೊಂದಿತ್ತ ಐತ ಬಗ್ಗೆ ಆ ಜ್ಞಾನ ಕೊರ್ಪುನಂಚಿನ ವಿಷ ಆವಂದಿತ್ತನ ಆ ಟೈಮಡು ಇತ್ತ ಅವು ಮಾಜಿದ ಪೋಪುನಂಚಿಂದ ಆ ಪುರ್ತುಡು ಇಂಚಿನೊಂದು ಕಾರ್ಯಕ್ರಮ ಮನ್ಪುನಂಚಿಂದ ಪಂಡ ಜೋಕ್ಲಗೊಂದು ಎಡ್ಡ ಶಿಕ್ಷಣ ನಮ್ಮ ಕುಣಿತ ಭಜನೆ ದುಪ್ಪಡು ಒಂಜಾತಿ ಧರ್ಮ ಶಿಕ್ಷಣ ಎಡ್ಡೆ ಕೊರಪುನೈತ ನಡುಟು ನಮ್ಮ ಸಂಸ್ಕೃತಿದ ಬಗ್ಗೆಲ್ಲ ತೆರಿಪಾನ ಅಂಚಿಂದ ಒಂಜಿ ಆಟಿಡೊಂಜಿ ದಿನಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಪನ್ಪುನೈನ ಈ ಮೂಲಕ ಪನಂದಿಲ್ಲ ಆಟಿ ಅದೇ ಪನ್ನಗ ದುಂಬು ಎಂಗ್ಲಿಗೆ ದಾದ ಗೊತ್ತಿದ್ದೀನಿ ಪಂಡ ಹೊರ ಇದು ಇಲ್ಲೊರ ಕ್ಲೀನ್ ಆರಂಡು ಐಕಿಂಜಿನ ಆಟಿ ಪಿದಯ ಬಾಡ್ನದ ಅದನ್ನ ಪನ್ ಪೇರು ಆಟಿ ಪಿದಯ ಬಾಡ್ನದ ಒಂಜಿ ದಿನ ಇಡೀ ಮಾತೆರ್ಲ ಸೇರ್ದು ಇಲ್ಲು ಕ್ಲೀನ್ ಮನ್ಪುನು ಅಪ್ಪಗೆ ಅಂದ ಆದನಿತ್ತ ಬಂದ ಒಂದು ವರ್ಷದವರ ಇಡೀ ಇಲ್ಲು ಕ್ಲೀನ್ ಮನ್ಪುರ ಒಂಜಿ ದಿನ ದ್ವಿತಿನಿ ಅವು ಆಟಿ ಪಿದಯ ಪಾಡ್ನ ಬಂದು ಒಂಜಾತು ವರ್ಷ ಕರೆದನಕ್ಕೆ ಇಂಚನೆ ಆಟಿಡೊಂಜಿ ದಿನದ ಕೆಲವೊಂಜಿ ಕಾರ್ಯಕ್ರಮಕ್ಕೆ ಅನ್ನಕ್ಕೆ ಒಂಜಾತು ತೆರಿದಿನಕಲು ಇಂಚನೆ ಬತ್ತು ಉಂತುದು ಪಣ್ಣಗೆ ಎಂಕ್
ಒಂದು ವಿಷಯ ಗೊತ್ತಾయింದಾದ ಬಂದ ಅಪಗಡ ಪೊರ್ತುದ ಆ ಬಣ್ಣಡು ಒಂಜಿ ದಿನ ಇಲ್ಲಿನ ಕ್ಲೀನ್ ಮನ್ಪುನ ಆ ಒಂಜಿ ಒತ್ತಾರೆ ಮನ್ಪುನ ಪೊರ್ತುಡು ಏತಾನ ಒಂಜಿ ದಕ್ಕದ ಬೂತಿನ ಓಣ ಒಂಜಿ ಉಪದ ಕಾಯಿನ ಅದು ಪಡು ಓಣ ಓಲಾನ ತತ್ತು ದೀಪಿನ ಕಾಸ ತಿಕ್ಕೊಂಡ ಆ ಪಂದು ತೂಯರೆ ಆ ಪೊರ್ತುಡು ಒರ ಒತ್ತಾರೆ ಪನ್ಪುನ ಒಂಜಿ ಮಂತೊಂದು ಇತ್ತೆರಿಗೆ ಪನ್ಪುನ ಒಂಜಿ ಆನ ಒಯ್ಟ ತೂಯಿನಿ ಅವಕ್ಕೆ ಪೆರಿಯರೆ ಈತು ವರ್ಷ ಪೋಂಡು ಅಂಚಾದು ನೆನಪ ಜೋಕ್ಲೆಗ್ಲ ನಮ್ಮ ಒಂಜಾತು ವರ್ಷದ ನಮ್ಮ ಕಲ್ಪಾಂಡ್ ಪೋಪನಂಚಿನ ಒಂಜಾತು ವಿಷಯಲಿಲ್ಲ ಅವೇನು ಈ ವಸುಂಧರ ಕಲಾ ಕೇಂದ್ರ ಮಂತೊಂದು ಪೋವಾಡು ನಿಕಲ್ ಮನ್ಪುನಂಚಿಂದ ಕಾರ್ಯ ಪೂರ ಯಶಸ್ವಿ ಅವಾರ್ಡ್ ಬಂದು ಇಮ್ಮಲಕ್ಕೆ ನಮಿಲ್ಲ ಏನಂದ್ರೆ ವೇದಿಕೆಗೆ ಲೆತ್ತದು ಈ ಗೌರವ ಕೊರ್ನೇಕ್ ಸೊ ಅದು ಸೊಲ್ಮೆಲು ಬೊಕ್ಕೆ ಅಂದಾದ ಪಾತ್ರ ಸತ್ಯ ಹೊಡ್ಲೆಂಗ್ ಗೊತ್ತಿಜಿ ಮನಸ್ಸದಾದ ಏನು ಪಣಂದು ಬೋಕ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಲೆತ್ತಿನೇಗೆ ಸೊಲ್ಮೆಲು ಮಾನಾದಿಗೆದ ಮದಿಪು ಕೊರ್ನಂಚಿನ ಖ್ಯಾತ ಚಲನಚಿತ್ರ ನಟ ರಂಗಭೂಮಿ ಕಲಾವಿದೆ ಜೆ.ಪಿ. ತುಮ್ಮಿನಾಡ ಮೆರೆಗ ಸೊಲ್ಮೆಲು ಜೆ.ಪಿ. ತುಮ್ಮಿನಾಡ ಮೆರೆಗ ವಸುಂಧರಾ ಕಲಾ ಕೇಂದ್ರದ ಪರವಾದ ಮಾನಾದಿಗೆನ ಮನ್ಪೊಡು ಪಂಡದಕ್ಕೆ ಏನೊಂದುಲ್ಲ ಜಯಪ್ರಕಾಶ್ ತೂಮಿನಾಡ್ ಮೇರು ಆಕ್ಟರ್ ರೈಟರ್ ಡೈರೆಕ್ಟರ್ ತುಳು ಥಿಯೇಟರ್ ತುಳು ಸಿನಿಮಾ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಪೂವಪ್ಪ ತೂಮಿನಾಡ್ ಅಂಚನೆ ಜಲಜಾಕ್ಷಿ ಮುಕಲ್ನ ಮೋಕೆದ ಮಗೆ ಜಯಪ್ರಕಾಶ್ ತೂಮಿನಾಡ್ ಮೇರ್ನ ಧರ್ಮಪತ್ನಿ ರಶ್ಮಿಕಾ ಅಮೀನ್ ಮೇರು ತುಳು ನಾಟಕಲು ಆಯಿನಂಚಿನ ಗೋವಿಂದ ಗೋವಿಂದ ನಂಕ್ ಎಂಚಲ ಆಪುಂಡು ಏಪ ಸರಿ ಆಪರ್ ತಿರುಗುದು ತೂಲೆ ಎಡ್ಡೆಡು ಇಪ್ಪುಗ ಸಾದಿ ತಪ್ಪೊಡ್ಚಿ ಆರು ಪನ್ನೇಕ ಇಂಚಿನ ಸುಮಾರು ನಾಟಕಡು ಮುಖ್ಯ ಪಾತ್ರನು ವಹಿಸಿದು ಪೆರ್ಮೆನು ಪಡೆಯಿನಾರು ಅಂಚನೆ ನನದುಂಬುಗು ನಿತ್ಯ ಬನ್ನಗ ಉತ್ತರ ಕೊರ್ಲೆ ಒಂತೆ ಜಾಗ್ರತೆ ಈ ನಾಟಕಲೆನು ರಚನೆ ಮಲ್ತದು ನಿರ್ದೇಶನ ಮಲ್ತದು ಮುಖ್ಯ ಪಾತ್ರನ ನಿರ್ವಹಣೆ ಮಲ್ತಿನ ಹೆಗ್ಗಳಿಕೆ ಮೇರ್ನ ಪಾಲುಗಾತುಂಡು ತುಳು ಫಿಲ್ಮ್ ರಂಗ್ ನಮ್ಮ ಕುಡ್ಲ ಪೆಪ್ಪೆರೆ ಪೆಪ್ಪೆರೆ ಮೀರಾ ಕಟ್ಟೆಮರ್ ಈ ಪಿಕ್ಚರ್ಡ್ ಮುಖ್ಯ ಪಾತ್ರ ಹೀರೋನ ಪಾತ್ರಡು ಮಿಂಚಿದು ಮಾತೆರ್ನಲ ಪುಗರ್ತೆಯನ್ನು ಪಡೆತಿನಾರು ಅಂಚನೆ ಕನ್ನಡ ಫಿಲ್ಮ್ ಒಂದು ಮೊಟ್ಟೆಯ ಕತೆ ಕಥಾ ಸಂಗಮ ಸ್ವಾತಿ ಮುತ್ತಿನ ಮಳೆ ಸಪ್ತ ಸಾಗರದಾಚೆ ಎಲ್ಲೋ ಈ ಪಿಕ್ಚರ್ಲೆಡ್ ಮುಖ್ಯ ನಾಯಕ ಪಾತ್ರನು ವಹಿಸಿದಿನಾರು ಅಂಚನೆ ಭಾರೀ ಮಲ್ಲ ಪ್ರಮಾಣದ ಹಿಟ್ ಆಯಿನಂಚಿನ ಫಿಲ್ಮ್ ಸೋ ಫ್ರಮ್ ಸೋ ಮೇರೆ ಈ ಫಿಲ್ಮ್ನ ಬರೆದು ರಚನೆ ಮಲ್ತದು ನಿರ್ದೇಶನ ಮಲ್ತದು ಮುಖ್ಯ ಪಾತ್ರಿಕೆಡು ಮಿಂಚದು ಅಪಾರ ಜನಮನ್ನಣೆ ಗಳಿಸಿದು ಪುಗರ್ತೆ ಪಡೆಯಿನಾರು ಮೇರೆಗೆ ಆ ದೇವರು ನನಾಥ ಕಲಾ ಸೇವೆ ಮಲ್ಪುನ ಭಾಗ್ಯನು ಒದಗಿಸಾಡು ಪಂಡದು ಕೇನೊಂದಿಲ್ಲ ಮೇರೆಗೆ ಚಾವಾಡಿಡಿತ್ತು ನಾವು ಓಕೆ ಥ್ಯಾಂಕ್ ಯು ಸರ್ ನಮ್ಮ ನನರಿ ಬಿನ್ನೆ ನವೀನ್ ಮೊಂತೆರೋ ಇಮ್ಮೆರ ಪಪ್ಪ ವಿನ್ಸೆಂಟ್ ಮೊಂತೆರೋ ಅಮ್ಮ ಫಿಲೋಮಿನಾ ಡಿಸೋಜಾ ಮೇರ್ ಕಾಸರಗೋಡು ಅಥ್ಲೆಟ್ ಫಿಸಿಕ್ಸ್ ಅಲಿಯನ್ಸ್ ಮುಕುಲ ಆಯೋಜನೆ ಮಲ್ತಿನ ಮಿಸ್ಟರ್ ಕಾಸರಗೋಡು ಓಪನ್ ಬಾಡಿ ಬಿಲ್ಡಿಂಗ್ ಚಾಂಪಿಯನ್ಶಿಪ್ ಸಂಧ್ಯಾ ರಾಗಂ ಆಡಿಟೋರಿಯಂ ಕಾಸರಗೋಡು ಮುಲ್ಪ ನಡತಿನ ಈ ಕಾರ್ಯಕ್ರಮಡು ಮೇರೆಗೆ ಮಾಸ್ಟರ್ ಕೆಟಗರಿ ಮಿಸ್ಟರ್ ಕಾಸರಗೋಡು 2025 ರನ್ನರ್ ಅಪ್ ಸಿಲ್ವರ್ ಮೆಡಲಿಸ್ಟ್ ಬೊಕ್ಕ ಕ್ಲಾಸಿಕ್ ಸೀನಿಯರ್ ಎಲ್ಪ ಕೆಜಿ ಕೆಟಗರಿ ಬ್ರಾನ್ಸ್ ಮೆಡಲಿಸ್ಟ್ ಮೇರ್ನ ಪಾಲ್ಗಾತಂಡು ಮೇರೆಗೆ ಗಡಿನಾಡ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಗಡಿನಾಡ ಸಾಹಿತ್ಯ ಸಾಂಸ್ಕೃತಿಕ ಅಕಾಡೆಮಿ ಕಾಸರಗೋಡು ಮುಕುಲ್ನ ಮುತಾಲಿಕೆ ಎಡುತ್ತಿಕ್ಕದಂಡು ಮೇರು ನಮ್ಮ ಊರುದಾರೆ ಪಂಪಿನವು ನಮಕೊಂಜಿ ಪೆರ್ಮೆದ ವಿಷಯ ಮೇರೆಗೆ ನನಾಥ ಕಾರ್ಯಕ್ರಮಡು ಭಾಗವಹಿಸಿದ ಎಟ್ಟೆ ಸೇವೆನು ಮಲ್ಪಿನ ಅವಕಾಶನು ಭಗವಂತೆ ಕರುಣಿಸಾವಡು ಪಂಪಿನ ಎಂಕಲ್ನ ಆಶಯ ಸೊಲ್ಮೆಲು ಸರ್ ಸುರುಕಾದ ಸ್ಥಳ ಸಾನ್ನಿಧ್ಯದ ದೈವದೇವರನ್ನು ಮನಸ್ಸಾರೆ ಸುಗಿತೊಂದು ಅಂಶನೆ ಈ ಒಂಜಿ ವೇದಿಕೆ ಎತ್ತಿನಂಚಿನ ರಾಜ ಬೆಳ್ಚಾರ್ ಮೇರ್ಲ ಹುಲ್ಲೇರ ಮೆರಗ್ಲ ಕಾರಿಗೆ ವಂದಿಸ ಒಂದು ಅಂಚನೆ ಭಿನ್ನಾದಿಗೆ ಎದ ಪೀಠಡು ಕುಲ್ದಿನಂಚಿನ ಮಾತ
ಗಣ್ಯ ಅತಿಥಿಗಳಿಲ್ಲ ಒಂಜೇ ಪಾತೆರಡು ಒಂದಿಸ ಒಂದು ಸುರುಕಾದ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡುಂದಾಂಡ ಊರು ಹೊರಮೇಲ ಇನಿ ಬಾರಿ ಪೊರುಡು ಪುಗರ್ತೆ ಪಡೆಯನೆಂಚಿನ ಆ ತಂಡವು ಬಂದಾಂಡ ವಸುಂಧರ ಕಲಾ ಕೇಂದ್ರದ ಭಜನಾ ತಂಡ ಇನಿ ಏನನ್ನು ಅತಿಥಿಯಾದ ಲೈದೇರು ಆಂಡ ಖಂಡಿತವಾಗ್ಲ ಅತಿಥಿಯಾದ ಲೈದೇರು ನಾಡಲ ಇನಿ ಕೆಲವೊಂಜಿ ಅನುಭವವನ್ನು ಪಾತೇರಲ್ಲಿ ಇನಿ ಭಾಷಣ ಮಲ್ಪನಂಚಿನ ವ್ಯಕ್ತಿ ಯಾನತ್ ಇನಿ ಯಾನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಎಲ್ಲಿಯ ಭಜಕ್ಕೆ ಎಲ್ಲಿಯ ಒಂಜಿ ಗುರು ಇನಿ ವಸುಂಧರದ ಕಲಾ ಕೇಂದ್ರ ರಚನೆ ಆತುಂಡು ಆ ಪುದರ್ ಶಾಶ್ವತ ಒರಿಯೋರಿಂದಾಂಡ ಐಕ್ ಮುಖ್ಯ ಕಾರಣಕರ್ತರು ನಮ್ಮ ಏರ್ಲತ್ ಸುರುಕಾದ ವಸುಂಧರ ಕಲಾ ಕೇಂದ್ರದ ಭಜನಾ ತಂಡದ ಜೋಕುಲ ಪೋಷಕರು ಹೊರಲಕ್ಕದುಂತೋಲ್ಯ ವಸುಂಧರ ಕಲಾ ಕೇಂದ್ರದ ಭಜನಾ ತಂಡದ ಜೋಕುಲ ಪೋಷಕರು ಹೊರಲಕ್ಕದುಂತೋಲ್ಯ ಇನಿ ಈ ತಂಡ ಕಾರ್ಯಕ್ರಮ ಆವಡುಂದಾಂಡ ಊರ ಮೇಲ ಒಂಜಿ ಭಜನಾ ತಂಡದ ಪುದರ್ ಬರುಡುಂದಾಂಡ ವಸುಂಧರ ಕಲಾ ಕೇಂದ್ರದ ಪುದರ್ ಶಾಶ್ವತ ಆದ ಉಳಿಯುಂದಾಂಡ ಮುಖ್ಯ ಕಾರಣಕರ್ತರು ಏರಪಂದು ಪೋಷಕರು ಇನಿ ಈ ಜೋಕ್ಲೆಗೆ ಪ್ರೋತ್ಸಾಹ ಮಲ್ತಜಿಂದಾಂಡ ಇನಿ ಭಿನ್ನಾದಿಗದ ಪೀಠಡು ನಮಲೆಜ್ಜ ವಸುಂಧರ ಕಲಾ ಕೇಂದ್ರದ ಖಾಲಿ ಪುದರ್ ಮಾತ್ರ ಇತ್ತು ಇನಿ ಈ ತೆಡ್ಡ ಕಾರ್ಯಕ್ರಮ ಅವರ ಖಂಡಿತವಾದ ಸಾಧ್ಯಜಿ ಕುಡಲ ನಿಖಲಿಗೆ ಉಡಲ್ ದಿಂಗಿ ಸೊಲ್ಮೇಲೆ ಸಂಧಿಸುವುದಿಲ್ಲ ದಾಯಪಣ್ಣಗ ಇನಿ ಪ್ರತಿ ಒಂಜಿ ಕಡೆಟ್ಲ ಭಜನಾ ತಂಡ ಒಪ್ಪುಡು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸುಮಾರು 3,000 ಭಜನಾ ತಂಡಗಳ ಇನಿ 4,000 ಭಜನಾ ತಂಡಗಳ ಒಂಜಿ ಪ್ರೇರಣಾಯಿನ ಒಂಜಿ ಜೋಕುಲು ಪ್ರತಿ ಒಂಜಿ ತಂಡಗೂ ಪ್ರೇರಣಾಯಿನ ಒಂಜಿ ತಂಡ ಹೊಂದಿತ್ತಂಡ ಅವು ವಸುಂಧರ ಕಲಾ ಕೇಂದ್ರದ ಭಜನಾ ತಂಡ ರಾತ್ರ 1 ಗಂಟೆ ಆವಾಡು 2 ಗಂಟೆ ಆವಾಡು ಆ ಪೊತ್ತುಗಳ ಮಧ್ಯ ರಾತ್ರಿ ರೋಡು ಉಪ್ಪುನಚ್ಚಿನ ಆ ತಂಡದ ಜೋಕುಲು ಏರು ಬಂದಲ್ಲ ವಸುಂಧರ ಕೇಂದ್ರ ಭಜನಾ ತಂಡದ ಜೋಕುಲು ದಾಯ ಪಡೋದಿಲ್ಲ ಬಣ್ಣಗ ಇನಿ 50 ಆಜಿ ಭಜನಾ ತಂಡ ಕಟ್ಟಿದೆ 16,000 ಜೋಕ್ಲಿಗೆ ಭಜನೆ ತರಬೇತಿನ ಕಲ್ಪಾದೆ ಇನಿ ಎಂಕ್ ಭಾಷಣ ಮಲ್ಪರ ಬರ್ಪುಜಿಂದ ಎಕಡೆ ಬಂಡೆ ಕೆಲವು ಭಜನಾ ತಂಡಲು ಮಲ್ತಿನಂಚಿನ ಆ ಒಂದು ವಿಚಾರಣೆಯನ್ನು ನಮ್ಮ ಪನೋಡೆ ದಾಯ ಪನ್ನಗ ಇನಿ ಹಿರಿಯಕ್ಕಳು ಆಟಿದ ಬಗ್ಗೆ ಮಸ್ತ್ ಪಾತ್ಯರು ಕುಡಂಜಿ ಖುಷಿ ಆತಿಂದಾದ ಬಂದ ಈ ಒಂದು ವೇದಿಕೆ ಈ ಜಾಗೆಗೆ ಬಂದಾಗ ಸುರುಕಿ ಮುಲ್ಪದ ಗುರುಕುಲ ಮುಲ್ಪದ ಕಾರ್ಮಿಕರ ಬಗ್ಗೆ ಆ ಕಾರ್ಮಿಕದ ಬಗ್ಗೆ ಯಾರು ಪನೋಡು ದುಂಬಳ ಈ ಜಾಗೆಗೆ ಬಂದಾಗ ಒಂದು ಬಾರಿ ಒಂಜಿ ಖುಷಿ ಆಗ ದಾದ ಬಂದಾಗ ಮಸ್ತ್ ವೇದಿಕೆಗೆ ಹೋಗ್ತಾನೆ ಮಸ್ತ್ ರಾಜಕೀಯದ ವ್ಯಕ್ತಿಗಳನ್ನು ಮಾತಾಡ್ತ ಇನಿ ಜೋಕರಿಗೆ ಅನುಭವ ಆಗೋಡು ಈ ವೇದಿಕೆ ಕೆಲವೊಂದು ವಿಚಾರ ತಿಕ್ಕೋಡು ಮಲ್ಪಂಚಿನ ಉದ್ದೇಶಡು ಇನ್ನು ಈ ವೇದಿಕೆ ದೈವ ಆರಾಧನೆ ಮಲ್ಪಂಚಿನ ಒಂದು ವ್ಯಕ್ತಿ ಆ ಒಂದು ಶಕ್ತಿಯಿಂದ ಬರಲಿ ಈ ಜಾಗಡೆ ಆ ವ್ಯಕ್ತಿ ನಮ್ಮ ರಾಜ್ಯ ಮುಟ್ಟುವಿಲ್ಲ ದಾದ ಬಂದಾಗ ಈ ಜಾಗಗಳ ಶಕ್ತಿ ಉಂಡು ಇನ್ನಿತ್ತ ಕಾರ್ಯಗಳ ಶಕ್ತಿ ಕೊರನೆ ಯಾರು ಏರು ಬಂದ ನಮ್ಮ ರಾಜ್ಯ ಐತ ಒಟ್ಟದ ಆತೆ ಮಾತ್ರ ಇನ್ನು ಜೋಕ್ಲಿಗೆ ತಿಕ್ಕೊಂಚಿನ ಒಳ್ಳೆ ಅವಕಾಶ ಆವಾಡು ಒಂಜಿ ಕಲಾವಿದರು ಆವಾಡು ರಂಗಭೂಮಿ ಕಲಾವಿದರು ಇಲ್ಲಿ ಪಿಕ್ಚರ್ ಕೆಲವು ನಟನೆ ದೇಶದ ವ್ಯಕ್ತಿನ ಅವಳು ಜೋಕ್ಲಿಗೆ ದಾದ ಬೇಡ ಅವೇ ವ್ಯಕ್ತಿನ ನಮ್ಮ ಜಿಲ್ಲೆ ಬತ್ತಕೊಲ್ಲದೇರು ಒಂದು ವಿಶೇಷತೆ ಇದೆ ನಿತ ತುಲೆ ಎಲ್ಲೊಂದು ಆಸೆ ಉಂಡು ಈ ಜೋಕ್ಲಿ ಅಂತ ತೂನಾಗ ಈ ಎಲ್ಲಿಯ ಪ್ರಾಯದ ಸಾಧನೆ ಖಂಡಿತವಾದ ಅದ್ಭುತ ಇನ್ನು ಅನೇಕ ಸಾಧನೆ ಮಾಡಿದ ಕಲಾಭೂಮಿ ಅಚ್ಚನ ಪಿಕ್ಚರ್ ಆಕ್ಟರ್ ಅವಡು ಅತನ ದೈವ ಆರಾಧನೆ ಕ್ಲೌಡು ಇನ್ನು ಒಳ್ಳೆ ಅವಕಾಶ ಇತ್ತು ನಾಂಡ ನಮ್ಮ ಮುಲ್ಪ ಕಲಾವಿದರು ಅಂಚನೆ ಪಿಕ್ಚರ್ ದಕ್ಕಲು ಮುಲ್ಪ ನೆಟ್ಟೆ ಬತ್ತದ ಪಾತಿರ್ದು ಬೇರೆ ದಯರೀತಿ ಅನಿಕಡೆ ಒಂದು ರಿಕ್ವೆಸ್ಟ್ ಮಲ್ಪ ನೀತೆ ನಮ್ಮ ಈ ವಸುಂಧರ ಕಲಾ ಕೇಂದ್ರದ ಈ ಜೋಕ್ಲಿಗೆ ನಿಖುಲ್ಲ ಕೆಲವೊಂದು ಅವಕಾಶ ಕೊರಲೆ ಬಣದ ವಿನಂತಿ ಮಾಡ್ತೊಂದಿಲ್ಲ ಇನಿ ನೃತ್ಯ ಭಜನೆ ಸೀಸನ್ ಸುಮಾರು 4 ವರ್ಷದಿಂದ ನಮ್ಮ ಕುಡ್ಲ ದಕ್ಕಲು ಆಯೋಜನೆ ಮಾಡ್ತೊಂದಿತ್ತೇವೆ ಇನಿ ಒಮ್ಮೆ ಒಂಜಿ ಸ್ಪರ್ಧೆ ಆವಾಡು ಒಮ್ಮೆ ಒಂಜಿ ಕಾರ್ಯಕ್ರಮ ಆವಾಡು ಈ ಎಲ್ಲಿಯ ಜೋಕುಲು ಸಮಯಗೂ ತಕ್ಕ ಮಹಾಲಿಂಗೇಶ್ವರ ಕಲ್ಲಮಡ್ಕೋಡು ಎಂಕಲು ಒಂಜಿ ಭಜನಾ ಸ್ಪರ್ಧೆ ಮಂತಿತ್ತ ಒಂಜಿ ಪೊತ್ತುಗೂ ಸರಿಯಾದ
ಮಾತ ತಂಡ ಒಂದು 5 ಅವಾರ್ಡ್ 100 ತಂಡ ಅವಾರ್ಡ್ ಅಲ್ಪ ಫಸ್ಟ್ ಬತ್ತದ ತಂಡವು ಕುಲ್ಲು ನೋವು ತಂಡ ಪಂಡ ಮುಂದೆ 30ನೇ ತಂಡ ಒಂದು ದಾಯಗೋಸ್ಕರ ಪಣದಲ್ಲೇ ಬಂದಾಗ ಯಾನ ತೂತಿನ ಕೆಲವು ವಿಚಾರಣೆ ಪನೋಡೆ ಯಾನ ಆ ಮೂಲೆ ಇಡುತ್ತಂಡಲ್ಲ ಈ ಮೂಲದ ತಂಡವನ್ನು ಗಮನಿಸದೆ ಅದಕ್ಕೋಸ್ಕರ ಇನಿ ನೃತ್ಯ ಭಜನೆ ಸೀಸನ್ 4 ಒಟ್ಟಿಗೂ 4 ಸೀಸನ್ ನಮ್ಮ ಈ ಕಲಾ ಕೇಂದ್ರದ ಭಜನಾ ತಂಡ ಭಾಗವಹಿಸುತ್ತಿತ್ತು. 8 ಶಿಸ್ತಿನ ತಂಡದ ಪ್ರಶಸ್ತಿ ಅಂಚನೆ ವಿಶೇಷ ತಂಡದ ಪ್ರಶಸ್ತಿ ಉತ್ತಮ ಪ್ರದರ್ಶನ ತಂಡದ ಪ್ರದರ್ಶನ ಉಂಟಾದಿತ್ತು. ಇನಿ ಈ ವರ್ಷ ಸೀಸನ್ 4 ನಮ್ಮ ಭಜನಾ ಸ್ಪರ್ಧೆ ಒಂಜಿ ಪುಗರ್ತೆ ಪಡೆನ ಅಂಚಿನ ಒಂಜಿ ಭಜಕ್ಕೆ ಇನಿ 14 ತಂಡ ಸೀಸನ್ 4 14 ತಂಡ ಇತ್ತು. ಇನಿ ಕಂಜೂರವಾದಕರು ಆ 14 ತಂಡಲ ಬೀಗಿಸಾಗ ಇನಿ ನಮ್ಮ ಭಜನಾ ತಂಡದ ಒರಿ ಭಜಕನ ಯಾರು ಈ ವೇದಿಕೆಗಳಪ್ಪ ಆ ಭಜಕೆಯನ್ನು ಪುದರ್ ಗೊತ್ತಿಜಿ ಆ ಕಂಜೂರ ಬಾರಿಸಿನ ಭಜಕ್ಕೆ ಈ ವೇದಿಕೆ ಬರೋದು ಕಿಯಾನ್ಶ್ ಬೇರೆ ಕೊಂಚ ಜೋರಾದ ಚಪ್ಪಳೆ. ಸೀಸನ್ 4 ನೆಟ್ 14 ತಂಡಗಳು ಮೀರಿಸಾದು ಅವು ಏತೇ ಮಲ್ಲ ಜನವಾಡು ಏತೇ ಮಲ್ಲ ತಂಡವಾಡು ಕಂಜೂರ ವಾದಕರು ಎಡ್ಡ ಪುಗರ್ಕತೆ ಪಡೆದಂಚಿನ ಭಜಕೇರು ಪಂಡ ನಮ್ಮ ಮೇಲೆ ಅರೆಗೆ ಜೋರಾದ ಚಪ್ಪಾಳ ಮುಖಾಂತರ ಅಭಿನಂದಿಸವರು ಐತ ಒಟ್ಟಿಗೂ ಸೀಸನ್ 4 ಭಾಗವಹಿಸಿದ ಜೋಕ್ಲು ಮಾತ್ರ ಅವರ ಮಿತ್ತು ಬರೋಡು ತುಲೆ ಒಡಬಿಡ ಆಶೀರ್ವಾದ ದೈವದ ಅನುಗ್ರಹ ಖಂಡಿತವಾಗ್ಲ ಉಂಟು. ಮಾತೆರಗಳ ಸೀಸನ್ 4 ಭಾಗವಹಿಸಿದ ಭಜಕೇರು ಮಾತ್ರ ಅವರ ವೇದಿಕೆ ಬರೋಡು ಮಾತೆಲ್ಲ ಅಂಚನೆ ನೆತ್ತ ಗುರುಕುಲು ಧೈರ್ಯದ ವೇದಿಕೆ ಬರೋಡು ಕೈಜಿಲಗೋಡಿದ ಗುರುಕುಲ ಸುಮನ್ ಸರ್ ವೇದಿಕೆ ಬರೋದು. ಇನಿ ಈ ತಂಡವು ಒಂದು ಎಲ್ಲ ಉಡುಗೊರೆ ಕೊರಡು ಪಂಪಿನ ಯೋಚನೆ ಜೀವಂತ ಮಲ್ಲ ಮತದತ್ತು ದಯಪಂಡಾಗ ನಮ್ಮ ಸಾಧನೆ ಮಾತ್ರ ಮಲ್ದ ನನ್ನಲ್ಲ ನಮ್ಮನ ಇಲ್ಲದ ಸಾಧನೆ ನನಾತು ತುಂಬ ಬೋಡು ತಂಡ ಆ ದೇವರ ಆಶೀರ್ವಾದ ನನಾತು ಬೋಡು ಅಂಚದೆ ಈ ತಂಡದ ಗುರುಕುಲು ಸುಮನ್ ಸರ್. ಓಕೆ ಈ ತಂಡದ ಮುಖ್ಯಸ್ಥರು ಇರ್ತುಂಡಲ್ಲ ಇದು ಒಳ ವೇದಿಕೆ ಮೇಲೆ ಈ ಭಜನಾ ತಂಡದ ಭಾಜಕರ ವೇದಿಕೆ ಮೇಲೆ ಈ ಜೋಕಳಿಗೆ ಈ ತಂಡಗೂ ಎಲ್ಲ ಹುಡುಗರ ಕೊರಡು ಬಂದ ನಿರ್ದಾಡು ಈ ಕಂಜೂರಣ ಈ ಭಜನಾ ತಂಡಗೂ ಯಾನು ಹಸ್ತಾಂತರ ಮತ್ತೊಂದಿಲ್ಲ. ನಮ್ಮ ಭಜನಾ ತಂಡದ ಭಜಕರ ಕಾರ್ತಿಕ್ ಅಕ್ಷಿತ್ ಪ್ರಣೀತ್ ನಿಗಳು ಬರ್ತದ ಕೊರಡು ಈ ಜೋಕ್ಲೆ ಬಡದಾನ ಈ ಪೊರ್ತು ನೃತ್ಯ ಅನ್ನೋದಿಲ್ಲ ಒಂದು ಸಾಧನೆ ಎಲ್ಲಿ ಆಗ್ತದೆ ನನಾತ್ ಊರವ್ರ ಮೇಲೆ ಈ ಜೋಕ್ಲು ಸಾಧನೆ ಮೇಲೆ ಕೊಡು ಅಂಚನೆ ಈ ಭಜನಾ ತಂಡದ ಗುರುಕುಲ್ ಅಂಚನೆ ನಾಲ್ಕು ಒಮ್ಮೆಲ ಊರುಡು ಪುದಾದ ಕನ್ನಡ ಮನ್ಪಂಚಿನ ಒಂದು ಚಿಂತನೆ ಒಂದು ಅವೆಗಳ ವಿಶೇಷವಾದ ಈ ಪೊರ್ತುಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಅಂಚನೆ ಈ ಭಜನಾ ತಂಡಡು ಬೇರೆ ಭತ್ತದ ತಬಲ ವಾದಕ್ಯರವಡು ಶಾಸ್ತ್ರೀಯ ಸಂಗೀತವಾಡು ಬೇತೆ ವಿಚಾರ ಗುರುಕುಲ ಸಪೋರ್ಟ್ ಮಲ್ತೊಂದಿಲ್ಲ ನಿಖರಗಳ ವಿಶೇಷವಾದ ಈ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಈ ಕಂಜೂರನು ಆ ಜೋಕ್ಲೆಗೆ ಕುರುಡು ಈ ಪೊರ್ತುಡು ಏನಕ್ಕೆ ಅನ್ನೋದಿಲ್ಲ ಆ ಭಜಕಗೆ ಮಲ್ಲ ಆ ಭಜಕ ಕೊಂಚ ಮಲ್ಲ ಅರ್ನ ಜಾಸ್ತಿ ನಮ್ಮ ಮಲ್ಲಕ್ಕಲ್ ಬಟ್ಟು ನಂಚಿನ ಕಂಜೀರ ತಿಕ್ಕನಾಡ ಯಾನು ಮಲ್ಲಪ್ಪ ಈ ಸಾಧನೆ ನನಾತ್ ಮಲ್ಲಾಪೆ ಬಂದ್ಪೇರು ನಂಚಿನ ಪ್ರಸ್ತಾಪನೆ ನಾರೇನ ಸ್ಪರ್ಧೆ ಬಂದಿತ್ತೇರೆ ಅವರಿಗೆ ಖುಷಿಯವರು ಬಂದ ಉದ್ದೇಶದ ಅಂಚ ಮಲ್ಲ ಕಂಜೀರ ವಾದಕ ಯಾರಿಗೆ ಬರುವುದಿಲ್ಲ ಒಟ್ಟಿಗೂ ಬರಲ್ಲ ಟೀಮ್ಗೆ ಅಂಚನೆ ಜೋಕುಲು ನನಾತ್ ಪೊಣ್ಣು ಜೋಕುಲು ಎಲ್ಲ ಬಾಳೆಲ್ಲ ಅವರ ಪ್ರತಿಯೊಲ್ಲ ಇನಿ ಉತ್ತಮವಾದ ಸಾಧನೆ ಬಂದ್ಬೋಡು ಈ ಭಜನಾ ತಂಡದ ಗುರುಕುಲು ನನಾತ್ ಈ ಭಜನಾ ತಂಡದ ಪ್ರೋತ್ಸಾಹ ನಂಚಿನ ಜಡ್ಡ ಶಕ್ತಿ ಆ ದೇವರ ಕೊರಡು ನನಾತ್ ಭಜನಾ ತಂಡಕ್ಕೆ ಎಡ್ಡ ಭವಿಷ್ಯ ಉಂಟು ಕುಡಲ ಈ ಜೋಕ್ಳಿಗೆ ಉಡಲ್ ಮಿಂಜಿ ಅಭಿನಂದನೆ ಸಲ್ಲಿಸೋದಿಲ್ಲ ನಾನು ಎಕಡೆ ಉಂಟೆ ವೇದಿಕೆ ಭಾಷಣ ಮಲ್ಪರ ಬರ್ಪುಜಿ ಭಾಷಣ ಮಲ್ಪರ್ಲ ಗೊತ್ತಿಚ್ಚಿ
ದಾದ ಬಣ್ಣಗ ಈ ಜೋಕಲ ಬಾರಿ ಮುಖ್ಯ ಇನ್ನು ಮಸ್ತ್ ತಂಡಲಿಲ್ಲ ಇನ್ನು ಎಲ್ಲ ಪುಟಾಣಿ ಭಜನಾ ತಂಡ ಪಂಡ ಖಾಲಿ ಜೋಕುಲ ತಂಡ ಪಂಡ ಆ ಪೆಜ್ಜಿದ ಒಂಜಿ ತಿಕ್ಕದಿನ ಪಂಡ ಈ ಒಂಜಿ ಮೂಲೆಡು ಕಾಸರಗೋಡು ಜಿಲ್ಲೆಡು ಒಂಜಿ ಅತ್ತೆ ಅಂಚಾದ ನನಾತ್ ಈ ಜೋಕುಲಗೆ ಭವಿಷ್ಯ ಉಂಟು ಕುಡರ ಈ ಜೋಕುಲಿಗೆ ಇನ್ನು ನಮ್ಮ ಈ ಕಾರ್ಯಕ್ರಮ ಏತ್ ಜನ ಬೈದರದು ಮುಖ್ಯ ಆಗ್ತದೆ ಇನ್ನು ನಮ್ಮ ಜೋಕುಲು ಏತ್ ಊರವ್ರ ಮೇಲೆ ಸಾಧನೆ ಬಲ್ದಿರತ್ತೆ ಅವು ಅತಿ ಮುಖ್ಯವಾದಪ್ಪಡು ಇನಿ ಏನೇ ಪೋಷಕರು ಇನಿ ಜೋಕುಲು ಕೈತಲ್ಲಡು ಎಷ್ಟೋ ಜೋಕುಲು ಅಕ್ಲೇನು ಈ ಧರ್ಮದ ಹಾದಿಗೆ ಕಡಪುಡ್ಲೆ ದಾದ ಬಂದಾಗ ಈ ಭಜನಾ ತಂಡ ಮಸ್ತ್ ವಿಶೇಷತೆ ಮಲ್ತೊಂದುಂಡು ಮಸ್ತ್ ಖುಷಿ ಆವಂದು ಬೊಕ್ಕೊಂಜಿ ದಾದ ಬಂದಾಗ ಇನ್ನು ಬೇತೆ ಕಡೆಟ್ಟು ಎಡ್ಡ ಪ್ರಶಸ್ತಿನ ಪಡೆಯನಂಚಿನ ತಂಡ ಎಲ್ಲೇ ಜೋಕುಲು ಈತೆಲ್ಲ ಸಾಧನೆ ಪಂಡ ನಮ್ಮ ಮಟ್ಟಕ್ಕೆ ಬಂದಾಗ ಒಡೆಮಟ್ಟ ಎತ್ತು ಪಡೆದುವರ ಏನಿಲ್ಲ ಈ ಭಜನಾ ತಂಡದ ಸಾಧನೆ ಅಂಚನೆ ನೆಟ್ ಒಂಜಿ ವಿಶೇಷದಾದ ಪನ್ನಗ ಕೂಡೊಂಜಿ ಪ್ರತಿ ಒಂಜಿ ಕಾರ್ಯಕ್ರಮ ನಮಕ್ ಮಾತೆರ್ಲ ಬಂದ್ಪೇರೆ ಭಜನೆ ದುಡ್ಡು ಮಲ್ಪಾರ ಪುಡೊಂದು ಖಂಡಿತವಾದ ಇನಿ ಅವೇತ ತಂಡಲು ಕೆಲವೊಂಜಿ ಭಜನೆ ದುಡ್ಡುಲ ಬಂದ್ಪೇರೆ ಕೆಲವೊಂಜಿ ಅನಿವಾರ್ಯ ಕೆಲವೊಂಜಿ ಕಡೆಗೆ ದುಡ್ಡು ಪನೋಡ್ಲ ಆಪುಡು ಇನಿ ಯಾನ್ ಮಸ್ತ್ ಕಡೆಟ್ ತೂವೊಂದುಲ್ಲ ಇನಿ ಭದ್ರಾವತಿ ಶಿವಮೊಗ್ಗ ಈ ಮೂಲೆಗೆ ಅವಕಾಶ ಕೊರ್ನಾಗ ಈ ತಂಡ ಬರುವ ಬಂತ ಯೋಚನೆ ಈ ಎಲ್ಲೇ ಜೋಕ್ಲೆ ಅಡಲ ತಂದು ಬೈದಿದ್ದಾರೆ ಶಿವಮೊಗ್ಗದ ಮೂಲೆಗೆ ಒಂದು ಖುಷಿದ ವಿಚಾರಣೆ ಉವೇ ಕಾರ್ಯಕ್ರಮ ಪೋಷಕರ ಕೈ ಹಿಡಿದು ಖರ್ಚು ಮಲ್ತದ್ದು ಏಟೇ ದೂರ ಆಡಲ್ಲ ಇನಿ ನಮ್ಮ ಕಡೆ ಕೆಲವೊಂದು ತಂಡಲಿಲ್ಲ ದೂರು ನತ್ತು ಧರ್ಮೋಗೆಂಕುಲು ಕಲ್ಪವ ಇನಿ 10-12,000 ಜೋಕ್ಲೆ ಧರ್ಮ ಕಲ್ಪದ ಆಂಡಲ 1 ವರ್ಷ ಒಪ್ಪೇರು 2 ವರ್ಷ ಒಪ್ಪೇರು ಆ ಮೊಬೈಲ್ ಯುಗದು ಒಂಚೂರು ಮಲ್ಲಾಂಡ ಮೊಬೈಲ್ ಊರ್ವೇರು ಇನಿ ಖುಷಿಯಾಪನ ಬಂದಾಗ ನೆಟ್ಟು ವಾ ಪೊರ್ತುಗುಲ ಈ ಮಳ್ಳ ಜೋಕುಲ ನೆಟ್ಟುಲ್ಲೇರು ವಾ ಪೊರ್ತುಗುಲ ಮಕ್ಕಳು ಭಜನೆ ತೊಡಗೊಂದುಲ್ಲೇರು ಅಂಚಾದು ಈ ಒಂದು 2 ವರ್ಷ ಎಂಕೊಂಜಿ ಈ ಒಂಜಿ ಭಜನಾ ತಂಡಗೂ ಬರ್ರೆ ಅವಕಾಶ ಮಂತ್ ಕೊಡ್ತೇರೆ ಅಚ್ಚನೆ ಸ್ವಲ್ಪ ಕೈತಲ್ದ ಭಜನಾ ತಂಡಗಳ ಒಂಜಿ ಆಹ್ವಾನ ಕೊಡ್ತೇರೆ ವಿಶೇಷವಾದ ಇನಿ ಯಾನು ಜಾಸ್ತಿ ಪಾತಿರ ಮಸ್ತ್ ಗಣ್ಯ ವ್ಯಕ್ತಿ ನಕಲು ಮುಲ್ಪಲ್ಲೇರೆ ನನಾತ್ ದಾದ ಬಂದಾಗ ಯಾಲ ಒಂಜಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು 2016 ಸಾಲಡು ಭಜನಾ ಕಮ್ಮಟನ್ನು ಪಡೆಯೊಂದು ಅಲ್ತರದು 16,000 ಮಣ್ಣ ನಮ್ಮ ಕಾವಂದರ್ನ ಒಂಜಿ ಆಸೆ ತಂದು ಉಪ ಏರು ಕಲ್ಪೇರ ಭಜನೆ ಕಲ್ತಿನಕಲು ಪ್ರತಿ ಒಂಜಿ ಹಳ್ಳಿಡ್ಲ ಭಜನೆ ತಂಡ ಮಲ್ಪೋಡು ಬಂಟನಂಚಿನ ಆ ಒಂದು ಪೊರ್ತುಗು ಪಡೋದಿತ್ತೇರು 200 ಜನಟ್ಟು ಯಾಲ ಒಂಜಿ ಶಿಬಿರಾರ್ಥಿ ಆದಿತ್ತ ಇನ್ನು ಯಾನ್ ಎನ್ನದಿಜಿ ಮಂಜುನಾಥ ದೇವರ ಆಶೀರ್ವಾದ 16,000 ಜೋಕ್ಲೆ 50 ಭಜನಾ ತಂಡ ಕಟ್ಟುವಂದು ಯಾರು ಕಲ್ಪೆನುಕ್ಲೆ ಎನ್ನದಿಜಿ ಏತ ಕೋಟಿ ಕೊರ್ನಲ ಕೆಲವೊಂದು ವೇದಿಕೆ ತಿಕ್ಕುಡು ಬಂದ್ರೆ ಸಾಧ್ಯ ಇಜ್ಜಿ ಅಣ್ಣ ಇಂಚಿತ್ತ ಒಂಜಿ ಮಲ್ಲ ವ್ಯಕ್ತಿನ ಕೆಲವೊಂಜಿ ವೇದಿಕೆಡು ಎಂಕಲ ಒಂಜಿ ಅತಿಥಿ ಆದ ತಿಕ್ಕದನ್ನು ಬಂಡ ಒಂದೆನ್ನ ಪುಣ್ಯ ಅಜರೆ ನಮ್ಮ ಒಂಜಿ ಲವಲು ಮೂಲೆಡ್ ಒಂಜಿ ವ್ಯಕ್ತಿ ಇಲ್ಲೇರು ಅರ ಪುದರ್ ಬಪುಜಂಕ್ ಇನಿ ಭಜನಾ ತಂಡದ ವಿಡಿಯೋ ಚಿತ್ರೀಕರಣ ಆವಾರ್ಡ್ ದೈವದ ಚಾಕ್ರಿ ಮಲ್ಪುನ ಆವಾರ್ಡ್ ಇನಿ ಪ್ರತಿ ಒಂಜಿ ಲಾರಿ ಮುಟ್ಟ ವರ್ಪುಜಿ ಯಾರು ದೂರ ಬೆಲೆ ಅಲ್ಬಿನಿ ಕಂಚನ ಅರೆಗ್ಲ ಈ ಪೊರ್ತುಗೆ ಉಡಲ್ ದಿಂಜಿ ಸ್ವಲ್ಪ ಸಣ್ಣ ಸಾಂಬಲ್ಲ ಹೆಂಗ ಪುದಾರ ರಪ್ಪನ ಬಾಪಿನ ಕಮ್ಮಿ ಅಂಚಾದ ಐಕೋಸ್ಕರ ಕೊಡಗ ಯಾನ ಪಂಪಿನಿತ್ತೆ ಇನಿ ಯಾನ ಪಾತ್ರೆರಡುಂದಾಂಡ ಒಂದು ಅನುಭವ ಇನಿ ಈತ ಪೂರ ಪ್ರಶಸ್ತಿ ದತ್ತನುವೆ ಈ ಸಲ ಧರ್ಮಸ್ಥಳ ಕ್ಷೇತ್ರ ಕಾವಂತರ ಕಡೆ ಸಾಧಕ ಪುರಸ್ಕಾರ ದತ್ತನುವೆ ಒಂದು ಪೂರ ಎನ್ನು ದಿನ ಹೆಜ್ಜಿ ಒಂದು ಎಂಕ ಸನ್ಮಾನ ದಿಕ್ಕಿನ ಆ ಒಂಜಿ ಸನ್ಮಾನ ಉಂಡತ್ತೆ ಒಂದು ಎಂಕ ದಿಕ್ಕಿನತ್ತೆ ಒಂದು ಭಜನೆ ಕಾರ್ಯಕ್ರಮ ಪೋಷಕರು ಇರುತ್ತೆ ಅಕ್ಲೆ ತಿಕ್ಕಿನಂಚಿನ ಸನ್ಮಾನನು ಇನ್ನು 7 ಸನ್ಮಾನ ಹತ್ರ ನಾವು ಪೂರ ಪೋಷಕರ ಸಂದನ ಹೆಚ್ಚಿನ ಅಂಚನೆ ಕುಡರ ಈತ ಪೊರ್ತು ಈ ವೇದಿಕೆ ಪಾತ್ರೆ ಅನುಮತಿ ಕೊಡ್ತೀನಿ ಅಂಚಿನ ನಮ್ಮ ಭಿನ್ನಾದಿಗಿದ ಪೀಠಂಚಿನ ಮಾತಾ ಹಿರಿಯರಿಗೆ ಒಂದಿಸವಂದು ಅಂಚನೆ ಈತ ಪೊರ್ತು ಗಟ್ಟಿಯಾದ ಎಲ್ಲ ಪಾತ್ರೆ ಕಿಬಿಕೊಂಡೆ ಮಲ್ತದ ಕುಳಿದಿನ ಅಂಚಿನ ಪೋಷಕರಿಗೆ ಜೋಕ್ಲಿಗೆ ಕುಡರ ಉಡಲ್ ದಿಂಜಿ ಎನ್ನ ಪಾತ್ರೆಗೂ ಪೂರ ವಿರಾಮ ಮಲ್ಪ ಜೈ ಶ್ರೀರಾಮ್. ನಮ್ಮ ಪೋಷಕ ಪ್ರೋತ್ಸಾಹಕ್ಕೆ ಪಂಡಿನಂಚಿನ ನಮ್ಮ ಭಜನಾ ಗುರು ಅಶೋಕ್ ಕಳಸಬೈಲ್ ಮೇರೆಗ್ ಅಂಚನೆ ಎಂಕ್ಲೆನ ಕಲಾ ತಂಡಗ ಆಶೀರ್ವಾದದ ರೂಪಡು ಕಂಚೂರ ಕೊಟ್ಟು ಮಾನಾದಿಗೆ ಮಲ್ತದ ಇರೆಗ್ ತಗ್ಗ ಒಂದು ಸೊಲ್ಮೆಲು ಸಂದಾಯಿತ ಮಂತೊಂದುಲ್ಲೆ ಅಂಚನೆ ವಸುಂಧರಾ ಕಲಾ ಕೇಂದ್ರದ ಪರವಾದ ಕಿನ್ಯ ಮಾನಾದಿಕೆ ಸ್ವೀಕಾರ ಮಲ್ಪಡು ಪಂಡದ ಭಿನ್ನಯ ಮಂತೊಂದುಲ್ಲೆ
ಈ ಕಲಿಯುಗಡು ದೇವರನ್ನು ಒಲಿಸಾಯರೆ ಇಪ್ಪುನ ಒಂಜೇ ಮಾರ್ಗ ಪಂಡ ಅವು ಭಜನೆ ಪನ್ಪಿನ ನಂಬಿಕೆಡು ತನ್ನ ಜೀವನನು ಭಜನಾ ಸೇವೆಗೂ ಮುಡಿಪಾದು ದೀತಿನಾರು ಶ್ರೀಯುತ ಅಶೋಕ್ ನಾಯ್ಕ್ ಕಳಸಬೈಲು ಮೇರು 31/5/1994 ದಿವಂಗತ ಪೂವಪ್ಪ ನಾಯಕ ಬೊಕ್ಕ ಪೂರ್ಣಿಮಾ ನಾಯಕ ದಂಪತಿಲೆಗ್ ಸುಪುತ್ರೆಯಾದು ಪುಟ್ಟುದಿನಾರು 2017 ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಭಜನಾ ಕಮ್ಮಟಡು ಭಾಗವಹಿಸಿದ ಶ್ರೇಷ್ಠ ಭಜನಾ ಸಾಧಕರು ಪನ್ಪಿನ ಹೆಗ್ಗಳಿಕೆಗೆ ಪಾತ್ರರಾಯಿನಾರು ಮೇರು ಉವೇ ಒಂಜಿ ಫಲಾಪಕ್ಷೆ ಬಯಸಂದೆ 56 ಹೆಚ್ಚಿನ ಭಜನಾ ತಂಡನ ರಚನೆ ಮತ್ತು ಸುಮಾರು 16,000 ಜೋಕುಲೆಗ್ ಭಜನಾ ತರಬೇತಿ ಕೊರೊಂದುಲ್ಲೆರು ಕರ್ನಾಟಕದ ವಿವಿಧ ಭಾಗಡು ಅರ್ನ ಭಜನಾ ಸೇವೆನು ಸಲ್ಲಿಸಾಯಿನ ಕೀರ್ತಿ ಅರ್ನ ಪಾಲ್ಗಾತುಂಡು ವಿಶೇಷ ಚೇತನ ಜೋಕುಲು ಅಂಚನೆ ವಿವಿಧ ಬೇತೆ ಬೇತೆ ಶಾಲೆಡು ಭಜನಾ ತರಬೇತಿ ಕೊರತು ಜೋಕುಲೆಡ ಭಕ್ತಿ ಸಂಸ್ಕಾರ ಸಂಸ್ಕೃತಿಯನ್ನು ಬೆಳೆಪಾವೊಂದುಲ್ಲೆರು 2022 ಮೂಡಬಿದ್ರೆ ಭಜನಾ ಪರಿಷತ್ದ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸಾದಿರು ನಮ್ಮ ಕುಡ್ಲ ನೃತ್ಯ ಭಜನಾ ಸ್ಪರ್ಧೆಡು ಭಾಗವಹಿಸಿದು ಇನಾಮನು ಪಡೆತಿನ ಕೀರ್ತಿ ಮೇರ್ನ ಪಾಲ್ಗಾತುಂಡು ಮೇರೆಗೆ 2024 ಕಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅಂಚನೆ ಮೇರ್ನ ನಿಸ್ವಾರ್ಥ ಸೇವೆಗೆ 700 ಜಾಸ್ತಿ ಸನ್ಮಾನ ಮೇರ್ನ ಪಾಲ್ಗಾತುಂಡು ಭಕ್ತಿ ಸಂಸ್ಕಾರ ಸಂಸ್ಕೃತಿಡು ಮೇರ್ನ ಪಯಣ ನನಾಥ ಸಾಗಡು ಆರೆಗು ಶ್ರೀಕೃಷ್ಣ ಪರಮಾತ್ಮೆ ಉತ್ತಮ ಆರೋಗ್ಯ ದೀರ್ಘಾಯುಷ್ಯ ನನಾಥ ಸೇವೆ ಮಲ್ಪಿನ ಶಕ್ತಿನ ಕರುಣಿಸಾವಡು ಪಂಡದು ಎಂಕಲ್ನ ಆಶ್ವಾಸನೆ ಸೊಲ್ಮೆಲು ಸರ್. ನಮಕ್ ಮೌನಡೆ ಶುಭ ಕೋರುದು ಆಶೀರ್ವಾದ ಮಂತಿನಂಚಿನ ನಾರಾಯಣ ಗುರು ಕೇರರಿಗೆ ತರೆ ತಗ್ಗಾವದು ಸೊಲ್ಮೇಲೆ ಸಂದಾಯ್ತ ಮಂತೊಂದುಲ್ಲೆ ಅಕ್ಲೆಗ್ ಆಶೀರ್ವಾದ ಮನ್ಪೊಡು ಪಂಡ್ ಗಡಿನಾಡ ಕಲಾನಿಧಿ ಕೃಷ್ಣಾಜಿ ಮಂಜೇಶ್ವರ್ ಮೆರಡ ಅಭಿನಯ ಮಲ್ತೊಂದುಲ್ಲೆ ಸುರು ತಗಬು ಪ್ರಥಮ ಇನಾಮ ವೈಷ್ಣವಿ ದ್ವಿತೀಯ ಇನಾಮ್ ಅಭಿರಾಮ್ ಸೊಲ್ಮೆಲುಸ ಕುಡುಂಜುಗೊಬ್ಬದ ವಿಜೇತರಾಯಿನ ಜೋಕ್ಲಿಗ್ ಇನಾಮ್ ಕೊರಡು ಪಂದ್ ನಮ್ಮ ಗುರು ಹಿರಿಯರಾಯಿನ ನಾರಾಯಣ್ ಗುರಿಕಾರ್ ಮೆರಡ ಅಭಿನಯ ಮಲ್ತೊಂದುಲ್ಲೆ ಪ್ರಥಮ ಇನಾಮ್ ಕಿಯಾಂಶ್ ದ್ವಿತೀಯ ಇನಾಮ್ ಅಭಿರಾಮ್ ನನಂಜುಗೊಬ್ಬದ ಇನಾಮ್ ಕೊರ್ಪನ ಕೊರೆರ ನಮ್ಮ ತಬಲಾ ಗುರುವಾಯಿನಂಚಿನ ಶಿವಾನಂದ್ ಮಾಸ್ಟರ್ ಮೆರಡ ಅಭಿನಯ ಮಲ್ತೊಂದುಲ್ಲೆ ಪ್ರಥಮ ಇನಾಮ್ ಸಮನ್ವಿ ದ್ವಿತೀಯ ಅಭಿರಾಮ್ ಸೊಲ್ಮೆಲುಸ ಕುಡುಂಜುಗೊಬ್ಬದ ಇನಾಮ್ ಕೊರ್ದು ಆಶೀರ್ವಾದ ಮಲ್ಪೊಡು ಪಂದ್ ಶ್ರೀಯುತ ಅಶೋಕ್ ನಾಯ್ಕ್ ಕಳಸೆಬೈಲ್ ಮೆರಡ ಅಭಿನಯ ಮಲ್ತೊಂದುಲ್ಲೆ ಪ್ರಥಮ ಇನಾಮ್ ವೈಭವಿ ಕುಲಾಲ್ ಕುಡಂಜುಗುಬ್ಬದ ಇನಾಮ್ ಪಡೆಯನಂಚಿನ ರೋಹನ್ ಮೆರೆನ ಆಶೀರ್ವಾದ ಮಲ್ಪೊಡು ಪಂದ್ ಶ್ರೀಯುತ ರಾಜ ಬೆಲ್ಚಪ್ಪಾಡ ಮೆರಡ ಅಭಿನಯ ಮಲ್ತೊಂದುಲ್ಲೆ ರೋಹನ್ ಸೊಲ್ಮೆಲು ಹರಿ ಓಂ ದುಂಬತ್ತು ಮಹಾಗಣಪತಿ ದೇವರನ್ನು ಸುಗಿತೊಂದು ಅಂಚನೆ ಕಲಾಮಾತೆ ಶಾರದೆಯನ್ನ ನೆನವರಿಕೆ ಮಲ್ತೊಂದು ಅಂಚನೆ ಶ್ರೀ ಗುರು ರಾಘವೇಂದ್ರ ದೇವರನ್ನ ನೆನವರಿಕೆ ಮಲ್ತೊಂದು ಮೂಲು ಗುರುಸ್ಥಾನಮಾನ ಉಡುಪುಣ ಮಾತ್ರ ಹಿರಿಯರು ವೇದಿಕೆ ಉಡುಪುಣ ಮಾತಿರೆಗಳ ತರೆತಗ್ಗ ಒಂದು ಒಂಜಿ ರಡ್ಡು ಪಾತ್ಯರ ಮನೆಯರ ಪಂತ್ಯರು ಯಾನೀಗ ಬಂದಿತ್ತೆ ಹಿಂಗೆ ಪಾತ್ಯನ ವಿಷಯ ಹೇಳಿಜ್ಜಿ ಒರ್ತನ ಭಜನೆ ಕೊಡುದು ಭಜನೆ ಹೇತಲ ಬನ್ಪ ಪಡೆ ನಾನು ಒಂಜಿ ಕುಶಾಲ್ದ ರೀತಿಯ ಪಾತ್ಯರು ಉಪ್ಪುಣು ಮೂಲ ಬತ್ತದು ಒಂಜಿ
ಸೀರಿಯಸ್ ಆದದ್ದು ಅದರಲ್ಲಿ ಒಂದು ವಿಷಯ ಪಾತ್ರ ಪಂಡ ಹಿಂಗೆ ಕಾಪು ಖಂಡಿತ ಜೋಕುಲ್ನೊಟ್ಟಿಗೆ ಜೋಕುಲ ಅದೇಪೆ ಯಾಪಲ್ಲ ಅದು ಖುಷಿ ಇಟ್ಟು ಒಂಜಿ ದುಪ್ಪ ಅಂಚೆ ಇತ್ತು ಒಂಜಿ ಪನ್ನಿನೇ ಕೊಂಚ ರಡ್ಡು ಪಾತಿರ್ಗ ಆಟಿದ ವಿಷಯ ಪಾತಿಲ್ಲ ಆಟಿದ ವಿಷಯ ಪಂಡ ಎನ್ನರ್ದು ಹಿರಿಯರ್ ಮಕ್ಕಳು ಮಸ್ತ್ ಭಂಗ ಇದ್ದಾರೆ ನಮ್ಮ ಅಪ್ಪ ಎಲ್ಲಿ ಎತ್ತ ಅವು ಕೆಲವೊಂದು ನೆನೆಪುನು ಪನೋಲಿ ಬಾಕಿದ ಪೂರ ಹಿರಿಯರ್ ಮಕ್ಕಳು ಪಂದು ಕೊಡ್ತಿನ ವಿಷಯನೂ ಪನೋಲಿ ಆತೆ ಐದು ದುಂಬು ನಮ್ಮ ಈ ವಸುಂಧರ ಕಲಾ ಕೇಂದ್ರ ನೆತ್ತ ವಿಚಾರ ಪನೋಡಾಪುಂಡು ದೇಪಂಡ ಮೂಲು ನಿಕುಲು ತೂದುಪ್ಪರಿತ್ತೆ ಪೂರ ನಮ್ಮ ಮೂಲು ಸಭೆಟು ಕುಲ್ದಿನಕುಲು ಮಸ್ತ್ ಜನ ಪೂರ ಮಹಿಳೆಯರೇ ಪೂರ ಮಾತೇರ್ನ ಒಂಜಿ ಬಲೊಟ್ಟು ಈ ಒಂಜಿ ಕಲಾ ಕೇಂದ್ರ ಒಂಜಿ ಈ ಸ್ಥಾನ ಮಾನಗು ಈ ಒಂಜಿ ಮಟ್ಟಗು ಬೈದನದ ಬನೋಲಿ ನೆಟ್ ಪೂರಿ ಎಲ್ಲ ಜೋಕುಲು ಯಾನು ಈ ಒಂಜಿ ಈ ಮುಲ್ತುರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ಕುಡ್ಲಾರ್ ತೀರೆ ಬರಡುಂದಾಂಡ ಒಂಜಿ ಅಪ್ಪ ಆಯನ ಒಂಜಿ ಎಲ್ಲಿ ಒಂಜಿ ಘಟನೆ ಇರೋದು ಯಾನು ಈ ಸ್ಥಾನಮಾನ ಬರ್ತದೆ ಇತ್ತೆ ಈ ವೇದಿಕೆಡು ಈ ಸ್ಥಾನಮಾನೋಡು ಎಂಕೊಂಜಿತ ಪಾತ್ರೆಯನ್ನು ಅವಕಾಶ ತಿಕ್ಕದನು ಆಯ್ಕೆ ನಾನು ವಸುಂಧರ ಕಲಾ ಕೇಂದ್ರ ಗೊಂಜಿ ಧನ್ಯವಾದ ಬಂತ ಈ ಒಂಜಿ ಘಟನೆ ಪನೋಡಾಪನು ಯಾನ ಕುಣಿತ ಭಜನೆದ ಗೊಂಜಿ ಆ ಒಂಜಿ ಸ್ಪರ್ಧೆಗೆ ಏನೋ ಒಂಜಿ ದಾನ ಯಾನು ಪೋಪುಜಿ ಸ್ಪರ್ಧೆದ ಒಂಚೂರು ದೂರ ಆಂಡಲ ಎಂಕಲೊಂಜಿ ನಮ್ಮ ಡಾಕ್ಟರ್ ಅರುಣ್ ಮುಲ್ಲಾಲ್ ಪಾಂಡ್ಯರು ಇಂಚು ಒಂಜಿ ಅವಳು ಇರು ಪೋಡಿ ಹಾಪನು ಎಂಕ ಪೋಪಿನಂಚಿನ ಎಂಕ ಪೋಯರ ಒಂದೊಂಜಿ ಬೇತೆ ಏರ್ಲಿ ಎಂಕ ವ್ಯಕ್ತಿಗತ ಒಂದೊಂಜಿ ಇದು ದಯಮಾಲ್ತದ ಅಡೆಗೊಂಜಿ ಜಡ್ಜ್ ಅದು ಪೋಡು ತೀರ್ಪುಗಾರರ ಅದನ್ನು ಎಂಕೆ ಬೇತೆ ಜನನ ವ್ಯವಸ್ಥೆ ಮಲ್ತು ಕೊರ್ಪೆ ಅಂದ್ರೆ ಎಂಚು ಮಗಿರ್ಚಿ ಎಂಕ ಈರೇ ಬೋರ್ಡು ಅಂಡು ಲಾಸ್ಟ್ಗೆ ಒಂದೊಂಜಿ ಎಂಕೊಂಜಿ ಭಾರಿ ಕಷ್ಟದ ಒಂಜಿ ವಿಷಯ ಅದುಕೊಂಡು ಪೋಪುಜಿ ಬಂದು ಪೋಪಿನಂಚಿನ ಪರಿಸ್ಥಿತಿ ಬರ್ತನ ತಂದು ಹೋದಾನಾಗ ಅಲ್ಪ ಪೂರ ತೀರ್ಪು ಪೂರ ಆಂಡು ಆ ಸಂದರ್ಭಡು ಮಸ್ತ್ ತಂಡಲಿತ್ತ ಆ ತಂಡಡು ವಸುಂಧರ ಕಲಾ ಕೇಂದ್ರ ಅನ್ಪಿನ ಈ ಎಲ್ಲಿ ಜೋಕುಲ್ನ ತಂಡ ಮಲ್ಲಕಲ ತಂಡ ರಡ್ಡು ತಂಡಲ ಹತ್ತನು ಐಟ್ ಅಪ್ಪಗಣಿ ರಡ್ಡು ವರ್ಷ ದುಂಬು ಅಪ್ಪಣಿ ಎಲ್ಲೆಲ್ಲಿ ಇತ್ತೆನಕುಲು ಎಲ್ಲೇನೆ ಜೋಕುಲು ಆ ಟೈಮ್ ಅಕ್ಲೆ ಕಾರ್ ದರ್ಪೆರ ತೀರುಜಿ ಆ ಪೊರ್ತುಗು ಅಕುಲು ಎಂಚ ಕುಣಿತ ಮಲ್ತಿರ್ ಪಂಡ ಅಪ್ಪ ತೂದಿ ಎಂಕ್ ಭಾರಿ ಖುಷಿ ಆದಿತ್ತನು ಮಸ್ತ್ ತಂಡೋಡ ಅಪ್ಪ ಏನ್ ಪಂಡೆ ಈ ತಂಡಗ ಪೂರ ಆಯ್ಬಕ್ಕ ಅಕ್ಲೆಗೆ ದಾದ ಪಂಡ ಐಟ್ ಅಕ್ಲೆ ಇನಾಮುದಿ ದಾಲ ಇತ್ತು ಜಕ್ಲೆ ಅಂಡ ಅಕಲ ಕುಣಿತ ದಾದ ಪಂಡೆ ಪಂಡ ನಿಕ್ಲ ಕುಣಿತದ ಶೈಲಿ ಪೂರ ನಿಕ್ಲೆ ಒಂದು ಸರಿಯಾನ ಗುರುಕುಲ್ ತಿಕ್ಕನಂಡ ಆಪುಂಡು ಏರ್ ಕಲ್ಪರ ಪಂಡ ಅಕ್ಲೆ ಗುರುಕುಲ್ ಇಜ್ಜಿ ಅಕುಲೇ ಮುಲ್ಪದ ಒಂಜಿ ಮಾತಾಜಿ ಬಕ್ಕನೆಟ್ಟೆ ಪೂರ ಒಂಜಿ ತಂಡದ ಸೇರ್ದು ಅಕ್ಲಿಗೆ ತೆರಿನ ಆತು ಭಜನೆ ಅಕ್ಲು ಕುಣಿತ ಭಜನೆ ಕಲ್ತೊಂತೀನಿ ಆ ಆಂಡಲ ಅವೊಂಜಿ ಅಕ್ಲು ಸ್ಪರ್ಧೆ ಬರ್ಪಿನ ಹತ್ರ ಎಂಕ್ ಪರಿಚಯ ಆದ ಪೋಂಡು ಭಕ್ತ ಅಕುಲು ಯಾನ್ ಪಣ್ಣಿನೇಕ್ ಲಾಸ್ಟ್ ಎನ್ನ ನಂಬರ್ ದೆತ್ತಂದು ಇಂಚನ ನಂಬರ್ ದೆತ್ತಂದು ಗೊತ್ತುಜಿ ನಂಬರ್ ದೆತ್ತಂದು ಇಡ ಬಂಡೆ ಇಂಚೆ ಇಂಚೆ ಎಂಕ್ಲೆಗೆ ಕುಣಿತ ಭಜನೆ ಕಲ್ಪಾರೆ ಬರೋಡು ಮೂಲಿ ಯಾನು ಕೂಡ ಕುಣಿತ ಭಜನೆ ಯಾನು ಎಲ್ಲಿ ಜೋಕ್ಲೆ ಕಲ್ಪವಂತೆ ಆಂಡ ಯಾನು ಜಾಸ್ತಿ ಪೋಂದಿತ್ತು ಕಮ್ಮಿ ಏನೋ ಕುಳುದು ಭಜನೆ ತಬಲ ಹಾರ್ಮೋನಿಯಂ ಕೊಲಲು ಇಂಚ ಕಲ್ಪವಂತೆ ಬೋಪಿನಿ ಈ ಕುಣಿತ ಭಜನೆ ಪನ್ನದ ಸರಿ ಆವುದು ಪಂಡ ಈ ತಂಡ ಇಂಕ ಬಾರಿ ಮೆಚ್ಚುಗೆ ಆದಿತ್ತನು ಸರಿ ಅನ್ನು ಒಪ್ಪು ಬತ್ತದು ಇಂಕ ತೆರಿನ ಆತ ಮೊಗ್ಲಿಕ್ಕೆ ಕಲ್ಪಂದು ಪೋಯೆ ಕೆಲವು ಪೂರ ಇಕ್ ಮಾರ್ಗದರ್ಶನ ಕೊರದು ಪೋಯ ಮಸ್ತ್ ಕಡೆಗೆ ಮಕ್ಕಳು ಪೋಪಿನಂಚಿನ ವ್ಯವಸ್ಥೆ ಆದುಕೊಂಡು ಮೂಲು ಈ ವಸುಂಧರ ಕಲಾ ಕೇಂದ್ರಡು ಖಾಲಿ ಮೂಲ ಕಲ್ಪನಾತ್ ಒಂಜಿ ಗುರು ಸ್ಥಾನಮಾನ ಬರ್ಪಿನಂಚಿದೆಲ್ಲ ಮಕ್ಕಳಿಗೆ ಮಸ್ತ್ ಜನಕ್ಕೆ ಯೋಗ ತಿಕ್ಕದನು ಅಕುಲು ಆ ಸ್ಥಾನಮಾನ ಬೈದೇರು ಇತ್ತೆ ಈ ಮಟ್ಟಗೂ ಮೂಲು ಬತ್ತದಕ್ಕಳು ಉಂತದೇರು ಮಸ್ತ್ ಅಕುಲು ಇನಾಮ ಪಡೆದೇರು ಇತ್ತೆ ಮೂಲ ಕಾರ್ಯಕ್ರಮ ಲಂಚಿನ ಮಸ್ತ್ ರೀತಿ ಅಲ್ಪ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಪಿನಂಚಿನ ಮಸ್ತ್ ಮಾಡ್ತಿದ್ದೇರು ಐಟ್ ನಮ್ಮ ಇತ್ತೆ ತಬಲ ಕಲ್ಪನು ಅವಡು ಹಾರ್ಮೋನಿಯಂ ಕಲ್ಪನು ಅವಡು ಸಂಗೀತ ಕಲ್ತೊಂದುಲ್ಲೇರು ಭಜನೆ ಕಲ್ತೊಂತೇರು ಐಟ್ ಬಕ ಭರತನಾಟ್ಯ ಎಲ್ಲ ಕಲ್ತೊಂತೇರು ಈ ಮಟ್ಟ ಬತ್ತದ ಇತ್ತೆ ನಮ್ಮ ಆಟಿಡೊಂಜಿ ದಿನ ಮಲ್ಪನ ಕಾರ್ಯಕ್ರಮ ಮಲ್ತೇರು ಮಸ್ತ್ ಕಾರ್ಯಕ್ರಮ ಐಟೊಂಜಿ ಓನಂದ ಮಲ್ತೊಂತೇರು ಬಕ ವರ್ಷದ ವಾರ್ಷಿಕ ಕಾರ್ಯಕ್ರಮ ಇನಿಕ್ ಇತ್ತೆ ಆಟಿಡೊಂಜಿ ದಿನದ ವಿಚಾರ ಪಾತಿರೋನಾಂಡ ಆಟಿಡೊಂಜಿ ದಿನ ಪನ್ಪಿನ ಅಪಗೋರ ಬಂದಿತ್ತೆ ಒಂಜಿ ಹಬ್ಬ ಅತ್ತು ಕಂಡ ನಮ್ಮ ನೆನ್ಪಿನಿ ಒಂಜಿ ಪರ್ಬ ಅತ್ತುಂದು ಆಡದಾದ ಪನ್ಪಿನ ಆ ಟೈಮ್ ಇತ್ತಿನ ಒಂಜಿ ಕಷ್ಟದ ದಿನ ಎಂಚೊಂಡು ಪನ್ಪಿನೇನು ತೂಪವಡು ನಾನು ಈ ಜೋಕ್ಲಿಗೆ ತೆರಿಪವಡು ನೆಟ್ಟು ಉಪಯೋಗದ ಆದಾತನ ಪಂಡ ಇತ್ತೆ ನೀವು ತೂದುಪ್ಪಾರು ಫಸ್ಟ್ ಮೂಲೆಂಚಿನ ಪಂಡ ಆಟಿಡ್ ದಿನ ಇಂಚೊಂಡು ಅಕ್ಲಿನ ತೆರಿಪವಡು ಒಂಜಿ ವಿಷಯ ಅಂಡ ಬಕ್ಕೊಂಜಿ ಲಾಸ್ಟ್ಗೆ ನಮಕೊಂಜಿ ವನಸತಿ ಅನಸತಿ ಇಕ್ಕೊಂಡು ಅವು ಇನ್ನು ಆರೋಗ್ಯಕರವಾಯನ ವನಸತಿ ಅನಸತಿ ಐಟಿ ನೆಟ್ಟು ನೆಟ್ಟು ಪೋಷಕಿಯರು ನೆಟ್ಟು ಮಸ್ತ್ ಪಾಲ್ ಪಡೆದಿರು ಅಕುಲು ಏತು ಭಂಗ ಬರ್ತದ ಹೇಳಿತೆ ಮಲ್ತಿಯರು ಪಂಡ ಆ ಕಡೆ ಕೇಂದ್ರ ಗೊತ್ತವು ಅವೇನು ತೆಂಚ ಮಲ್ತ್ ಪಂಡ ಆ ಕಡೆ ವಿಷಯ ಕೇಂದ್ರ ಪಂಡರು ಪುಲೆಕಾಂಡೆಲ್ಲ ಹಾಕೋದು ಪೆರ ನಡಿಗೆ ಪುಡ ಅದು ಪೂರ ಪ್ಲಾನಿಂಗ್ ಅದು ಪುಡ ಅವು ಇಂಚು ಯಾನ್ ಮಲ್ತಿನೇ ಶೋಕ್ ಆವಡು ಯಾನ್ ಮಲ್ತಿನೇ ಎಡ್ಡೆ ಆವಡು ಅಂಚ ಒಂದು ಪುಣ ಐಟು ಮೈನ್ ಲಾಸ್ಟ್ ಒಂಜಿ ಐಟಮ್ ಅವು ಮೇನಿ ಎಡ್ಡೆ ಆಯ್ಚಿಂದ ಫೇಲ್ ಫುಲ್ ಗೊತ್ತು ಪುಣಿಕ್ಲೆ ಗೋವುಂದು ಲಾಸ್ಟ್ಗೆ
ಫಸ್ಟ್ ತುಪ್ಪಿನ ಐಟ್ ಫಸ್ಟ್ ಏನೇ ಆಪಲ ಗ್ರೂಪ್ ಪಾಡ್ನ ತೂ ಅಂತ ಆಯ್ತು ಏರ್ನ ಐಟಮ್ ಲೀಸ್ಟ್ ಒಂಜಿ ಒಂಜಿ 5 ಬಗೆ ಮಾತ್ರ ತುಪ್ಪು ಇರುತ್ತೆ 5 ಬಗೆ ಉಂಡು ಈ 5 ಬಗೆಟ್ ಮೇಯ್ನ್ ಆಯ್ತು ತುಪ್ಪಿನ ಕೋರಿದ ಸುಕ್ಕ ತುಪ್ಪಿನ ಕೋರಿದ ಐಟಮ್ಗಳ ದಾದಪ್ಪನ ಐಟ್ ಐಟ್ ಏರ ಮಾತ್ರ ತುಪ್ಪಿಯರು ಆಕ್ಲೆ ವೆರಿ ಗುಡ್ ಒಂದು 100 ಅಂದ್ರು ಅವು ಬಕ್ಕ ತಿಂದ ಬಕ್ಕ ತೋಡು ಬಕ್ಕ ಐತ ಬಗ್ಗೆ ಬನ್ನ ಅಂಚ ಮೇಯ್ನ್ ಈ ತೆನಸು ಈ ಐಟ್ ಆಟಿಡೊಂಜಿ ದಿನಟ್ಟು ಆಯುರ್ವೇದಿಕ್ಗೆ ಸಂಬಂಧಪಟ್ಟಿನ ಮಸ್ತ್ ತೆನಸು ತಿನ್ಪಿನ ಕಾಲತ್ತನಿಗೆ ಯಾನೆ ಎನ್ನೊಂಜಿ ಆತಿನ ಘಟನೆ ಎಲ್ಲಿ ಒಪ್ಪನಗೆ ಅನ್ಪೆ ಆಟಿದ ದಿನಂಚಿ ಎತ್ತನ ಈತು ಸೋಕು ಬೊಲಿಕಿರುಂಡು ಇಜಿನ ಮಿನ್ನ ಆಟಿದ ದಿನಂಚದು ಮಾಡ ಭಾರಿ ಜೋರು ಬರ್ಸ ನಿಕ್ಲೆಗ ರಾತ್ರಿ ಪಗೆಲು ಒಂದು ಗೊತ್ತಾವಂತಿಸಿ ಅಂಚಿದ ಕಾಲ ಯಾನ್ ತೂತಿನ ನೆನೆ ಪೊಂಜಿ ಪನೋಲಿ ಇತ್ತೆಂಚಿನ ಬಣ್ಣ ಬರ್ಸನೆ ಹೆಚ್ಚಿ ಆಟಿದ ದಿನ ಬಣ್ಣ ಅಪ್ಪಗ ಆ ಕಷ್ಟ ಕಾಲ ಎಂಚಾತನ ಬಣ್ಣ ಎಂಕ ನೆನೆಕೊಂಡು ನಮ್ಮಪ್ಪ ಗುಜ್ಜದ ಕಜಿಪು ಅವೇ ಅವು ಬಕ್ಕೊಂಜಿ ಬಟ್ಟಲ್ ನೆಲಿಕ್ಕೆ ತೆಲಿ ಬಕ ಕಜಿಪು ಈ ತೇಟೆ ಬಂಜಿ ದಿಂಜ ಅಂತು ನಪ್ಪಗ ಆತ ಕಷ್ಟ ಬಕ್ಕ ಎಂಚಿನ ಬಂಡ ಕುಡೊಂಜಿ ಎಂಚಿನ ಪಂಡ ಈ ರಾತ್ರಿ ಪಗೆಲು ಬಂದು ಗೊತ್ತಾವಂತುಜಿ ಅಪಕ ಓಡೆಲ್ಲ ಬಾರಿ ಪೂರ ಜಪ್ಪು ಏರೆಗ್ಲ ಬೇಲೆಜ್ಜಿ ಇಂಗ್ಳು ಜೋಕುಲ್ಲ ನಕಲು ಇಂಗ್ಳು ಜೊತೋನು ಗೊಬ್ಬುಂಡು ಬಕ ಜೊತೋನು ಜೊತೋದು ಎಂಚ ಪಂಡ ಅಪಗ ರಾತ್ರಿ ಪಗೆಲು ಗೊತ್ತಾವಂತುಜಿ ಅದು ಯಾರು ಲಾಕದು ಕೂಲಿ ದೆಕ್ಕು ಅಂತ ಇತಿಹಾಸ ಎಂತಾದ ಮೇ ಅಂದು ಯಾಪ ಪಗೆಲ್ಟಿ ಲಾಕದು ಅವು ಕತ್ತಲೆ ಪುಣ ನಾನು ಬುಲ್ಪ ತೋಜೋಡು ಬಂದು ಅದು ಕೂಲಿ ದೆಕ್ಕು ಒಂದು ಕೂಡಲ್ಲಿ ಚಾಪಾರವಿದಾವ ಅಂತೆ ಮಧ್ಯಾಹ್ನಕ್ಕೆ ಪೂರ ಮುಕ್ಕಲು ತಿಳ್ತು ಅಂತೀರು ಒಣಸದ ಹೊರ್ತು ಬೇಗ ಅಂಚ ಪಂಡ ಅಂಚ ಆ ಒಂಜಿ ಪಂಪಿನ ಕಷ್ಟದ ದಿನೊಟ್ಟು ಅಂಚ ಕತ್ತಲೆ ಅದು ಜೋರು ಬರ್ಸೋ ಅಂತಾರೆ ಕಿದೇ ಬರ್ರ ಅಂತೀರಿ ತೆಡ್ಲು ಬರ್ಸ ಪೂರ ಈ ತವು ಸೂರ್ಯ ಜಿತ್ತದಾಕ್ಲಿ ಮಕ್ಳು ದಾಲ ಗೊತ್ತುಜಿ ಈ ಜೋಕ್ಲೆ ಪೂರ ಅಂಚದು ಪುನಗ ಈ ದಿನಕ್ಕೂ ನಮ್ಮ ವಸುಂಧರಾ ಕಲಾ ಕೇಂದ್ರದ ಮುಖಾಂತರ ಎಂಕೊಂಜಿ ವೇದಿಕೆ ಒಂಜಿ ರಡ್ಡು ಪಾತೆರ ಅಧ್ಯಕ್ಷರ ಭಾಷಣ ಬಂದಿತ್ತೆ ಎಂಕ ಪೊರ್ಚಿ ಬೇತೆ ಎರೆಗ ಕೊರ್ಲಿ ಅಂತ ಒಂದು ತೆರಿನಾತು ಒಂಜಿ ಅನ್ ಪಾತೆರಿಯ ಚೆಟ್ಟದಾಲ ಹೆಚ್ಚು ಕಡಿಮೆ ಆಯ್ತು ನಮ್ಮ ಆಪು ಪಡ್ಬಂದು ಮಾತೆ ಹಿರಿಯಡಲ್ಲ ಒಂಜಿ ಸೊಲ್ಮೆ ಸಂದ ಎಣ್ಣೆ ರಡ್ಡು ಪಾತೆರ ಮುಗಿಪೆ ಧನ್ಯವಾದ ಸೊಲ್ಮೆಲು ಸರ್ ಕುಡೊಂಜಿ ಗೊಬ್ಬಡು ಇನಾಮ ಪಡೆತಿನಂಚ ನಮ್ಮ ಜೋಕುಲು ನಮ್ಮೊಟ್ಟಿಗುಳ್ಳರು ಅರೆಗ್ ಇನಾಮ ಕೊರಡು ಆಶೀರ್ವಾದ ಮನ್ಪೊಡು ಬಂದು ನಮ್ಮ ಸಭಾಧ್ಯಕ್ಷರಾಯನಂಚಿನ ನಾಗೇಶ್ ಕೊಡೆಕಲ್ ಮೆರಡ ಭಿನ್ನಯ ಮಂತೊಂದುಲ್ಲೆ ಪ್ರಥಮ ಆಶಿಕಾ ದ್ವಿತೀಯ ಕನಿಷ್ಕ ಸೊಲ್ಮೆಲುಸು ಪಂಡದು ತೋಜಾದು ಕೊರ್ತಿನ ನಮ್ಮ ವಿದ್ಯಾರ್ಥಿಗಳು ನಮ್ಮ ತಂಡಡುಲ್ಲೇರು ಅಕಲಿಗ್ ಒಂಜಿ ಎಲ್ಲಿಯ ಮಾನಾದಿಗೆ ಮಂತು ಕೊರಡು ಬಂದು ಪೂರ ಮಿತ್ತ ಚಾವಡಿತಿನ ಪೂರ ಗಣ್ಯರೆಲ್ಲ ವಿನಯ ಮಲ್ತೊಂದುಲ್ಲೆ ಎಂಕಲ್ನ ವಸುಂಧರಾ ಕಲಾ ಕೇಂದ್ರದ ಮಾತೆರ್ನಲ ಪ್ರೀತಿದ ಭಜಕಿ ಮೇರು ನನಾತ್ ಜೀವನಡು ಉತ್ತಮ ಸಾಧನೆ ಮಲ್ಪಡು ಪಂಪಿನ ಉದ್ದೇಶಡು ಆರೆಗೊಂಜಿ ಪ್ರೀತಿದ ಮಾನಾದಿಗೆ ಕನಿಷ್ಕ ಮೇರು ಇರುವ 4/2010 ಜನಾರ್ದನ್ ಬೊಕ್ಕ ರೇಖಾ ಮುಕುಲ್ನ ಸುಪುತ್ರಿಯಾದ ಪುಟುದಿನಾರು ಮೇರು ಇತ್ತೆ ಪ್ರಸ್ತುತ ಮಧುಸೂದನ ಕುಶೆ ಮಂಗಳೂರು ಮುಲ್ಪ ವಾಣಿಜ್ಯ ಪ್ರಥಮ ವಿಭಾಗಡು ವಿದ್ಯಾಭ್ಯಾಸ ಮಂತೊಂದುಲ್ಲೆರು ಮೇರೆಗ್ 2020 ಮಾರ್ಚ್ಡ್ ನಡತಿನ SLC ಪರೀಕ್ಷೆಡು 500 ಮಾರ್ಕನ್ನು ಪಡೆದು ಪ್ರಥಮ ಶ್ರೇಣಿಡು ಉತ್ತೀರ್ಣರಾತೆರು ಪಂಪಿನ ನಮಕಲ ಆರೆಗ್ಲ ಆರ್ನ ಕುಟುಂಬದ ಕಲೆಗ್ಲ ಪೆರ್ಮೆದ ವಿಚಾರ ಮೇರು ನನಾತು ವಿದ್ಯಾಭ್ಯಾಸಡು ಸಾಧನೆ ಮಲ್ತದು ನಮ್ಮ ಊರಿಗೂ ಕುಟುಂಬಗೂ ನಮ್ಮ ದೇಶಗೂ ಪುದರ್ಕನವಡು ಪಂಪಿನವು ಎಂಕಲ್ನ ವಸುಂಧರಾ ಕಲಾ ಕೇಂದ್ರದ ಆರೈಕೆ ಸೊಲ್ಮೆಲು ಕನಿಷ್ಕ ಕಲಾ ಕೇಂದ್ರದ ನನಂಜಿ ಭಜಕಿ ಪ್ರೀಷಾ ಮೇರು ಪ್ರಭಾಕರ್ ಬೊಕ್ಕ ಉಷಾ ದಂಪತಿಲೆನ ಪ್ರಥಮ ಪುತ್ರಿಯಾದ 17 ಮೂಜಿ 2018 ಪುಟ್ಟಿದಿನಾರು ಮೇರು ಪ್ರಸ್ತುತ ಕೆನರಾ PU ಕಾಲೇಜ್ ಪ್ರಥಮ ವಿಭಾಗ ವಿಜ್ಞಾನಡ್ ಮೇರ್ನ ವಿದ್ಯಾಭ್ಯಾಸನು ಮಲ್ತೊಂದುಲ್ಲೆರು ಮೇರು ಪ್ರೌಢ ಶಿಕ್ಷಣನು ಇನ್ಫಂಟ್ ಜೀಸಸ್ ಸ್ಕೂಲ್ ಮಂಜೇಶ್ವರ ಮುಲ್ಪ ಮಲ್ತದೇರು ಮೇರೆಗ್ 2020 ಮಾರ್ಚ್ಡ್ ನಡತಿನ SLC ಪರೀಕ್ಷೆಡ್ 70% ಮಾರ್ಕ್ ದೆತ್ತದ ಶಾಲೆಗ್ ಊರಿಗೂ ಅಂಚನೆ ಆರ್ನ ಕುಟುಂಬದ ಕಲೆಗಳ ಕೀರ್ತಿನ ಕನೈದೇರು ಮೇರು ನನಾತ್ ಆರ್ನ ವಿದ್ಯಾಭ್ಯಾಸಡ್ ಸಾಧನೆ ಮಲ್ತದ ಮಲ್ಪಡ ಪಂಪಿನವು ಎಂಕಲ್ನ ಆಶಯ ಸೊಲ್ಮೆಲು ಪ್ರೀಷಾ ಸೊಲ್ಮೆಲು
ನನ್ನ ದುಂಬುಗೂ ಧನ್ಯವಾದ ಸಮರ್ಪಣೆ ಮನ್ಪೆರೆ ನಮ್ಮ ತಂಡದ ಜೋಕುಲು ಡಕ್ಕೇನೊಂದುಲ್ಲೆ. ಮಾತದೈವರೆಗಳ ಅಡ್ಡ ಬರಲು ಅಂಚನೆ ಹಿರಿಯಕೆಗಳ ತಲೆ ತಗ್ಗಾವೊಂದು ಮಿತ್ತ ಚಾವಡಿತಿನ ಬಾರಿ ಐಸಿದಡು ಒಲಗಾದಿಪ್ಪುನ ಎಂಕೆನ ಪೆರ್ಮೆದಾದಿತಿಲೆ ಅಂಚನೆ ತೀರ್ಥ ಚಾವಡಿಡುಪ್ಪುನ ಮೋಕೆದ ಬಿನ್ನೆರೆ ಮಾತರೆಗಳ ಎಂಕೆನ ಸೊಲ್ಮೆಲ್ ಮಿತ್ತ ಚಾವಡಿದಿತ್ತಿನಕ್ಲೆ ಮಾತರೆಗಳ ತೀರ್ಥ ಚಾವಡಿದಿತ್ತಿನಕ್ಲೆಗಳ ಧನ್ಯವಾದ. ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಇತ್ತ ನಮ್ಮ ಮಾತ ಇನಿತ ಸಭಾ ಕಾರ್ಯಕ್ರಮದ ಅಕೇರಿದ ಗಟ್ಟಗು ಬತ್ತದಂತ ಈತ ಪೊತ್ತು ಜನಿಕ್ಲೆಗ್ ಮಾತರೆಕ್ಲ ವಂದನೆ ಸಮರ್ಪಣೆ ಮಂತಂದು ದೈತ ಸಾಲಿಡ ಮರತ ಮೇಲಿಡ ಗಿಲಿತ ಕಲೆ ಕಲೆ ಕೋಗಿಲೆ ವೀಣೆ ತಂತಿದ ರಾಗಕ್ಕೇನಡು ಪಾತೆರುಡು ತುಳು ಜೋಕುಲ ಪನದ್ದು ಇನಿತ ಈ ಕಾರ್ಯಕ್ರಮಡು ಮುಗಿತಲದ ಚುಕ್ಕಿದಿಯೋ ಮುಲ್ಲ ನನ್ನ ದುಂಬುಗು ಮಿತ್ತ ಚಾವಡಿಡುಪ್ಪುನ ಮಾತ ಗಣ್ಯ ಅತಿಥಿಲಿನ ತೀರ್ಥ ಚಾವಡಿಡು ಓಲಗಾದ ನಮ್ಮ ತಂಡದ ಜೋಕ್ಲಿನ ಮನೋರಂಜನಾ ಕಾರ್ಯಕ್ರಮ ತೂಡು ಪಂಡದಕ್ಕೇನೊಂದುಲ್ಲೆ. ಎಕಡೆ ಭಜನೆ ಗುರುಕುಲೊಂಜಿ ಮನವಿ ಮಲ್ತೆರೇನಡ ಎಂಕಲ್ನ ವಸುಂಧರ ಕಲಾ ತಂಡದ ಜೋಕ್ಲೆಗ್ ರಂಗಭೂಮಿದ ಅವಕಾಶ ಕೊರ್ಲೆಂದು ಈ ಜೋಕುಲು ಮಲ್ಲ ದುಂಬುದ ಸೊತ್ತುಲು ದಯಂಡ ಮಾಂತೆರ್ಲ ದಯಂಜ ಕಾರ್ಯಕ್ರಮ ನಿರೂಪಣೆ ಮಲ್ತನ ಅಲ್ಲ ಒಂಜಿ ನಿರೂಪಣದ ಶೈಲಿ ಉಂಡತ ಇನಿ ಅವು ತುಳುನಾಡು ಮಲ್ಲ ರೀತ ಪುದಾರಲ್ ಪಡೆಪಲ್ ದೇವೇರಿ ಎತ್ತಾಂಡ ಎಂಕಲ್ನ ಐಸಿರಿ ತಂಡದ ದಸಮಾನೋತ್ಸವ ಉಂಡು ಐತೆ ಕಾರ್ಯಕ್ರಮ ನಿರೂಪಣೆ ಮನ್ಪೆರೆ ಈ ಅಂಚನೆ ಶಾರದಾ ರಡ್ಡು ತಂಡ ಉಂಡು. ಶಾರದಾ ಕುಟುಂಬಡಿನಿ 54 ಕಲಾವಿದರು ಬೆಣಂದುಲ್ಲೇರು ದುಂಬುದ ಆ ಕಲಾವಿದರನ್ನ ನಿವೃತ್ತಿ ಆನಗ ಈ ವಸುಂಧರ ಕಲಾ ತಂಡೋಡು ಏರು ಪುರೊಲ್ಲೇರು ಅಕ್ಕಲಿಗೆ ಅವಕಾಶ ಗ್ಯಾರಂಟಿ ಅಶೋ ವಸುಂಧರ ಕಲಾ ಕೇಂದ್ರ ತಯಾರು ಮಲ್ತದು ಎಂಕ್ಲೆ ಕೊರಡು ಶಾರದಾ ಕುಟುಂಬ ಅಕ್ಲೆಡು ಕಲಾವಿದರಾದ ಎಂಕ್ಲು ಸಾಂಕುವ ಪಂಡದು ಈ ಪೊರ್ತು ನಾನು ಪಣಂದುಲ್ಲೆ ಸರಿ ಕವಿ ಕೊಂಡ ಮಲ್ತಗೆಲ್ಲ ಮಾತಿಲ್ಲ ಸುರುಪ್ತ ಪ್ರಶ್ನೆ ನಮ್ಮ ಜೀವದ ಅಂಗ ಸೊಂಟ ನಮ್ಮ ಸೊಂಟ ಎಂದು ಪಂಪ ಸೊಂಟಗೆ ತುಳುಟು ದಾದ ಪಂತರು ಸೊಂಟಗೆ ತುಳುಟು ದಾದ ಪಂತರು ಏರೆಗೆ ಗೊತ್ತುಂಡು ಅತಿ ಸುಲಭವಾಯಿನಂಚಿನವು ಆಂಡಲ ನಮಕ್ ಬೇಗ ಪನ್ನಗ ನೆನಪು ಬರುತ್ತೆ ಜೈಕೋಸ್ಕರ ಸೊಂಟಗೆ ತುಳುಟು ದಾದ ಪಂತರು ಮೂಳು ಯಾರ್ದಾರ್ದು ಕಟ್ಟದೇರಿ ಜಿಂಡ ಅಡೆಗೆ ಬೈದ್ವಾನೆ ಏರ್ಲಿತ್ತಿನ ಕೈ ಬರ್ತಲೆ ಗೊತ್ತಿತ್ತಿನ ಗುರು ಸೊಂಟತ್ತು ಸೊಂಟ ಸೊಂಟ ಜೀವದ ಅಂಗ ಬಂಡೈಕೆ ಸುರುಕೆ ಸೊಂಟ ಸೊಂಟಗೆ ತುಳುಟುದಾದ ಬಂತೇರಿ ಅಲ್ಲತ್ತೆ ಸೊಂಟತ್ತು ಸೊಂಟಗೆ ಸೊಂಟ ಬಂತು ನಂಗೆ ಏನೇನ ಸೊಂಟಗೆ ತುಳುಟುದಾದ ಬಂತೇರಿ ಚೂರು ದೊಡ್ಡನದು ಬರುತ್ತಿನ ಕೇಳ ಅಕ್ಲೆ ಗೊತ್ತುಪ್ಪು ಅಕ್ಲೆ ನೆನಪುಪ್ಪಂದು ಟ್ರೈ ಮಲ್ಪಲೆ ದಾದ ಬಂತೀನಿ ದೊಡ್ಡ ಪಲ್ಲ ಈರ್ಬಲ್ಲೆ ದಾದ ಬಂತೀನಿ ಸೊಂಟಗೆ ತುಳುಟುದಾದ ಬಂತೇರಿ ನಮ್ಮ ಬುಧರು ಜಾನಕಿ ಈ ರೋಜು ಯೋಚನೆ ಮಲ್ಪುಲೆ ನಮ್ಮ ಮಾತೆರ್ಲ ದಿನವಲ ಉಪಯೋಗ ಮಲ್ಪುನಂಚಿನ ಶಬ್ದ ಆಂಡಲ ನಮಕ ಸೊಂಟಗೆ ಬಂತಿನಿಂದ ನಮಗೆ ನೆನಪು ಬರ್ಬೋದು ದಾದಾದಿಪ್ಪು ಆಮೇಟು ಉಲ್ಲರಪುರೌಡು ಓ ಅಲ್ಲತ್ತಿ ಏರ್ಲ ಬೇತ ಪಲ್ಲ ಕರಿಯಡ ಬರುವರ್ಸಿ ಸೊಂಟಗೆ ತುಳುಟು ದಾದ ಬಂತರಿ ಸುಲಭವಾಯಿನ ಈಗ ಒಂಚೂರು ಹಿಂಟು ಕೊರಡ ಏರಗ್ಲಿ ಗೊತ್ತಿರ್ತದೆ ನಮ್ಮ ಇತ್ತ ಮಿತ್ತೆ ಒಂಜಿ ಧಾರಣೆ ಮಲ್ಪುನಂಚಿನ ನೂಲುಗು ಆ ಪುದಾರ ಬರ್ಪುಂಡು ಓಕ್ಕ ಫಸ್ಟ್ಗೆ ಬಂತೇರಿ ನಮ್ಮ ಉದಯಲ್ಲಿ ಅದಕ್ಕೆ ಜೋರೇನ ಕೈತಾಡಿದ ಮಾತಲ್ಲ ನಮ್ಮ ದಿನನಿತ್ಯ ಉಪಯೋಗ ಮಲ್ಪುನಂಚಿನ ಶಬ್ದ ಅಂಡಲ್ಲ ನಮಗೆ ಗೊತ್ತಿದೆ ಮರಿಗೆ ನಮ್ಮ ವಸುಂಧರ ಕಲಾ ಕೇಂದ್ರದಂಜಿ ನೆನಪಿದ ಕಾಣಿಕೆ ಇದು ಬಹುಮಾನ ಪಂಪಿನಿರ್ಲ ನಮ್ಮ ಇನಿ ಒಂದು ಕಾರ್ಯಕ್ರಮದ ಜೊತೆಯಾತಿನಿಕ್ಕಿರೋ ಗಂಜಿ ನೆನಪಿದ ಕಾಣಿಕೆ ನಮ್ಮ ರಾಜ ಹಂಚಪಾಡ ಮೇರೆ ಒಂಜಿ ಒಕ್ಕ ನೂಲು ಬಂದ ಒಕ್ಕಗೆ ಪಾಡಿನ ನೂಲು ಒಕ್ಕ ನೂಲು ಸೊ ಸುಲಭ ಇತ್ತಿನಿ
ನಾನು ಐಕೆ ಚೂರು ರಿಸರ್ಚ್ ಮಲ್ಬಿಡು ತುಳುತ್ತ ಬಗ್ಗೆ ಇಂಚಿನ ಪೂರ ಬಹುಮಾನ ದಿಕ್ಕುನ ಒಂಜಿ ಅವಕಾಶ ಉಪ್ಪು ಒಂಜಿ ಡ್ಯಾನ್ಸ್ ಒಂದು ಬರ್ಕೊಡು ಅದೊಂದು ಕೂಡ ಅನ್ಕೊಂಡ ಎರಡು ಪ್ರಶ್ನೆ ಕೇಳಿದೆ ನಿಂದೆಲ್ಲ ಒಂದು ಸುಲಭದ ಪ್ರಶ್ನೆ ಹಿರಿಯ ಕುಲ ಚೋಡಿಕೆ ಕೊಂಡ ಮಲ್ತ ಕೇಳಲೆ ನಮ್ಮೊಂದು ದುಂಬುದ ಕಾಲಡು ನಮ್ಮ ಇತ್ತ ಪುರ ಸೂಟ್ ಕೇಸ್ ನಾವು ಪತನ ದಾದ ಡ್ರೆಸ್ ದೀಪಿನಂಚಿನ ಪುರ ದುಂಬುದ ಕಾಲಡು ಬಿದಿರಿದ ಒಂದು ಚೋಲಿ ಬರ್ಬಿಡದ ಬಿದಿರಡು ನೇಯ್ದು ಒಂದು ಸೂಟ್ ಕೇಸ್ ಮಲ್ತುಂಟೇರು ಕುಂಟು ಪುರ ದಿಯರ ಐಕ್ ದಾದ ಬುದಾರ್ ತುಳುಟು ದಾದ ಬುದಾರ್ ಬಿದಿರಿದ ಬೆತ್ತಡು ಮೊಡಿದು ಮಲ್ತುಂಟಿನ ಮುಂಜಿ ಸೂಟ್ ಕೇಸಿಂದ ಬನೋಡ ಜನಕ್ಕೆ ಇವರಿಗೆ ಅರ್ಥ ಆಗ ಪೆಟ್ಟಿಗೆಗೆ ದಾದ ಬುದಾರ್ ಅಚ್ಚಿ ಅದು ಮಾಡಿ ಎಂಡಪ್ಪನ ಆನ್ಸರ್ ಬೇತೆ ಸೊ ಯಾಲ ಪಿರಾಕದ ಇತ್ತು ಅನ್ಸೋದು ಬೇಡ ಬಂದರು ಬೇತೆ ಅವಳು ಹೆಜ್ಜೆ ಗೊತ್ತು ಇಷ್ಟು ಕೇಳಿ ಬರೀತಕಳ್ಳ ಕೈ ಕುರುವೆ ಬಂದ ನಮ್ಮಂಜಿ ಇಂಚ ಈ ಟೈಪ್ ಬರ್ತಳು ಒಂದು ಪೆಟ್ಟಿಗೆ ನಮ್ಮ ಇಂಚ ಸೂಟ್ಕೆ ಸೋಪನ್ ಮಲ್ಪ ಅಂಚನೆ ಒಂದು ಇತ್ತನು ಗೊತ್ತಿಜ್ಜೆ ಚೂರು ಯೋಚನೆ ಮಲ್ಗಳು ಎತ್ತ ಬರ್ತಾನೆ ನಿಜವಾದ ಸುಲಭ ನಮ್ಮ ಆಯ್ತ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಪೂರಪ್ಪುಳು ಅವಿಟ್ಟು ತುಳುತ ತಿಂಗಳು ಸುರುತ್ನಕ್ಕೆ ದಾದ ಬಂತ ದಾದ ಬಲ್ಲಿ ಇರೋ ಜೋರದಲ್ಲಿ ಸಿಂಗಡೆ ಅತ್ತೆ ನೆರ್ತು ಸುಲಭ ಬೋಡ ಸುರುತ್ತ ದಿನ ಬಂದ ಅಕೇರಿದ ದಿನ ಸಂಕ್ರಾಂತಿ ಅಂದ ನಿಜವಾದ ಮೇರೆಗೆ ಕೂಡ ಜೋರನ ಕೈತಾಟಿ ಕೊರ್ಕ ಪ್ರೈಸ್ ಕೊಡೊಂದಲ್ಲೇರು ಮಗಲೆಗ್ಲ ತಿಕ್ಕಡೆ ಕಡಿ ತಮ್ಮೇರ್ಲ ಪ್ರೈಸ್ ಕೊಡೊಂದಲ್ಲೇರು ಸೊ ಇನಾಮುನು ಕೊರಡು ಖಂಡಿತ ಹೋದ ರಡ್ಡಿ ಜೋರನ ಕೈತಾಟಿ ಕೊರ್ಕ ಈ ಒಂದು ತುಳುನಾಡಿನ ಶಬ್ದ ಗೊತ್ತು ಬಂದ ಒಂಜಿ ಕುಸಲ ತೈಕೋಸ್ಕರ ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನೆಂಕುಲು ತುಳುವಪ್ಪೆ ಚಕ್ಕೆರಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಮಿಕ ತಿಂದಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನೆ ಅದಳೆ ಮಂಜನೆ ಕಾಂತಬಾರ ಬುಧಬಾರೆ ಪುಟ್ಟಿ ಮಣ್ಣುಗೆ ನನಗೊಂದು ತಯಾರಾದಿಲ್ಲರ ಕೇಂದ್ರದ ಆಕಿನ ಹಿಂದೆ ಸೋಕೋಲ ಕೈತಾಟಿ ಓಡಲಾಜಿಗಲ್ಲ ತುಲಕಲು ಬರಂದಿದ್ದರು ಜೋರು ಎಸ್ ಪ್ಲೀಸ್ ವೆಲ್ಕಮ್ ವಸುಂಧರಾ ಕಲಾ ಕೇಂದ್ರದ ಪುಟಾಣಿ ಭಜಕ್ಕೆ ಅಂಜನಿ ಪುತ್ರ ಪವನ ಸುಧನಾಮ ಮಹಾವೀರ ವಿಕ್ರಮ ಜರಂಗಿ ಕುಮತಿ ನಿವಾರ ಸುಮತಿ ಕೆ ಸಂಗೆ ಕಂಚನ ಭರಣ ವಿರಾಜಿಸು ವೇಷ ಕಾಣಲ ಕುಂಡಲ ಕುಂಚಿತ ಕೇಶ ಮೂಜಿಬನೆ ಓಸಾದೆ ಶಂಕರ ಸುವನ ಕೇಸರಿ ನಂದ ತೇಜ ಪ್ರತಾಪ ಮಹಾಜಗವಂದ ವಿದ್ಯಾವಾಣಿ ಗಣೀಯತಿ ಜಾತ राम काज करिबेको आतु प्रभु सुनिबेको रसिया राम लखन सीता मन बसिया सूक्ष्म रूप धरि सियೈ दिखाव विकट रूप धरि लंक जराव भीम रूप धरि असुर संहारे रामचंद्र के काज समावे
करो तुम्हारो यश गावे, अस कर श्रीपति कंठ लगावे, सनकादिक ब्रह्मादि मुनीसा, नारद सारद सहित हईसा, यम कुबेर दिक्पाल जहाते, कवि कोविद कही सके गाते, तुम उपराज सुग्रीवई कीना, राम मिलाइ राजपथ कीना, तुम्हारो मंत्र विभीषण माना, लंकेश्वर भय सब जग जाना, युग सहस्त्र योजन पर भानु, लियो ताई मधुर पल जानो, प्रभु मुद्रिका में मुख मारे, जलधि लांघि गए अचरज नाय, दुर्गम काज जगत के चैत्य, सुगम अनुग्रह तुम्हारे दैत्य, राम दुआरे तुम रखवारे, हो तुम आज्ञा बिना पैसारे, सब सफल है तुम्हारी शरणा, तुम रक्षक गाहो को डरना, आपन तेज समारो आपन, तीनों लोक हमसे कांपे, भूत पिशाच निकट नहीं आवे, महावीर जब नाम सुनावे, नासै रोग हरै सब पीड़ा, जपत निरंतर हनुमत बीरा, संकट ते हनुमान छुड़ावे, मन क्रम वचन ध्यान जो लावे, सब पर राम तपस्वी राजा, जिनके काज सकल तुम साजा, और मनोरथ जो कोई लावे, सोई अमित जीवन फल पाए, चारों युग परताप तुम्हारा, है प्रसिद्ध जगत उजियारा, साध संत के तुम रखवारे, असुर निकंदन राम दुलारे, अष्ट सिद्धि नवनिधि के दाता, असबर दीन जानकी माता, राम रसायन तुम्हारे पासा, सदा रहो रघुपति के दास, तुम्हारे भजन राम को पाप, जन्म जन्म के दुख बिसरावे, अंत काल रघुवर पुर जाए, जहाँ जन्म हरि बस कराए, और देवता चित्तन धरई, हनुमत से सर्वत्र करई, संकट कटे मिटई सब पीरा, जो सुमिरै हनुमत बलबीरा, जय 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 हनुमान गोसाई, कृपा करो गुरुदेव की नाई, जो शत बार पाठ कर कोई, मन निवास होय, जो यह पढ़े हनुमान चालीसा, ओय सिद्धि साधन गौरीसा, तुलसीदास सदा हरि चेरा, हृदय नाथ हृदय महरेरा, पवन तनय संकट हरण, मंगल मूर्ति रो
பதிமாலு சொற்புத நாடு ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆರಗೆ ತುಳುವೆರೆ ಬಂಗಾರು ಮನಸ್ಸು ಅಮ್ಮನ ಮಲ್ಮಾಡರ பொண்ணு துளே பொருள் பொருள் துணுமாடு ಸಾರ ಎಸಳಿದ ತಾಮರೆ ನಮ್ಮ ಭಾಷೆ சேருங்களே பறவையில் கண்டோத கை கொய்யற போய் தத்தி முட்டாள தத்தி மாத்தல்ல கை தும்பெற போய் சுத்தி கொய்யற போய் சேருங்களே பறவையில் கண்டோத கை கொய்யற போய் கொரியேறு ஹளியங்கடி ஜவனேறு கண்டையிடி அடத்தேறு பானேறுத பூவண்ணே புலி கடுத்தது கொரியேறு மானீத மாயிலண்ணே புலி மெத்தது கொரியேறு பார்த்தோர்த பாலண்ணே புண்டி பாரு வித்தேறு காரிஞ்சத கார பண்ணೆ ಮುರುಗತ ತಂದಿತ್ತೇರು ತತ್ತಿ ಮುಟ್ಟಾಲೆ ಭಕ್ತಿ ಮಾತೆಲ್ಲ ಕೈ ತುಂಬೆರ போய்
ಪಕ್ಕಿಲಿನ ಕಲರವ ಸಂಗೀತರ್ದು ಕಮ್ಮಿ ಹೊತ್ತಿಗೆ ಮೂಲಭೂತ ಸೇರಿದ ಮಾತರ್ನಲ್ಲ ಮೋನದ ಕಲೆ ಚಂದಿರರ್ದು ಕಮ್ಮಿ ಹೊತ್ತಿಗೆ ಕೈನೂರ ಕೂರ್ತು ಬೆರ್ತುಂಜಿ ಜೋರೈನ ಕೈತಾಟಿ ಕುಡಿಯರು ಪನ್ನಡ ಇಂಚಿನ ಜೋಕುಲೆಗಳ ಆಶೀರ್ವಾದದ ಕಮ್ಮಿ ಹೊತ್ತಿಗೆ ಪನೊಂದು ಇನಿ ಮೂಲು 100-200 ಜನತ ನಡುಟು ನಲ್ತಿನ ನಾನು ದುಂಬುಗು ಲಕ್ಷ ಜನತೆ ಎದುರು ನಲ್ಪೋಡು ಬಂದಾಂಡ ಇಂಚಿನ ವೇದಿಕೆಗೆ ಕಾರಣಾಪುಡು ನಮ್ಮ ಕುರ್ಪಿನಂಚಿನ ಕೈತಾಟಿ ಕಾರಣಾಪುಡು ಪನೊಂದು ನನ್ನ ದುಂಬುಗು ಎಕಡೆ ಪಂಡಿ ಲೆಕ್ಕನೆ ಸುರುಕಿ ಪಂತ ನಮ್ಮ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಲಕ್ಕಿಗೆ ಮುಂಜುಂಡು ಇನ್ನಿತ ವ್ಯಕ್ತಿ ಅದೃಷ್ಟವಂತ ವ್ಯಕ್ತಿ ಏರು ಪಂದ ನಮಗೆ ಮಾತೆರೆಗ್ಲ ತಿರುಪಾರಲ್ಲರೆ ಮಾತೆರ್ಲ ಕಾತುರಡೆ ಕಾತೊಂದುಲ್ಲರೆ ಎಂದು ಗೊತ್ತುಂಡು ಆ ಈತ ಜನತೆ ಬರ್ಪಿನಿ ಕೇವಲ ವಿಜೇತರು ಜೈದೇವ್ ಇರಲ್ಲ ಇತ್ತೆರ್ನ ದಯಮಲ್ತ ವೇದಿಕೆಗೆ ಬಲೆ ಕಾರ್ಯಕ್ರಮದ ಅದೃಷ್ಟವಂತ ವ್ಯಕ್ತಿಯಿಂದ ಬಂಡಲ ತಪ್ಪ ಬಂದೆ ಕಿನ್ಯ ಬಾಲ ತುಲೆ ಮಾತೆಲ್ಲ ಜೋರೈನ ಕೈತಾಡಿ ಬರ್ತಾರೆ ನಮ್ಮ ಈತ್ ಜನತ ನಡುಟು ಅದೃಷ್ಟವಂತ ವ್ಯಕ್ತಿಯಾದ ನಮ್ಮ ಎದುರು ಬೈದರೆ ಇರಗ ಕುಡರ ನನ್ನರ ಬಿರರ ಸೊಲ್ಮಲಿನ ಸಂದೈತ ಮಲ್ತುಂಡು ನನಗೆ ಮುಗಿದ ಕಡೆಗೆ ಎಂದಿನ ಒಂಜಿ ಪ್ರಶ್ನೆ ಉರಿದಿತ್ತಲೆ ಅಂಚನೆ ಒಂಜಿ ಕರೆಕ್ಟ್ ತೂಲೆ ಅಂಚಿಂಚ ಅಂಡಲ ಪನೋಡು ನಿಕುಲು ನೆಟ್ಟಿ ಏರೇ ಪುರ ಗೊತ್ತುಂಡು ಕೈದರ್ಬಲೆ ಗೊತ್ತುಂಡದೆ ತೂ ಒಂದು ಪುಲೆ ಎಂಚ ಸರಿ ಬಂತರದಾದಂದು ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋಣ ನಿರ್ನಲ್ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಕೊಯ್ತೆಲ್ ಮಾಯಿ ಸುಗ್ಗಿ ಸರಿಯಾ ಬಾರಿ ಪುರ್ಲುಡು ಬಂತಾರೆ ಮೆರೆಗೆ ಪೊನ್ನಿ ಅವಲೌತು ಐಗಂಜಿ ನಾಮು ನಾನು ಗುಂಬುಗೆ ಕಡೆಗೆ ಎಂದಿನ ಪ್ರಶ್ನೆಗೆ ಏರಿಗಳ ಉತ್ತರ ಗೊತ್ತಿಜಿಂದು ಎನ್ನುವೆ ಅದಕ್ಕೆ ಯಾನೇ ಪಣೋದಿಲ್ಲ ಅವಕ್ಕೆ ಪಣೊಂತೀನಿ ಪಿಟಾರಿಯಿಂದ ಪಣೊಂದಿತ್ತೇರಿ ಆ ಒಂದು ಬಿದಿರದ ಬೆತ್ತಡ ಮಲ್ದಿನ ಪೆಡಿಕೆಗೆ ಸೊ ಒಂದು ನಮ್ಮ ಪೊಳಲಿದ ಒಂದು ಕ್ಷೇತ್ರ ಕಾಂಜಲಗೋಡಿ ಬಂತಿನ ಅಲ್ಪ ಒಂದು ಇತ್ತಿನ ಒಂದು ವ್ಯಕ್ತಿ ಮೇರೆ ನಮ್ಮ ಈಶ್ವರಿ ಭಜನಾ ಮಂಡಳಿ ಬಂಪಿನ ಅಂಜೋಲ್ ಬಂದಿನ ಕಾಂಜಲಗೋಡಿ ಈ ಭಜನಾ ತಂಡದ ಮೇಲೆ ಸದಸ್ಯರಾದಿತ್ಯರು ಮೇರು ಮಾತಾ ಅಲ್ಪ ಸದಸ್ಯರು ಮೇರು ಒಂಜಿ ಗುರುವಾದ ಅಲ್ಪ ಕೆಲವು ಒಂಜಿ ಪೂರ ಕುಣಿತ ಭಜನೆ ಪೂರ ಬಂದು ಕಾಲಕ್ರಮೇಣ ಮೇರೆ ಅಲ್ಪ ಒಂಜಿ ತಂಡಲ ಒಂಜಿ ಇನಾಮ ಪಡೆಪಿನಂಚಿನ ಅಡೆಮುಟ್ಟ ಮೇರೆ ಆ ಸ್ಥಾನಮಾನ ಅಂತೀರು ಅಂಚನೆ ಮಸ್ತ್ ಕಡೆಗೆ ಮೇರ್ಲ ಕುಣಿತ ಭಜನೆ ಕಲ್ಪ ಒಂದುಲ್ಲೇರು ಆತೆ ಅತ್ತು ಆರು ತಬಲ ಹಾರ್ಮೋನಿಯಂ ಪಕ್ಕ ಡೋಲಕಲ ನುಡಿಸೋನಂಚಿನ ಒಂಜಿ ಎಡ್ಡೆ ಒಂಜಿ ವಾದಕ್ಕೆ ದೇವನೋಲಿ ಆತ ಕಲೆ ಉಂಡು ಅಂಚಿನ ನಮ್ಮ ಈ ವಸುಂಧರ ಕಲಾ ಕೇಂದ್ರ ಒಂಜಿ ಕುಣಿತ ಭಜನೆ ಕಲ್ಪೋಣ ಒಂಜಿ ಗುರುಕುಲ್ ಬೋರ್ಡ್ ಒಂದು ಪನ್ನಾಗ ಮಸ್ತ್ ಗುರುಕುಲೇನ ಒಂಜಿ ಪಂಡೆ ಮಕ್ಳಿಗೆ ಏರ್ ನಮಕ್ ಆ ಒಂಜಿ ಸಮಯಕ್ಕೆ ತಿಕ್ಕುನ ಒಂಜಿ ವ್ಯಕ್ತಿ ಏರ್ ಲಾಯಿಸಿರು ನಮಕ್ ಲಾಸ್ಟ್ ಅನ್ನೋಗ ಬಕ ನಮ್ಮ ಸುಮಂತ್ ಪಾರ್ತಿರ್ನಾಗ ಆರ ಒಂಜಿ ಅವಕಾಶ ಪಂಡೇರು ಇಂಕ ಸಮಯ ಇಜ್ಜಿ ಪಂಡ ಆರ್ಲ ಒಂಜಿ ಮಸ್ತ್ ದಿಕ್ಕು ಬೋಪೇರು ಆನಲ ಒಂಜಿ ಬಕ್ಕ ರಿಕ್ವೆಸ್ಟ್ ಮಾಡ್ತಿನದಕ್ಕ ಬಕ್ಕ ಇಲ್ಲಿಗೆ ಬರ್ತೇರು ಬತ್ತದು ಕಂಟಿನ್ಯೂಸ್ ಅದು ಮೇರೆ ಕಲ್ಪಾದು ನಮ್ಮ ಕುಡ್ಲದ ಒಂಜಿ ಕುಣಿತ ಭಜನೆ ಸ್ಪರ್ಧೆಗೆ ಮೇರಿ ಎಡ್ಡ ರೀತಿಡ್ ಮಕ್ಕಳು ಜೋಕುಲು ಪೂರೆಲ್ಲ ಒಂಜಿ ಅಲ್ಪ ಒಂಜಿ ಪ್ರದರ್ಶನ ಮಲ್ಕೊಂಡು ಅಂಚಿನ ಒಂಜಿ ಬೇಲೆ ಮಾಡ್ತೇರು ಪಂಡ ಈತ ಸಮಯಟ್ಲ ಅವು ವಿಶೇಷ ಆದಿತ್ತನು ಮಸ್ತ್ ಅಕಲ ಒಂಜಿ ಆ ಒಂಜಿ ನೃತ್ಯದ ವೈಕರ್ಣಿಗಳು ತೂದುಪ್ಪಾರು ಇವತ್ತಿನ ಒಂಜಿ ಜೋಕುಲ್ಲ ಅಂಚಿನ ಬಕ್ಕ ಅಕಲ ಒಂಜಿ ಪೋಷಕರು ದಯಮಾಡ್ತದೆ ಅದಕ್ಕೊಂಜಿ ಎಲ್ಲಿ ಅಂತ ನಮ್ಮ ವಸುಂಧರ ಕಲಾ ಕೇಂದ್ರದ ಮುಖಾಂತರ ಅದಕ್ಕೊಂಜಿ ನಮ್ಮ ಗೌರವ ಒಂಜಿ ಸಮರ್ಪಣೆ ಮಾಡ್ಕೊಡು ಅದಕ್ಕೊಂಜಿ ಸನ್ಮಾನ ಮಾಡ್ಕೊಡ್ದು ಅಂದ್ರೆ ಕೇಳೋದು ಯೋಗ ಶಿಕ್ಷಣ ಸಮಿತಿ ಕರ್ನಾಟಕ ಮತ ಹೊರಟು ಶ್ರೀ ಕೀರ್ತೇಶ್ವರ ಸದಾಶಿವ ದೇವಸ್ಥಾನ ಇನಿ ಬೈಯಡೆ ಉದ್ಘಾಟನೆ ನಡೆಪರಂಡು ಅಂಚಿನ ಎಲ್ಲರದ್ದು ಬಕ್ಕ ಕಾಂಡ 5 ಗಂಟೆದ್ದು 6 ಗಂಟೆ ಮಟ್ಟ ಯೋಗ ಶಿಕ್ಷಣ ನಡೆಪ ತರಬೇತಿ ಹೆಚ್ಚಿನ ಸಂಖ್ಯೆಡೆ ಯೂನಿಟ್ ಪಾಲ್ಪಡೆ ಎಲ್ಲ ಕಾರ್ಯಕ್ರಮಗಳ ಮಂಡಳಿಗೆ ಮೈನಂಬೂರು ಶ್ರೀ ರಾಜಬೆಚ್ಚವರು ಬಕ್ಕ ಕೃಷ್ಣಾಜಿ ಮಂಜೇಶ್ವರ ಅಂದರೆ ನೇತರ್ಮೆಗೆ ಪೋಡ್ ಬಂದ ವಿನಂತಿ ಬಂದದಲ್ಲ Oh
ಭವಿಷ್ಯ ಉಜ್ವಲ ಅದು ಇನ್ನ ಒಂಜಾತ್ ಗುರು ಶಿಷ್ಯರನ್ನ ಕ್ಲಿನಿಕ್ಲಿಗೆ ದಿಕ್ಕಡೆ ಇರಟ ಒಂಜಿ ತರಬೇತಿನಿ ಪಡೆಯ ಒಂಜಿ ಭಾಗ್ಯ ಒಂಜಾತ್ ಶಿಷ್ಯರನ್ನ ದಿಕ್ಕಡೆ ಬಂದು ಎನ್ನೊಂದು ನಿಕ್ಲ ಇರೆಗೆ ಉಡಲ್ ನಿಂಜಿ ಸೋಲ್ಮೆನ್ ಸಂದೋಲ್ಲ. ಮಾತ್ರ ಜೋಕ್ಲೆಗಳ ಕೂಡ ಸೆಲ್ಮಲನ್ ಸಂದೇತ ಮಲ್ತು ಮಾತ್ರ ಜೋರನ್ನ ಕೈತಾ ಇದ್ದದ ಹೊರಟು ಮಕ್ಕಳಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಮಕ್ಕಳು ಇನಿ ಮಾತ್ರ ವರ್ಷಂ ಪ್ರತಿ ನಮ್ಮ ತಂಡದ ಒಟ್ಟುಗು ಜೊತೆ ಬರಡೆ ತಿಳಿತೊಂದು ಪುಗ ಕಾಲದ ಗುಪ್ಪುಗು ನಲಿತೊಂದು ಪುಗ ಏತೇ ಭಂಗ ಬರಡೆ ತಿಳಿತೊಂದು ಪುಗ ಕಾಲದ ಗುಪ್ಪುಗು ನಲಿತೊಂದು ಪುಗ ಆ ಭಗವಂತನ ಆಶೀರ್ವಾದ ಮುಂಚೆ ಇತ್ತನೆ ಪಂದಾಂಡ ಇನಿ ನಮ್ಮ ಇಂಚ ತೆಗೆದ ತೂಲೆ ಇನಿ ತಿಕ್ಕಿಲ್ಲಕನೆ ನನ್ನ ತುಂಬುಗಳ ತಿಕ್ಕೊಂದು ಪುಗ ಪನೊಂದು ಇಳಿತೆ ಈ ಕಾರ್ಯಕ್ರಮಕ್ಕೆ ಮುಗಿತಲ್ಲದು ಚುಕ್ಕಿನಿದು ಒಂದಿಲ್ಲ ಮಾತಿರ್ಲ ಪೂದು ಒನಸ್ಸು ಮಲ್ತದೆ ಬಂಜರ ಉಡುದು ಐದು ಪುಕ್ಕ ಕೆಲವು ಗೇಮ್ಸ್ ಉಂಡು ಐದು ಮಾತಿರ್ಲ ಪಾರ್ಟಿಸಿಪೇಟ್ ಮಲ್ತದೆ ತೋರು ಬಂದು ಭಿನ್ನ ಮಲ್ತುಂಡು ಯಾನಿಕಲ ಮುಟ್ಟದ ಸುಮಂತ್ ಸುವರ್ಣ ಕಾಂಚಲ ಕೋಡು ಇನಿಕಲ ಮಾತಾಡಲು ಅನ್ನೋಕೆ ಏನಂದಿಲ್ಲ. ಜೈ ಹಿಂದ್ ಜೈ ತುಳುನಾಡು. ಸರ್, ನಮ್ಮ ಇನಿ ವಸುಂಧರ ಕಲಾ ಕೇಂದ್ರದ ವತಿಡ್ ನಮ್ಮ ವಿಶೇಷವಾದ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ಅದು ದುಂಬುದ ನಮ್ಮ ಹಿರಿಯಕ್ಕಳು ಅಂತಂದ್ರೆ ಪ್ರತಿ ಇಲ್ಲೆಲ್ಲ ಮಾಡ್ಕೊಂತ ಆಹಾರ ಪದ್ಧತಿ ಇನಿ ವಿಶೇಷವಾದ ಜೋಕ್ಲಿಗೆ ಯುವ ಪೀಳಿಗೆಗೆ ನಮ್ಮ ತಿಳಿಪೋಡು ಅನ್ಕೊಂಡ ಉದ್ದೇಶ ನಮ್ಮ ಈ ಕಾರ್ಯಕ್ರಮ ಹಮ್ಮದ ಆಯ್ತಾ ಪ್ರಯುಕ್ತ ಇನ್ನಿತ ಈ ಕಾರ್ಯಕ್ರಮದ ವಿಶೇಷ ಅತಿಥಿ ಇಲ್ಲ ನಿಖಿಲ ಒಂದು ಅಭಿಪ್ರಾಯ ಇನ್ನಿತ ಈ ಕಾರ್ಯಕ್ರಮದ ಬಗ್ಗೆ ಪನ್ನೊಂದು ಇದಕ್ಕೆ ಅಭಿಪ್ರಾಯ ಭಾರಿ ಶೋಕದೊಂಜಿ ಕಾರ್ಯಕ್ರಮ ನೆನೆಪುಡು ದೀಪುನಂಜಿನ ವಸುಂಧರ ಕಲಾ ಕೇಂದ್ರ ಖಾಲಿ ಒಂಜಿ ಕಲೆಕ್ಕತ್ತಂದೆ ಆಟಿಡೊಂಜಿ ದಿನ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಇಂಚಿನ ಇನ್ನು ಭಾರಿ ಪೊರ್ಲು ತಿರುಪದು ಕೊಡ್ತೇರು
ಅವಳು ಚಾವಂಡಿ ನಡತನ ಸಭಾ ಕಾರ್ಯಕ್ರಮ ಮಾಡು, ಪ್ರತಿಯೊಂದು ಸನ್ಮಾನ ಕಾರ್ಯಕ್ರಮ ಮಾಡು, ಅತಿಥಿ ನಕಲಂಜಿ ಭಾಷಣ ಮಾಡು, ಅವಿಡ್ದುಕ್ಕೆ ನಡತಿನ ಜೋಕುಲ್ನ ಭಾರಿ ಶೋಕದ ಡ್ಯಾನ್ಸ್ ಪ್ರತಿ ಒಂಜಿಲ ನಮ್ಮ ಇತ್ತ ಸಂಸ್ಕೃತಿಗೆ ಒಂಜಿ ಪ್ರೇರಣೆ ಅದುಂಡು. ಅಂಚೆತ್ತಂಜಿ ನಮ್ಮ ಈ ಮಧ್ಯಾಹ್ನ ಒಣಸ್ತ ಕೊಡ್ತಿರಲ್ಲ, ಈ ಒಣಸ್ತ ಕೊಡ್ತಿರು ಯಾನೇನಿತ್ತೆ ಖಾಲಿ ಒಂಜಿ ಮಧ್ಯಾಹ್ನ ಬಡೋದ ಕೊಡ್ತು ಒಂಜಿ ಮೇಕಲು ಸಾಂಬಾರು ಒಂಜಿ ಪಲ್ಯ ಕಟ್ಲೆ ಮಣ್ಣಲ್ಲಿ ಕಡ್ಬೋದು ಅಣ್ಣ ಮೂಳು ತೂಣಗ ಆಟಿಡು ನಂಗೆ ದುಂಬುದ ಕಾಲುಡು ಎಂಚಿನ ಪೂರ ಇತ್ತು ಐನು ಪಿರ ಆ ದುಂಬುದ ಕಾಲಗೂ ನಮ್ಮ ಇತ್ತೆ ಹೋಗುದಿಲ್ಲ. ಅಂಚಿನ ಒಂಜಿ ಭೋಜನ ತಯಾರು ಮಾಡ್ತದೆ ಮಾತ್ರ ಖುಷಿ ಆಗ್ತದೆ. ಉದಾಹರಣೆ ನೋಡಿದ ತಿಮರ ಚಟ್ನಿ ಉಂಡು, ಕೋರಿದಾಜಿ ಪುಂಡು, ಉಪ್ಪಡಚ್ಚಿಲುಂಡು, ಕುಡುತ ಚಟ್ನಿ ಉಂಡು, ಕುಡುತ ಚಟ್ನಿ, ಕೊಟ್ಟಿಗೆ ಉಂಡು, ಕೋರಿ ರೊಟ್ಟಿ ಉಂಡು, ಉಪ್ಪಡು ಉಂಡು, ನಾನಾ ಬಗೆದು ಸಾಧಾರಣ ಲೆಕ್ಕ ಮನ್ಪೇರೆ ಬಂದು ಒಂಜಿ 14 ಇರುವ ಬಗೆ ಉಂಡು. ಇಂದು ಇಂಚನೆ ಪ್ರತಿಯೊಂದು ದಿಕ್ಕಲ ನಡಪಾಡು ನಮ್ಮ ನನದ ಇತ್ತದ ಜೋಕ್ಲಿಗೆ ಒಂದು ದಾದ ಪಂಡು ತೆರಿಯಾಡು ಜೋಕ್ಲು ಆ ಫಾಸ್ಟ್ ಫುಡ್ಡುಗೂ ಬಲಿಯಾಪುನ ಬದಲಿಗೆ ಇಂಚಿನ ಫುಡ್ ತಿಂದು ನಮ್ಮ ಆರೋಗ್ಯನ ರಕ್ಷಣೆ ಮಲ್ಪೊಲಿ ಪನ್ಪುನ ವಿಷಯಡು ಇನ್ನು ವಸುಂಧರ ಕಲಾಬಲಗ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಲ ರೀತಿದ ಒಂಜಿ ಅಭಿನಂದನೆ. ನಂತರ ಆಹಾರ ಎಂದು ಪ್ರೀತಿರು ಮಂತಕ ಅಂತೇಳಿ ಮತ್ತು ಒಟ್ಟಿಗೆ ಅದು ಇಂದ ಅದು ಒಟ್ಟು ಅದೇನ ನೆತ್ತ ಬಗ್ಗೆ ಒಂದು ಎರಡು ಪಾತ್ರೆ ದುಂಬುದ ಕಾಲದ ಹೆಂಚೆ ಇರ್ತದೆ ಇತ್ತು ಅವು ನೆನಪಾವನಲ್ಲ ಇವರಿಗೆ ಕಾಲದ ಬಗ್ಗೆ ಹೆಂಗೆ ಹೆಚ್ಚಿಗೆ ಆಗ್ತದಲ್ಲ ಗೊತ್ತಿಜ್ಜಿ ನಾನು ಪೇಂಟ್ ಹಿಡಿತೀನಿ ಹಂಚಾಗ್ತದಲ್ಲ ಹೆಚ್ಚಿಗೆ ಗೊತ್ತಿಜ್ಜಿ ಇನ್ನು ಎಲ್ಲಿ ಪ್ರಾಯಡು ಎಲ್ಲಿ ಪ್ರಯಾಣ ಮಾಡಿ ಹಂಚದ್ದು ಗೊತ್ತಿಜ್ಜಿ ಎಲ್ಲಿ ಅವು ಈರೆಗೆ ಒಂದು ಹೊಸ ಬತ್ತಿ ಒಕ್ಕ ಕನ್ನಡಿ ಇಲ್ಲ ಮತ್ತೆ ಗೊತ್ತಾಗ್ತದೆ ಈರೆಗೆ ಒಂದು ಹೊಸ ಅನುಭವನ ಈ ಆಹಾರ ಪದ್ಧತಿ ಈರೇ ಪಸ್ತದ ಹೊಸತತ್ತೆ ಇದು ಮಾತ್ರ ಎಂಕ್ಲಿ ಇಲ್ಲಾಡು ಮಲ್ತದ ಮಾತ್ರ ತಜಂಕದ ಸೊಪ್ಪು ಬೊಕ್ಕ ಪದಂಗಿದ ಕಜ್ಜು ಕಡಲೆ ಬಲ್ಲೆ ಅವು ಮಾತ್ರ ಎಂಕ್ಲಿ ಮಲ್ತೊಂದು ಇಲ್ಲ ಕೂಡ ಬಾರ ಖುಷಿ ಆಂಡ ಆತಿದ ನನ್ನ ಅಕ್ಕ ಏನಾದ್ರು ಎತ್ತಿಗೆ ಇದಕ್ಕೆ ಬರೋಡು ಮಾಡಿದೆ ಇಂದಿರಕ್ಕ ಸುಮಾಲನ್ನ ಮಾಮಿ ಆರು ಖುಷಿ ಖುಷಿ ರೈತ ಈ ನೆತ್ತ ಕುಣಿತ ಭಜನದ ಗುರುಲ ಇರಿ ಎಂಕ್ಲೆಗು ಅದೇ ರೀತಿ ಈ ಕಾರ್ಯಕ್ರಮದ ಒಂದು ಅತಿಥಿಲ ಇರಿ ಅದು ನಿಮಿತ್ತ ಈ ಒಟ್ಟು ಕಾರ್ಯಕ್ರಮದಲ್ಲ ನೆತ್ತ ಬಗ್ಗೆ ಏನೊಂದು ಏಟೆ ಪಾತ್ರ ಖಂಡಿತ ವಸುಂಧರಾ ಕಲಾ ಕೇಂದ್ರಡ್ ಆಟಿಡೊಂಜಿ ಈ ದಿನತ್ತ ಒಂಜಿ ಶುಭ ಸಂದರ್ಭಡು ಇತ್ತೊರ್ತು ನಮಕ್ ಅಲ್ಪ ಬೇತೆ ಬೇತೆ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಅವಡು ಜೋಕ್ಲ ಹಿಡಿದು ಬೇತೆ ಬೇತೆ ಕಾರ್ಯಕ್ರಮ ಪೂರ ಅಡ ಖುಷಿದಾದ ಪನ್ನಗ ದುಂಬುದ ಕಾಲಡು ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಒಂಜಿ ಒಣಸು ಮಲ್ಪನಂಚಿನ ಪೊರ್ತಿತ್ತಂಡು ಅಡ ಇತ್ತೆ ಒಡೆಮುಟ ಎತ್ತದ ಪಣ್ಣಂದಾಂಡ ಮಾತೆಲ್ಲ ಒಟ್ಟು ಗುಂಪಿನಂಚಿನ ಆ ದಿನ ಬರೊಂದಿಜ್ಜಾಂಡು ಅಡ ಇನಿ ಆ ನೆನಪು ಕುಡರಾವೊಂದುಂಡು ಇನಿ ಮಾತ ಮೂರು ಸೇರಿದಿನಂಚಿನ ಮಾತ ಜೋಕ್ಲೊಟ್ಟಿಗೆ ಅವಡ ಹಿರಿಯಕ್ಕಲೊಟ್ಟ ಅವಡು ಇನಿ ಒಂಜೇ ಇಲ್ಲದಕ್ಕ ಲೆಕ್ಕ ಇನಿ ನಮ್ಮ ವಸುಂಧರಾ ಕಲಾ ಕೇಂದ್ರದ ಈ ಒಂಜಿ ಹೊಸ ಯೋಚನೆಡ್ ಇನಿ ಮೂರು ತಿನ್ಪುನ ಬೆತೆ ಬೇತೆ ಬಗೆತ್ತ ತಿನ್ಪುನ ಇನಿ ಬೇತೆ ಬೇತೆ ಇಲ್ಲದಕ್ಕಲು ಬೇತೆ ಬೇತೆ ರೀತಿದ ರುಚಿ ರುಚಿಯಾದ ದುಂಬು ಮಲ್ತೊಂದು ಬೈದಂಚಿನ ಎಂಚಿನ ಎಂಕಲ ಮದತ್ತು ಪೋತಿನಂಚಿನ ತಿನ್ನಸು ಉಂಡ ಇನಿ ಅವು ಕೂಡ ನೆನಪಾವೊಂದುಂಡು ಇನಿ ಕೈತಲದ ಭಜನಾ ತಂಡದ ಪೋಷಕರು ಅವರ ಸ್ಥಳೀಯರು ಪೂರ ಸೇರೊಂದು ಬೇತೆ ಬೇತೆ ಬಗೆತ್ತ ಐಟಮ್ನ ಮಂತೊಂದು ಬೈದೇರು ದಾದ ಪನ್ನಗ ಒಂದು ನನ್ನ ದುಂಬುಗು ಈ ಜೋಕ್ಲೆಗೆ ಅರ್ಥ ಆವೋಡುಂದಾಂಡ ಇತ್ತೆ ಒಂದಿನ ನೆನಪು ಮಲ್ತಂದಾಂಡ ನನ್ನ ದುಂಬುಗು ಖಂಡಿತವಾದ್ಲ ಒಂದು ನೆನಪೋರಿಯು ಒಂದಿನ ಮುಲ್ಪನೆ ಬಿಡುಂದಾಂಡ ಖಂಡಿತವಾದ್ಲ ಒಂದು ನೆನಪಾವಂದು ಇನಿ ಖುಷಿ ಆಪುಂಡು ಪೂರ ಇನಿ ಮಲ್ದನಂಚಿನ ಐಟಮನ್ನು ಪೂರ ಟೇಸ್ಟನ್ನು ತುಯ್ಯಾನ್ ಭಾರಿ ಶೋಕಾಂಡ್ ಒಂಜಿ ಕಮ್ಮಿಡು ಬಂಡಲ ಒಂಜಿ ಐವ ಬಗೆಟ್ಲ ಮಿತ್ತು ಮುಲ್ಪ ಐಟಮ್ ತುಯ್ಯ ದಾಬಡ ಒಂಜಿ ಇರೇ ಯಾವಜಿ ನನ್ನೊಂಜಿ ಇರೇ ಪಾಡೋಡು ಆತ ಐಟಮ್ ನಮ್ಮ ಪದಕ್ಕೂ ಸೇರ್ದು ಮಲ್ದೇರು ಅಂಚಾದ ಪುನಗ ಈ ಒಂಜಿ ಎಡ್ಡೆ ವಸುಂಧರಾ ಕಲಾ ಕೇಂದ್ರಡು ಇನಿ ತೋಜಿದು ಬೈದ ಒಂಜಿ ಎಡ್ಡೆ ಆಟಿದ ಒಂಜಿ ದಿನ ಕುಡರ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಿನ ಮಾತ ಸಮಸ್ತರಿಗೆಲ್ಲ ವಂದಿಸ ಒಂದೇ ಧನ್ಯವಾದ.
ಎಂಚೆಲ್ಲ ಆಗ್ಬೋದು ತಿರ್ಕಿನಾಂಡು ಚೇರ್ ಕೊಂಚ ಸುತ್ತು ಬತ್ತನಾಂಡು ಎಂಚೆಲ್ಲ ತಿರ್ಕಲಿ ರೈಟ್ ಡೇ ಬೋಂಡ ಅಡ್ಡೆ ಅಂದು ಪ್ರಥಮ ದ್ವಿತೀಯ ಸ್ಥಾನ ಅರ್ಪಿತಾ. ಇನಿ ವಸುಂಧರ ಕಲಾ ಕೇಂದ್ರದ ಆಟಿಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮ ಎಂಕಲ್ ಮಂತೊಂದುಲ್ಲ ಅಂಚದ ಇನಿ ಇನಿ ಬತ್ತಿನಂಚಿನ ಮಾತಾ ಗಣ್ಯರಿಗಲ ಅಂಚನೆ ಮಾತಾ ಪೋಷಕರಿಗಲ ಎಂಗಲ ಉಡಲ್ ದಿಂಜಿನ ಸೊಲ್ಮೇಲು ಇನ್ನಿತ ಕಾರ್ಯಕ್ರಮನ ಶೋಕು ಮಂತ್ ಕೊರ್ನೆಕ್ ಎಂಗ್ಲ ಮಸ್ತಾಕ್ಲಿಗೆ ಆಭಾರಿ ಅದುಲ್ಲ ಬೊಕ್ಕ ಅಂಚನೆ ಇನಿ ಎಂಕ್ಲೆಗ್ ಬಗೆ ಬಗೆತ ಆಟಿದ ಒಂಜಿ ಸ್ಪೆಷಲ್ ತಿಂಡಿನ ಮಲ್ತು ಬತ್ತದು ಮಾತೆರೆಗ್ಲ ಒಂಜಿ ಐತ ರುಚಿನ ಕೊರ್ತಿನೆಕ್ ಮಲ್ತಿನಂಚಿನ ಮಾತೆರೆಗ್ಲ ಎಂಗ್ಲ ಸೊಲ್ಮೇಲು ಬತ್ತಿನಂಚಿನ ಮಾತೆರೆಗ್ಲ ಎಂಗ್ಲಿಗೆ ಸಹಕಾರ ಕೊರ್ನೆಕ್ ಸೊಲ್ಮೇಲು ಇಂಚನೆ ನನ್ನ ದುಂಬುಗಳ ಎಂಗ್ಲಿಗೆ ಇಂಚನೆ ಸಹಕಾರ ಕೊರ್ದು ಈ ಇಂಚಿನ ಒಂಜಿ ಕಾರ್ಯಕ್ರಮನ ಯಶಸ್ವಿ ಮನ್ಪೊಡು ಪಂಡು ಕೇನೊಂದುಲ್ಲೆ.